ಮಾತೆರೆಗ್ಲ ಸೊಲ್ಮೆಲು ಯಾನು ಮೋಕ್ಷಿತ ತುಳು ಎಂಎದ ಸುರುತ್ತ ವಿದ್ಯಾರ್ಥಿ ಮಂಗಳೂರು ವಿಶ್ವವಿದ್ಯಾನಿಲಯ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ಶ್ರೀ ಸಂಸ್ಥಾನ ಒಡಿಯೂರು ತುಳು ಅಧ್ಯಯನ ಕೇಂದ್ರ ತುಳು ಸಾಹಿತ್ಯೋತ್ತರ ಅಧ್ಯಯನ ವಿಭಾಗ ವಿಶ್ವವಿದ್ಯಾನಿಲಯ ಸಂದ ಕಾಲೇಜು ಈ ಸಂಸ್ಥೆಲೆನ ಸೇರ್ಗಡೆಡ್ ಗೇನ ಪೊಲಪುದ ಪರಪು ಎಗ್ಗೆ ನೂತನಾಲ್ ಇನ್ನಿತ ವಿಷಯ ಕದ್ರದ ಕಾಂತು ದೇವೇರ್ನ ವೈಭವ ಈ ವಿಷಯದ ಬಗ್ಗೆ ಪೊಲಪು ಮಲ್ತದ ಕೊರಿಯರ ಉಲ್ಲೇರು ಕದ್ರಿ ಶ್ರೀ ಮಂಜುನಾಥ ದೇವಸ್ಥಾನದ ಪ್ರಧಾನ ಅರ್ಚಕರಾಯಿನ ಶ್ರೀಕೃಷ್ಣ ಅಡಿಗ. ಕದ್ರಿ ದೇವಸ್ಥಾನ ಸುಮಾರು 10ನೇ ಶತಮಾನಡಿ ಇತ್ತಂಡು ಪನ್ಪಿನೇಕ್ ಕೆಲವು ಉಲ್ಲೇಖಲು ತಿಕ್ಕೊಂಡು ಅಂಚನೆ ಒಂದು ನಮ್ಮ ಪುರಾತನ ದೇವಸ್ಥಾನ ಪಂದಲ ಪನೊಲಿ ಕ್ಷೇತ್ರಗ್ ಊರುದಕುಲು ಅತ್ತಂದೆ ಪರ ಊರುದಕುಲು ಭಕ್ತಾದಿಮಾನ್ಯಲು ಬರ್ಪೆರ್ ಆತೆ ಅತ್ತಂದೆ ಈ ಕ್ಷೇತ್ರಡ್ ತೂಪು ನಂಚಿನ ತೆರಿವು ನಂಚಿನ ಸುಮಾರು ವಸ್ತುಲು ಸ್ಥಳವರು ಉಲ್ಲ ಭಕ್ತರ ಭಕ್ತಿಗೆ ಒಲಿಯಿನ ಪರಮೇಶ್ವರನ ಈ ಕ್ಷೇತ್ರಡ್ ಸುಮಾರು ದಿನರದಿಂಚ ಜಾತ್ರೆ ನಲೆತೊಂದುಂಡು. ಈ ಸಂದರ್ಭಡ್ ಕ್ಷೇತ್ರದ ಬಗ್ಗೆ ತೆರೆಯೊಂದಿಪ್ಪುನ ನಮ್ಮ ಸೌಭಾಗ್ಯ. ಇತ್ತ ಉಪನ್ಯಾಸ ಸುರು ಮಲ್ಪುನೇರ್ ದುಂಬು ಇನ್ನಿತ ವೆಬಿನಾರ್ದ ಬಿನ್ನೆರನ ಎದುಕೊನ್ನ ಪೊರ್ತು. ಇನ್ನಿತ ಕಾರ್ಯಕ್ರಮದ ಗುರ್ಕರ್ಮನ ವಹಿಸೊಂದುಲ್ಲೇರು ಪೃಥ್ವಿರಾಜ್ ರೈ ವಕೀಲರ ಸಂಘದ ಅಧ್ಯಕ್ಷರ ಮೇರೆಗೆ ಇನ್ನಿತ ಕಾರ್ಯಕ್ರಮ ನಡಪಾವುನ ಸಂಸ್ಥೆಲೆನ ಪರವಾದ ಮೋಕಿಡ್ ಎದುಕೊನ್ನೊಂದುಲ್ಲೆ. ಅಂಚನೆ ಉಪನ್ಯಾಸ ಕೊರಿಯರ ಇಪ್ಪುನ ಶ್ರೀಕೃಷ್ಣ ಅಡಿಗ ಮೆರೆಲ್ನ ಮಾತೆರ್ನ ಪರವಾದ ಅರ್ತಿಪಿತ್ತಿಡ್ ಎದುಕೊನೊಂದುಲ್ಲೆ. ಮಲ್ಲ ಬಿನ್ನೆರ ಆದಿಪ್ಪುನ ಶ್ರೀ ಮೋನಪ್ಪ ಭಂಡಾರಿ ವಕೀಲೇರು ಬೊಕ್ಕ ನೋಟೆಯರಿ ಮೆರೆಲ್ನ ಮೋಕಿಡ್ ಎದುಕೊನೊಂದುಲ್ಲೆ. ಅಂಚನೆ ಮಾನಾದಿಗೆದ ಬಿನ್ನೆರ ಆದಿಪ್ಪುನ ಹಿರಿಯರು ಆಯ್ನ ಇತಿಹಾಸ ಸಂಶೋಧಕರು ಡಾಕ್ಟರ್ ಪುಂಡಿಕಾಯಿ ಗಣಪಯ್ಯ ಭಟ್ ಮೆರೆಲ್ನ ಮೋಕಿಡ್ ಎದುಕೊನೊಂದುಲ್ಲೆ. ಕಾಲೇಜದ ಪ್ರಾಂಶುಪಾಲರಾಯಿನ ಡಾಕ್ಟರ್ ಲಕ್ಷ್ಮೀದೇವಿ ಎಲ್ ಮೆರೆಗ್ ಬೊಕ್ಕ ಕಾರ್ಯಕ್ರಮದ ರೂವಾರಿ ತುಳು ಪೀಠ ಅಂಚನೆ ತುಳು ಎಂಎ ಸಂಯೋಜಕರ ಆಯ್ನ ಡಾಕ್ಟರ್ ಮಾಧವ್ ಎಂಕೆ ಮೆರೆಗ್ಲ ಮಾತೆರ್ನ ಪರವಾದ ಸ್ವಾಗತ. ಕಾರ್ಯಕ್ರಮದ ಸಂಯೋಜಕರಾಯಿನ ಶ್ರೀಮತಿ ವೇದಾ ಸ್ಮಿತಾ ಬೊಕ್ಕ ರಾಹುಲ್ ಬೊಕ್ಕ ವಿಭಾಗದ ಮಾತಾ ಉಪನ್ಯಾಸಕರಿಗ್ಲ ಸ್ವಾಗತ. ಕೊಂಡಿಡ್ ಭಾಗವಹಿಸೈನ ಮಾತಾ ತುಳು ವಿದ್ಯಾರ್ಥಿ ನೆಲೆಗ್ಲ ಅಂಚನೆ ತುಳುತ ಮಿತ್ತ ಅಭಿಮಾನದೀದ ಸೇರ್ದಿನ ಹಿರಿಯರಿಗ್ ಕಿರಿಯರಿಗ್ ಉಡಲಿದಿಂಜಿ ಸ್ವಾಗತ. ಇನ್ನಿತ ಕಾರ್ಯಕ್ರಮಡ್ ಕದ್ರಿ ಮಂಜುನಾಥ ದೇವಸ್ಥಾನದ ಅರ್ಚಕರಾಯಿನ ಶ್ರೀಕೃಷ್ಣ ಅಡಿಗ ಮೇರ್ ಕದ್ರದ ಕಾಂತುದೇವರ್ನ ವೈಭವ ಈ ವಿಷಯಡ್ ಉಪನ್ಯಾಸ ಕೊರ್ಪುನೇರ್ ದುಂಬು ಅರೆನ ಇಲ್ಯ ಪರಿಚಯ. ಕದ್ರಿ ದೇವಸ್ಥಾನಗ್ ಪೂವಂದಿನ ತುಳುವೆ ಇಪ್ಪರೆ ಸಾಧ್ಯ ಇಜ್ಜಿ ಅವಳು ಅಡಿಗೆರೆನ ತೂವಂದಿನಕಲು ಇಪ್ಪಾಯರ್. ಪ್ರತಿದಿನ ಕ್ಷೇತ್ರಡ್ ನಡುಪುನಂಚಿನ ಸತ್ಯನಾರಾಯಣ ಪೂಜೆನ ಮೇರು ನಡಪಾದು ಕೊರ್ಪೆರ್. ಅಂಚನೆ ಕ್ಷೇತ್ರದ ಪ್ರಧಾನ ದೈವ ಆದಿಪ್ಪುನ ಅನ್ನಪ್ಪ ಪಂಜುರ್ಲಿ ದೈವದ ಸಂಕ್ರಮಣ ಕರಿಪುನಾರ್ ಆತೆ ಅತ್ತಂದೆ ತನ್ನ ಇಡೀ ಸಮುದಾಯಡ್ ದೈವದ ಬಗ್ಗೆ ಭಾರಿ ಜ್ಞಾನನ ದೀವೊಂದೇರ್. ಇತ್ತೆ ಆ ಜ್ಞಾನನ ಎಂಕಲ್ಡ ಪಟ್ಟಣುಡು ಪಂದ್ ಇರೆಡ ಕೇನೊಂದುಲ್ಲ ಸರ್. ಗುರುಭ್ಯೋ ನಮಃ. ಮಹಾಗಣಪತಯೇ ನಮಃ. ಪಾಣ್ಯೇ ನಮಃ. ಹಯಗ್ರೀವಾಯ ನಮಃ. ಚಕ್ರಂ ಕಮಂಡಲು ಮಥಾಭಯಬೋಧ ಮುದ್ರಂ ಬಿಭ್ರಾಣ ಮುಗ್ರಭುಷಂ ರಸಗೋಪ ಸಂಸ್ಥಂ ಬ್ರಹ್ಮಾಚ್ಯುತೇಶ್ವರತನಂ ಸುರಸಿದ್ಧ ವಂದ್ಯಂ ರಾಮಪ್ರಪೂಜಿತ ವಿಭೋ ಭಜ ಮಂಜುನಾಥಂ. ನಮಸ್ಸರ್ವಸುರಾಧೀಶ ನಮಸ್ತೆ ಪಾರ್ವತೀಪತೆ ನಮಸ್ತೆ ವೃಷಭಾರೂಢ ಮಂಜುನಾಥಾಯತೆ ನಮಃ. ಪರಿವಾರ ಸಹಿತವಾಗಿ ನೆಂಚಿನ ಮಂಜುನಾಥ ದೇವರ್ನ ಚರಣಾರವಿಂದೋಗು ತೆರೆತಗ್ಗಾದು ಸಾಷ್ಟಾಂಗ ಪ್ರಣಾಮ ಮಲ್ತದು. ವಿಶೇಷವಾದ ತುಳುತ ಬಗ್ಗೆ ಅತ್ಯಂತ ಪ್ರೀತಿದೀದು ಇಂಚಿನ ಮಾತ ಕಾರ್ಯಕ್ರಮ ಆಯೋಜನೆ ಮಲ್ತಿನಂಚಿನ ಇನ್ನಿತ ಈ ಕಾರ್ಯಕ್ರಮಕ್ಕೂ ಸಂಬಂಧಪಟ್ಟಿನಂಚಿನ ವಿಶ್ವವಿದ್ಯಾನಿಲಯದ ಅಂಚನೆ ಐಕ್ ಸಹಕಾರ ಕೊರ್ನ ಮಾತ ಸಂಘ ಸಂಸ್ಥೆಗೆ ಮಾತ ಯಾನು ಅಭಿನಂದನೆಯನ್ನು ಸಂಧಾವಂದುಲ್ಲೆ.
ಪುರ್ಲುದ ವ್ಯವಸ್ಥೆಯನ್ನು ಮಲ್ಪುನಂಚಿನ ಈ ಒಂಜಿ ವಿದ್ಯಾರ್ಥಿದ ದಿಸೆದು ಎಲ್ಲಿ ಪ್ರಾಯುಡೆ ದೇವರನ ಬಗ್ಗೆ ಸಂಸ್ಕೃತದ ಬಗ್ಗೆ ಈತ ಮಾತ ಜನಕ್ಲೆಗೆ ತೆರಿಪಾವುಡು ಬರ್ಪುನಂಚಿನ ಪೀಳಿಗೆಗೆ ಮೂಲತ ಇತಿಹಾಸ ಪ್ರಸಿದ್ಧ ದೈವಸ್ಥಾನದ ಮಾತ ವಿಚಾರ ತೆರಿಪಾದ ಕೊರುಡು ಅವು ಶಾಶ್ವತವಾದ ಲಿಖಿತ ರೂಪಡು ಗ್ರಂಥ ರೂಪಡು ಒರಿಯೋಡು ಬಂದಿರಂಚಿನ ಆಯೋಜನೆ ಮಲ್ತಿನ ಕಲೆಗಳ ಅಂಚನೆ ನಮ್ಮಡೆ ಬತ್ತಿನಂಚನ ವಿಶೇಷವಾದ ಶಿವರಾಮ್ ಬೊಕ ರಾಹುಲ್ ಮೇರೆಗೆ ಮಂಜುನಾಥ ದೇವರನ ಒಂಜಿ ಪ್ರಸಾದ ಪ್ರಾಪ್ತಿಯಾದ ಏರೇರ್ ಮಾತನೆಟ್ಟು ವೀಕ್ಷಣೆ ಮಲ್ತೊಂದುಲ್ಲೆರ ಅಕ್ಲೆಗ್ ಮಾತೆರೆಗ್ಲ ಮಂಜುನಾಥ ದೇವರನ ಆಶೀರ್ವಾದ ತಿಕ್ಕಾಡು ಪಂಡದು ನಟ್ಟೊಂದು ಈ ಕ್ಷೇತ್ರದ ಬಗ್ಗೆ ಒಂತೆ ಪಾತೆರ ಕಥೆನು ಪ್ರಾರಂಭ ಮಲ್ತೊಂದುಲ್ಲ ಸುರುಟಾದ ಕದ್ರದ ಕಾಂತು ದೇವರ ಪಂಪಿರೆಂಚಿನ ವಿಷಯ ಎಂಚ ಬೈದನು ಕೇಂಡಂದ ಅಂಡ ಸಂಸ್ಕೃತೋಡು ಕಾಂತ ಪಂಡ ಒಡೆಯೆ ನಾತೆ ಅಧಿಕಾರಿ ಈಶ್ವರೆ ಇಂಚ ಮಾತ ಐಕ್ ಅರ್ಥ ಉಂಟು ಲಕ್ಷ್ಮೀಕಾಂತ ಪಂಡಂದಾಂಡ ಲಕ್ಷ್ಮೀನ ಒಡೆಯೆ ಎಂದು ಲೆಕ್ಕ ನಾರಾಯಣ ದೇವರು ಅಂಚನೆ ಉಮಾಕಾಂತ ಪಂಡಂದಾಂಡ ಉಮಾದೇವಿನ ಒಡೆಯೆ ಅವು ಈಶ್ವರ ದೇವರೆಂದು ಲೆಕ್ಕ ಅಂಚ ಒಡೆಯೆ ಪತಿ ಇಂಚ ಮಾತ ವ್ಯವಸ್ಥೆ ಬರ್ಕೊಂಡು ಕಾಂತ ಪಂಡಂದಾಂಡ ಒಡೆಯೆ ಎಂದು ಲೆಕ್ಕ ಈ ಕದ್ರಿಗ್ ಸಾವಿರ ಸೀಮೆದ ಒಡೆಯೆ ಎಂದು ನಮ್ಮ ಮಾತ ಹಿರಿಯರ್ ಮಾತ ಪಂಡಿನಂಚಿನ ಪಾತೆರ ಮಾತ ಕ್ಷೇತ್ರಗಳ ಒಂಜಿ ಈತ ಸೀಮೆ ಎಂದುಂಡು ಅಥವಾ ಈತ ಮಾಗಣ ಎಂದುಂಡು ಆಂಡ ಓವು ದೇವರಿಗೆ ಮಾಗಣದ ಪರಿಮಿತಿ ಇಜ್ಜ ಮಾಗಣದ ಒಂಜಿ ಪರಿಧಿ ಇಜ್ಜ ಆ ಪರಿಧಿಲ್ನ ಮೀರ್ದು ಆ ದೇವರನ ವ್ಯವಸ್ಥೆ ಅಥವಾ ಕಲಕಾರ್ಣಿಕದ ವಿಷಯ ಇತ್ತಿನೇಕು ಸಾವಿರ ಸೀಮೆ ಅಂದು ನಮ್ಮ ಪನ್ಪ ಇವಾಗ ಕದ್ರದ ಮಂಜುನಾಥ ದೇವರಿಗೆ ಕದ್ರದ ಕಾಂತ ದೇವರಿಗೆ ಈತೇ ಸೀಮೆ ಅಂದದಲ್ಲ ಲೆಕ್ಕಾಚಾರ ಇಚ್ಚಿ ಆ ಸೀಮೆಗೆ ಅಸಂಖ್ಯಾತ ಸೀಮೆ ಉಂಟು ಅಂಚಾದ ಪುನಗ ಕದ್ರಿಗ್ ಸಾವಿರ ಸೀಮೆದ ಒಡೆಯೇ ಪನ್ಪಿರೆಂಚಿನ ಮಂಜುನಾಥ ದೇವರಿಗೆ ಉದಾರುಂಟು ಅಂಚನೆ ನಮ್ಮ ಮಾತ ಮಂಜುನಾಥ ದೇವರನ್ನು ಪಂಡಂದಾಂಡ ಮಾತ ದೈವ ದೇವರು ಮಂಜುನಾಥ ದೇವರೇನು ಅತ್ಯಂತ ಪ್ರೀತಿಡು ಒಡೆಯನು ಲೆಪ್ಪುನಂಚಿನ ಉದರು ಕೇಂಡಂದಾಂಡ ಕಾಂತು ದೇವರಿಗೆ ಪಂಡ ಕಾಂತ ಪಂಡಂದಾಂಡ ಒಡೆಯೆ ಅವಾಗ ಇಡೀ ದೈವ ದೇವರನ ಗಣ ಶಿವಗಣಕ್ಕೂ ಸಂಬಂಧಪಟ್ಟಿನಂಚಿನ ಗಣ ಅಂಚಾದು ಪುನಗ ಒವೇ ದೈವ ಅವಡು ಐಕ್ ಒಡೆಯೇ ಈಶ್ವರ ದೇವರು ರುದ್ರದೇವರು ಅಂಚಾದು ಪುನಗ ಮಾತ ದೈವ ದೇವರನ್ನ ಪಾಡ್ತನೊಡಾವಡು ಅಥವಾ ಸಂಧಿ ಪಾರ್ದನೊಡಾವಡು ಮಂಜುನಾಥ ದೇವರನ ಉಲ್ಲೇಖ ಇತ್ತನೊಂದಾಂಡ ಅಲ್ಪ ಕಾಂತು ದೇವರಿಂದೆ ಪನ್ಪುನಂಚಿನ ಕ್ರಮ ಒವೇ ದೈವ ದೇವರನ ಪಾಡ್ತನೊಡು ಕಾಂತು ದೇವರಿಂದ ಇತ್ತನೊಂದಾಂಡ ಅವು ಬೇತೆ ಇರ್ಲತ್ತು ಕದ್ರದ ಮಂಜುನಾಥ ದೇವರಿಂದ ಲೆಕ್ಕ ಅವಾಗ ಈ ಮಂಜುನಾಥ ದೇವರನ ದೇವಸ್ಥಾನದ ಏಪ ಆರಂಭ ಆತಂದು ಏಪ ಸೃಷ್ಟಿ ಆತಂದು ಪನ್ಪಿನಂಚಿನ ವಿಷಯ ಎಂಕ್ಲೆಗ್ ಮಾತ ಗೊತ್ತಿಜ್ಜಿ ದಾಯ ಗೊತ್ತಿಜ್ಜಿ ಪಂಡಂದಾಂಡ ಪರಶುರಾಮ ಸೃಷ್ಟಿದ ಈ ಪುಣ್ಯ ಭೂಮಿಡು ಪರಶುರಾಮ ದೇವರು ಆ ಕಾರ್ತವೀರ್ಯನು ಕೆರ್ದು ಪಾಪ ಪರಿಹಾರಗು ಬೋಡಾದು ತಪಶ್ಚರ್ಯ ಮಲ್ಪೋಡು ಪನ್ಪಿನಂಚಿನ ಸಂಕಲ್ಪನ್ ಮಲ್ತೀರಿ ತನ್ನ ಸೃಷ್ಟಿದ ಭೂಮಿಡು ತಾನು ತಪಸ್ಸು ಮಲ್ತನಂದಾಂಡ ದತ್ತಾಪಹಾರ ದೋಷ ಪಂಡ ಕಳ್ಳತನದ ಅಥವಾ ಖಂಡಿನಂಚಿನ ದೋಷ ಬರ್ಕೊಂಡು ದಯ ಪಂಡಂದಾಂಡ ದಾನ ಭೂಮಿನ ಕಶ್ಯಪರಿಗೆ ದಾನ ಮಲ್ತಿ ಬೊಕ್ಕ ಕೂಡ ಅವೇ ಭೂಮಿನ ನಮ್ಮ ಉಪಯೋಗ ಮಲ್ಪಲೆಕ್ಕ ಇಚ್ಚಿ ಒವೇ ಒಂಜಿ ವಿಷಯ ಅವಡು ಗೋದಾನ ಅವಡು ಭೂದಾನ ಅವಡು ಅಥವಾ ಒವೇ ದಾನ ಅವಡು ದಾನ ಕುರಿಬೊಕ್ಕ ದಾನ ಕೊರ್ನಕುಲು ಆ ದಾನನು ಕೂಡ ಉಪಯೋಗ ಮಲ್ಪಲೆಕ್ಕ ಇಚ್ಚಿ ಅವಾಗ ಈ ಭೂಮಿನ ಭೂದಾನನು ಮಲ್ತಿ ಬೊಕ್ಕ ಕೂಡ ಅವೇ ಭೂಮಿ ಉಪಯೋಗ ಮಲ್ತನಂದಾಂಡ ಕಂಡಿನ ದೋಷ ಬರ್ಕೊಂಡು ದತ್ತಾಪಹಾರ ದೋಷ ಬರ್ಕೊಂಡು ಪಣದು ಪರಶುರಾಮ ದೇವರು ಸಮುದ್ರ ರಾಜನು ಭಿನ್ನಪು ಮಲ್ತದು ಕೊಡಲಿನ ದಕ್ಕದು ಸಮುದ್ರ ರಾಜನ ಪಿರಬೋಪು ಲೆಕ್ಕ ಮಲ್ತದು ಪರಶುರಾಮ ದೇವರು ತನ್ನನೇ ಸೃಷ್ಟಿ ಮಲ್ತಿರು ಪನ್ಪಿನಂಚಿನ ಎಂಕಲ್ನ ಪೂರ್ವಕಾಲದ ಕಟ್ಟದ ತುಳುನಾಡದ ಕಟ್ಟದ ಎಂಕುಲ್ ಮಾತ ದುಂಬುಡಿದಿಂಚಲ ಏನೊಂದು ಬೈದಿನ ಕತೆ ಅವಾಗ ನಂಬಿಕೆನೇ ಮುಖ್ಯ ಕಾರಣ ನಂಬಿಕೆ ಹಿಡಿದ ಮುಖ್ಯ ಓಲೈಚಿ ನಮ್ಮ ಕದ್ರಿದ ಗೋಮು ಕೊಡುದು ಗಣಪತಿ ದೇವರನ ತೀರ್ಥಬಾಗುಡು ಕಾಶಿ ಭಾಗೀರಥಿ ತೀರ್ಥ ನಿರಂತರವಾದ ಬರುಂದುಂಡು ಪಂಪಿನಂಚಿನ ಎಂಕ್ಲೆಗೆ ಪ್ರತ್ಯಕ್ಷ ತೋಜುನಂಚಿನ ವಿಷಯ ಮಂಜುನಾಥ ದೇವರನ ತರೆಟ್ ಗಂಗೆ ಉಲ್ಲಲು ಭಾಗೀರಥಿ ಉಲ್ಲಲು ಪಂಪಿನಂಚಿನ ವಿಷಯ ಸತ್ಯಾಯ ನಡೆದ ಅವರ ಮಂಜುನಾಥ ದೇವರನ ಮೇಲ್ಭಾಗುಡು ನೀರಿದ ಅಂಶ ಉಂಡು
ಕೆಳಭಾಗೋಡು ದೇವಸ್ಥಾನ ಉಂಟು. ಪ್ರತಿಯೊಂದು ಕಡೆ ಇಟ್ಲ ದೇವಸ್ಥಾನ ಮಿತ್ತುಪ್ಪುನು ನೀರ್ದ ಭಾಗ ದೇವಸ್ಥಾನದ ಭಾಗ ಹೊಡೆದು ತೀರ್ಥುಪ್ಪುನಂಚಿನ ನಮ್ಮ ಕ್ರಮ ಅಂತೂ ಅವು ಅಂದೆ ಮಾತ ದೇವಸ್ಥಾನ ಉಡ್ಲ ನೀರು ತೀರ್ಥ ದೇವಸ್ಥಾನ ಮಿತ್ತು ಆಂಡ ಕದ್ರಿಡಿ ಎಂಚಗೆಂಡಂದಾಂಡ ನೀರು ಮಿತ್ತು ದೇವಸ್ಥಾನ ತೀರ್ಥ ಅವಾಗ ತೀರ್ಥುಪ್ಪುನಂಚಿನ ಮಂಜುನಾಥ ದೇವರನ ಮೇಲ್ಭಾಗೋಡು ಶಿರೊಟ್ಟು ಮಂಡೆಡು ಗಂಗೆ ಉಲ್ಲಲ್ ಪನ್ಪಿನಂಚಿನ ಪ್ರತ್ಯಕ್ಷವಾದ ತೋಜುನಂಚಿನ ಕ್ಷೇತ್ರ ಕದ್ರಿ ಕ್ಷೇತ್ರ. ಅಂಚಿನ ಈಶಾನ್ಯ ಭಾಗೋಡು ಒರ್ಂಬ ಕುಂಡ ಉಂಟು. ಐಟಿ 7ನೇ ಕುಂಡದ ವಿಷಯ ಬೊಕ್ಕ ತಿರಿಯರುಲ್ಲ ನಮ್ಮ ಒರ್ಂಬ ಕುಂಡ ಅತ್ತ ಬಂದೆ ಗಣಪತಿ ದೇವರಿನ ತೀರ್ಥ ಭಾಗೋಡ್ದು ಗೋಮುಖದ ತೀರ್ಥ ಕಾಶಿಡ್ದು ಬರೊಂದುಂಡು. ನಿರಂತರ ಒಂಜೇ ಒಂಜಿ ದಿನ ಉಂತಂದೆ 325 ದಿನಲ ವರ್ಷದ 14 ತಿಂಗೊಲ್ಲ ನಿರಂತರವಾದ ಬರೊಂದುಂಡು. ಮಕರ ಸಂಕ್ರಾಂತಿದ ಉತ್ತರಾಯಣ ಆರಂಭದ ಪುಣ್ಯಕಾಲಗೂ ಅಲ್ಪ ಗಂಗೋದ್ಭವ ಆಪುಂಡು ಗಂಗೆ ಉತ್ಪತ್ತಿಯಾದ ಸ್ವತಃ ಪ್ರತ್ಯಕ್ಷವಾದ ಬರ್ಪಲು ಪಂಪಿರಂಚನ ನಂಬಿಕೆ ಎಂಕಲ್ನ ಪೂರ್ವಕಾಲದ ಬತ್ತಿನಂಚನ ಸತ್ಯ. ಅಂಚನ ಸಂದರ್ಭಡು ಗಂಗೆ ಭಾಗೀರಥಿಯಾದ ಕಾಶಿಡ್ದು ಬರ್ಪಲು ಪಂಪಿರಂಚನ ಒಂಜಿ ನಂಬಿಕೆ ಉಂಟು. ನಂಬಿಕೆನೇ ಮುಖ್ಯ. ಅವಾಗ ಅವು ನೀರು ಕಾಶಿಡ್ದು ಬರ್ಪುಂಡ ಇಜ್ಜ ಪಂಡದು ಪರೀಕ್ಷೆ ಮಲ್ಪರ ಪೋಯರಿಜ್ಜಿ ನಮ್ಮ ನಂಬಿಕೆ ಪನ್ಪಿರಂಚಿನ ಅಪ್ಪೆಗೆ ಸಮಾನ ಅಂದು ಲೆಕ್ಕ. ಅಪ್ಪೆ ಪಂಡಂದಾಂಡ ಸತ್ಯವು ಅಮ್ಮೆ ಪಂಡಂದಾಂಡ ನಂಬಿಕೆ. ಅವಾಗ ಅಪ್ಪೆ ಏರೇನು ಬಾಲೆಗೆ ತನ್ನ ಅಮ್ಮೆಯಿಂದ ತೋಜಾವಲ ಆ ಬಾಲೆ ಆ ವ್ಯಕ್ತಿನ ಅಮ್ಮೆಯಿಂದ ನಂಬೋಡೆ ಆಯ್ನಂಚಿನ ಅನಿವಾರ್ಯತೆ ಉಂಟು. ಅಂಚನೆ ಪೂರ್ವಜರು ಹಿರಿಯರು ಮಾತ ನಮ್ಮ ತುಳುನಾಡದ ಸಂಸ್ಕೃತಿ ಇಂಚನೆ ಪನ್ಪಿರಂಚನ ವಿಷಯ ಪಂಡಂದಾಂಡ ನಮ್ಮ ಅವೇನ್ ನಂಬುವ ಆ ನಂಬಿಕೆನ ನಾಡೊಂದು ಪೋಯರೆಜ್ಜಿ ಪಂಡ ನಂಬಿಕೆ ಅಂದಾತ ಕಾಶಿಡ್ದು ಆ ಗೋಮುಖದ ತೀರ್ಥ ಬರ್ಪುನ ಅಂದಾತ ಪಂಪಿರಂಚನ ಪರೀಕ್ಷೆ ಮಲ್ಪರ ಪೋಯರೆ ಬಲ್ಲಿ ಅವೇ ಅಪ್ಪೆ ಅವೇ ನಂಬಿಕೆ ಅಂದು ಲೆಕ್ಕ. ಅಂಚನೆ ಪರಶುರಾಮ ದೇವರನ ಈ ಸೃಷ್ಟಿಡ್ ತತ್ತಾಪಹಾರ ದೋಷ ಬರ್ಪುಂಡು ಪಂಡದು ತಾನು ಭೂಭಾಗನ ಸೃಷ್ಟಿ ಮಲ್ತದು ಅವಳು ತಪಸ್ಸು ಮಲ್ಪುನಂಚಿನ ಸಂದರ್ಭ. ಕದ್ರಿ ಪನ್ಪಿರಂಚಿನ ವಿಷಯ ದುಂಬು ಕದಲೀವನ ಪನ್ಪಿರಂಚಿನ ಪುದರಾದಿತ್ತಂದು ಕದಲಿ ಪಣ್ಣಂದಾಂಡ ಬಾರೆದ ಪರಂದದ ಕದಲಿ ಪಣ್ಣಂದಾಂಡ ಬಾರೆದ ಪರಂದಂದು ಲೆಕ್ಕ. ಕದಲೀವನ ಪಣ್ಣಂದಾಂಡ ಬಾರೆದ ಪರಂದದ ತೋಟ ಅಂದು ಲೆಕ್ಕ. ಕುಡೊಂಜಿ ಕದಳಿ ಪನ್ಪಿರಂಚಿನ ಶಬ್ದದ ಅರ್ಥ ಧ್ವಜ ಅಂದು ಲೆಕ್ಕ, ಬಾವುಟ ಅಂದು ಲೆಕ್ಕ. ರಡ್ಡು ಅರ್ಥ ಉಂಡ ಶಬ್ದವು. ಅವಾಗ ಮೂಲು ಪ್ರಶಾಂತವಾಯನೆಂಚಿನ ಬಾರೆದ ಪರಂದಿತ್ತಿನೆಂಚಿನ ತೋಟ ಇತ್ತಿನೆಂಚಿನ ಸುವರ್ಣ ಕದಳಿ ಪನ್ಪಿನೆಂಚಿನ ಬಂಗಾರದ ಮಣ್ಣಿತ್ತಿನೆಂಚಿನ ಜಾಗೆ. ಈ ಜಾಗಿಡು ವಿಶೇಷವಾದ ಪರಶುರಾಮ ದೇವರು ತನ್ನ ಭೂಭಾಗನ ಸೃಷ್ಟಿ ಮಲ್ತದು ದೇವರೇನು ತಪಸ್ಸು ಮಲ್ಪುದು. ಅವಾಗ ಆರ್ನ ತಪಸ್ಸದ ಕಲ್ಪನೆ ಎಂಚೊಕೊಂಡು ಕೇಂಡಂದಾಂಡ ಬ್ರಹ್ಮ ವಿಷ್ಣು ಶಿವಾತ್ಮಿಕವಾಯನೆಂಚಿನ ಒಂಜಿ ಶಕ್ತಿನ ತಾನು ಸಂಕಲ್ಪ ಮಲ್ತದು ತಪಶ್ಚರ್ಯ ಮಲ್ಪರ ಪ್ರಾರಂಭ ಮಲ್ಪೇರು. ಮಂಜುನಾಥ ದೇವರನ ಕ್ಷೇತ್ರದ ಒಂಜಿ ಧ್ಯಾನ ಅಂದುಂಟು. ಪ್ರತಿಯೊಂದು ದೇವಸ್ಥಾನಗಳ ಆಯಾಯ ಕ್ಷೇತ್ರದ ಮೂಲ ಮಂತ್ರ ಅಂದುಂಟು. ಕದ್ರಿದ ಮೂಲ ಮಂತ್ರ ಈ ರೀತಿಯಾದ ಬರ್ಪುಂಡು. ಚಕ್ರಂ ಕಮಂಡಲು ಮತ ಭಯಬೋಧ ಮುದ್ರಂ ಬಿಭ್ರಾಣ ಮುಗ್ರಮೋಕ್ಷಂ ರಸಕೂಪ ಸಂಸ್ಥಂ ಬ್ರಹ್ಮಾಚ್ಯುತೇಶ್ವರತನಂ ಸುರಸಿದ್ಧ ವಂದ್ಯಂ ರಾಮ ಪ್ರಪೂಜಿತ ವಿಭೋ ಭಜ ಮಂಜುನಾಥಂ. ವಿಶೇಷವಾದ ಬ್ರಹ್ಮ ವಿಷ್ಣು ಶಿವಾತ್ಮಕವಾಯನೆಂಚಿನ ಶರೀರ ಇತ್ತಿನೆಂಚಿನ ದೇವರು ಬ್ರಹ್ಮಾಚ್ಯುತೇಶ್ವರ ತನು ಪನ್ಪಿನೆಂಚಿನ ಮಂತ್ರೋಡು ಬರ್ಕೊಂಡು ತನು ಪಂಡ ಶರೀರ ಅಂದು ಲೆಕ್ಕ. ಬ್ರಹ್ಮದೇವರನ ಅಚ್ಯುತ ದೇವರನ ಈಶ್ವರ ದೇವರನ ಬ್ರಹ್ಮಾಚ್ಯುತೇಶ್ವರ ತನು ಪನ್ಪಿನೆಂಚಿನ ಆ ಮೂಜಿ ದೇವರನ ಶರೀರನ ಪಡೆಯೊಂದು ಬೈದಿನೆಂಚಿನ ದೇವರು. ರಸಕೂಪ ಸಂಸ್ಥಂ ರಸಕೂಪ ಬಣ್ಣಂದ ಗೂಯಲು ಎಂದು ಲೆಕ್ಕ, ಉಗಿಲು ಎಂದು ಲೆಕ್ಕ. ಅವಾಗ ಆ ಮಂಜುನಾಥ ದೇವರು ಪರಶುರಾಮ ದೇವರನ ಭಕ್ತಿಗೆ ಒಲಿಯಿನಂಚಿನ ಬ್ರಹ್ಮ ವಿಷ್ಣು ಶಿವಾತ್ಮಿಕವಾಯನೆಂಚಿನ ಶಕ್ತಿ ಉದ್ಭವ ಲಿಂಗ ರೂಪವಾದ ಗುವೆಲಿಡ್ದ ಉಲ ಹಿಡ್ದು ಲಿಂಗ ರೂಪವಾದ ಮಿತ್ತು ಬತ್ತೇರು ಪರಶುರಾಮ ದೇವರಿಗೆ ಪ್ರತ್ಯಕ್ಷ ಆಯಿರ್ ಪನ್ಪಿನೆಂಚಿನ ನಮ್ಮ ಪುರಾಣದ ಕತೆ. ಅವಾಗ ಅವು ಮೂಜಿ ದೇವರನ್ನೆಲ್ಲ ಮೂರ್ತಿ ಪನ್ಪಿನೇಕ್ ಸಾಕ್ಷ್ಯಾಧಾರ ಕೆಂಡಂದಾಂಡ ಒಂಜಿ ಎಂಕಲ್ನ ಧ್ಯಾನ ಶ್ಲೋಕವಾಯನೆಂಚಿನ ಮಂತ್ರ ಬ್ರಹ್ಮಾಚ್ಯುತೇಶ್ವರ ತನು ಸುರಸಿದ್ಧ ವಂದ್ಯಂ. ಸುರೇರ್ಲ ಸಿದ್ಧಿರ್ಲ ಈ ದೇವರಿಗೆ ವಂದನೆ ಮಲ್ಪುವೇರು. ಸುರಸಿದ್ಧ ವಂದ್ಯಂ ಸೂರ್ಯರ್ ಪಂಡಂದಾಂಡ ದೇವತೆ ನಕುಲು, ಸಿದ್ಧೇರ್ ಪಂಡಂದಾಂಡ ಸಿದ್ಧ ಪುರುಷೇರ್ ನಕುಲು. ಐಕೊಂಜಿ ಉದಾಹರಣೆ ಮಿತ್ತಡು ನಮ್ಮ ಯೋಗೀಶ್ವರ ಮಠ ಉಂಟು. ತ್ರ್ಯಂಬಕೇಶ್ವರದು ಆ ಕುಂಭಮೇಳ ಆಯ್ಬೊಕ್ಕ ಈ ಕ್ಷೇತ್ರದ ಅರಸೇರ್ನ ಪಟ್ಟಗು ನಿಯೋಜನೆ ಉಂಟು. ಮಹಾಂತೇರ್ ಮಾತ ಸೇರ್ದು ಆ ಅರಸು ಪಟ್ಟನ ವ್ಯಕ್ತಿನ ನಿಯೋಜನೆ ಮಲ್ತದು ಅಕಲೆಗೆ ಮಹಾರಾಜರು ಅಂಕಲ್ ಪನ್ಪ. ಪ್ರಸ್ತುತ ಐತೆ ಶ್ರೀ ಶ್ರೀ
ನಿರ್ಮಲನಾಥ್ ಮಹಾರಾಜ್ ಪನ್ಪಿರಂಚಿನ ಮಹಾರಾಜರು ಇತ್ತೆ ಪಟ್ಟೊಡುಲ್ಲೇರು ಆ ಮುಕುಲು ತ್ರಂಬಕೇಶ್ವರದ ಉತ್ತರ ಭಾರತೊಡ್ದು ದಕ್ಷಿಣ ಭಾರತಗೂ ಶಿವರಾತ್ರಿಗೂ ಆ ಜುಂಡಿ ಮುಟ್ಟುನಲ್ಲಕ ಪಾದಯಾತ್ರೆಡೆ ಬರ್ಪುನಂಚಿನ 16 ವರ್ಷಗಳ ಆಪುನಂಚಿನ ಪಟ್ಟಾಭಿಷೇಕದ ಒಂಜಿ ವಿಚಾರವು ಅಪಗ ವಿಶೇಷವಾದ ಅಂಚಿನ ಸಿದ್ಧರು ಒಂದು ಲೆಕ್ಕ, ಸಿದ್ಧ ಪುರುಷರು ಒಂದು ಲೆಕ್ಕ, ಹಠಯೋಗಿಲು ಒಂದು ಲೆಕ್ಕ, ತಪಸ್ಸು ಮಲ್ಪುನಂಚಿನ ಅಘೋರಿ ನಾಗಸಾಧುಳು ನುಮಾತ ಒಂಜಿ ವಿಭಾಗಡು ಬರ್ಪು ಅಂಚಿನ ಮತ್ಸ್ಯೇಂದ್ರನಾಥೇರು, ಗೋರಕ್ಷನಾಥೇರು, ಚೌರಂಗಿನಾಥೇರು, ಸುಂದರನಾಥೇರು, ನವನಾಥೇರು ಮಾತ ವಿಶೇಷವಾದ ಈ ಮಣ್ಣಡು ವಾಸವಾದಿತ್ತೇರು ಮಂಜುನಾಥ ದೇವರೇನು ಆರಾಧನೆ ಮಲ್ತಿನಂಚಿನ ಐತಿಹ್ಯ ಎಂಕ್ಲ ಎದುರುಡು ಅಂಚಾದ ಪುನಗ ಸುರೇರ್ಲ ಸಿದ್ಧಿರ್ಲ ಸುರಸಿದ್ಧ ವಂದ್ಯಂ ರಾಮ ಪ್ರಪೂಜಿತ ವಿಭೋ ರಾಮ ಪಂಡ ಪರಶುರಾಮೇರು ಎಂದು ಲೆಕ್ಕ. ರಾಮ ಪ್ರಪೂಜಿತ ವಿಭೋ ಪಂಡಂದಾಂಡ ಪ್ರಾಪಂಡ ಮೊತ್ತ ಮೊದಲು ಒಂದು ಲೆಕ್ಕ, ಸುರೂಟು ಒಂದು ಲೆಕ್ಕ. ಉದಾಹರಣೆಗೆ ಪ್ರಪಂಚ ಅಂದ ಪನ್ಪ ಪಂಚಪಂಡ ಐನು, ಪ್ರಾಪಂಡ ಸುರೂತ ಐನು ಒಂದು ಲೆಕ್ಕ. ಅವು ಆಕಾಶ, ಭೂಮಿ, ಗಾಳಿ, ನೀರು, ಅಗ್ನಿ ಪನ್ಪಿನಂಚಿನ ಪಂಚಭೂತಾತ್ಮಕವಾದ ತತ್ವ. ಅಪಗ ಆಕಾಶ, ಗಾಳಿ, ನೀರು, ಅಗ್ನಿ, ಭೂಮಿ ಇಂಚ ಐನು ತತ್ವದ ಪಂಚ ಎಂಚಿನ ಉಂಡ ಐಟು ಸುರೂತ ಐನೇಕೆ ಪ್ರಪಂಚ ಅಂದ ಬಂತು. ಅಪಗ ಪ್ರಾಪಂಡ ಸುರೂತ ಅಂದ ಲೆಕ್ಕ. ಅಪಗ ರಾಮ ಪ್ರಪೂಜಿತ ವಿಭೂ ಪಂಡಂದಾಂಡ ಪರಶುರಾಮ ದೇವರಿ ನಡೆದ ಅವರ ಸುರೂತ ಪೂಜೆಂದೆ ತೊಂದಿನಂಚಿನ ವಿಭೂ ಪಂಡ ದೇವರಿ ಸುರೂತ ಪೂಜೆಂದೆ ತೊಂದಂಚಿನ ವಿಭೂ ಕೇರು ಭಜ ಮಂಜುನಾಥಂ ಅಂಚಿನ ಮಂಜುನಾಥನು ಎಂಕುಲು ಭಜಿಸಾವ ಪಂಪಿರಂಚಿನ ಮಂತ್ರ. ಅವಾಗ ಎಂಕ್ಲೆಗ್ ಬ್ರಹ್ಮ ವಿಷ್ಣು ಶಿವಾತ್ಮಕವಾನೆಂಚಿನ ದೇವರ ಪಂಡದು ಈ ಮೂಲ ಮಂತ್ರಡೆ ಎಂಕ್ಲೆಗ್ ಗೊತ್ತಾಪು ಅಂಚಾದ ಪುನಗ ಅಂಚಿನ ಪರಶುರಾಮ ದೇವರಿಗೆ ಉಲಿನಂಚಿನ ದೇವರೆಂದು ಮಂಜುನಾಥ ದೇವರು ಭೂಮಿಯಲ್ಲಿಡಿದು ಸ್ವಯಂಭುವಾದ ಉತ್ಪತ್ತಿ ಆದ ಆಯ್ದ ಒಕ್ಕ ಪರಶುರಾಮ ದೇವರು ಈ ದೇವರನ್ನು ಆರಾಧನೆ ಮಲ್ತದಾಯ ಒಕ್ಕ ಮುಂದುವರಿಯಿರಿ ಅಲ್ಪ ಮಂಗಳಾದೇವಿದ ವಿಷಯಲ ಈ ಕಥೆಟ್ ಜೋಡಣೆ ಹಾಕೊಂಡು ಮಂಗಳಾದೇವಿಗಳ ಕದರಿಗಳ ಸಂಬಂಧ ಉಂಟು. ಕದ್ರಿದ ದೇವರನ್ನ ಆರಾಧನೆ ಮಲ್ತಿ ಒಕ್ಕ ಪರಶುರಾಮ ದೇವರು ಮಂಗಳಾಂಬೆರು ಆರಾಧನೆ ಮಲ್ತೇರು. ಇನಿಗಲ ಮಹಾರಾಜರು ಜಾತ್ರೆ ಹಿಡಿದು ತುಂಬ ಮಂಗಳಾಂಬೆ ನಡೆಬಹುದು. ನಿನ್ನ ಒಡೆಯನ ಜಾತ್ರಾ ಮಹೋತ್ಸವ ಆವೊಂದುಂಡು ಅಪ್ಪೆ ಮಂಗಳಾಂಬೆ ಈ ಕದ್ರಿಗೆ ಬರಡು ಪಂಪಿನಂಚಿನ ಲೆಪ್ಪೋಲೆ ಕೊರ್ಪುನಂಚಿನ ಕಟ್ಟುಪಾಡು ಕಟ್ಲೆ ಇನಿಗಲ ನಡೆದೊಂದುಂಡು. ಅಪಗ ಮಾತ ಕದ್ರಿದ ಸುರೂತ ವಿಷಯ ಐಡ್ದ ಬೊಕ್ಕ ಧರ್ಮಸ್ಥಳಕ್ಕೂ ಸಂಬಂಧಪಟ್ಟಿನಂಚಿನ ಕತೆ ಮಾತೇರಿಗಳ ಗೊತ್ತಿತ್ತಿನೇ ವಿಷಯ. ಅನೇಕ ಕಾಲೊಡ್ದಿಂಚ ನವನಾಥೇರು ಈ ಕಾಲೊಡು ಬತ್ತದು ರುದ್ರದೇವರನ್ನು ಆರಾಧನೆ ಮಲ್ಕೊಡು ಪಂಪಿನಂಚಿನ ಧರ್ಮದ ಕೇಂದ್ರ ಬಿಂದು ಆವಡು ಪಂಪಿನ ಉದ್ದೇಶದ ಅವರ ಈ ದಕ್ಷಿಣ ಭಾಗಕ್ಕೆ ಬತ್ತದು ಪಕ್ಕಲ್ನ ಪ್ರಧಾನ ದೇವರು ರುದ್ರದೇವರು. ಅವಾಗ ಒಂದು ಈಶ್ವರ ದೇವರನ್ನು ಆರಾಧನೆ ಮಲ್ಕೊಡು ತನ್ಮೂಲಕವಾದ ಕೇಂದ್ರ ಸ್ಥಾನ ನಿರ್ಮಾಣ ಮಲ್ಕೊಡು ಪಂಪಿನಂಚಿನ ಉದ್ದೇಶದ ಅವರ ಗುರುಕುಲಾಯನಂಚಿನ ಮತ್ಸ್ಯೇಂದ್ರನಾಥೇರು ಶಿಷ್ಯರಾಯನಂಚಿನ ಗೋರಕ್ಷನಾಥೇರಿಗೂ ಕಾಶಿಡ್ದು ಒಂಜಿ ಶಿವನ ಆತ್ಮಲಿಂಗ ಕನವರೆ ಆದೇಶನ ಮಲ್ಪುವೇರು. ಗೋರಕ್ಷನಾಥೇರು ಮಹಾಮಲ್ಲ ಯೋಗಿಲು ಸಾಮರ್ಥ್ಯವಂತೇರು ಜ್ಞಾನ ಪುರುಷರು ಸಿದ್ಧ ಪುರುಷರು ಅಂಚಿನ ಗೋರಕ್ಷನಾಥೇರು ಕಾಶಿಗೆ ಬಿದಾಡ್ದು ಲಿಂಗನ್ ಕನಪೇರು. ಲಿಂಗನ್ ಕಂತಿ ಬೊಕ್ಕ ಆ ಕಾಶಿಗೆ ಬಿದಾಡಿ ಬೊಕ್ಕ ಮತ್ಸ್ಯೇಂದ್ರನಾಥೇರಿಗೆ ಒಂಜಿ ಗೋಚರಾಪುಣದಾದ ಕೆಂಡಂದಾಂಡ ಪರಶುರಾಮ ದೇವರಿಗೆ ಸುರುಟೆ ಈ ಮಣ್ಣಡು ಮಂಜುನಾಥ ದೇವರನ್ನ ಪುದಾರ್ಥ ರುದ್ರದೇವರು ಉದ್ಭವಾತಿರ ಪಂಪಿರಂಚನ ವಿಚಾರ ಗೊತ್ತಾಕೊಂಡು ಐದು ಬೊಕ್ಕ ಗೋರಕ್ಷನಾಥಿರ ಕಂತಿರಂಚನ ಲಿಂಗನ ಮಿತ್ತದ ಪುಷ್ಕರಿಣಿಡು ಒರ್ಂಬ ನವಕುಂಡ ಉಂಡು ಐಟು 7ನೇ ಕೆರೆಟ್ ನಾಗದೇವರನ ಸಾನ್ನಿಧ್ಯ ಇತ್ತಿನ ಕೆರೆಟ್ ಆ ಲಿಂಗನ ದೀಲೆ ಐಕ್ ಒಂಜಿ ಸಮಯಡು ಕಾಲ ಬನ್ನಗ ಉತ್ತಮವಾಯಿನಂಚಿನ ಭವಿಷ್ಯ ಉಂಡು ಪಂಪಿರಂಚಿನ ನಿರ್ದೇಶನನು ಮತ್ಸ್ಯೇಂದ್ರನಾಥೇರು ಗೋರಕ್ಷನಾಥೇರಿಗೆ ಪನ್ಪೇರು. ಗೋರಕ್ಷನಾಥೇರು ಆ ಕಾಶಿಣದ ಕಂತಿರಂಚನ ಲಿಂಗನ 7ನೇ ಕೆರೆಟ್ ತೀರ್ತಾರೆ. ಐದು ಬೊಕ್ಕ ಅಕಲ್ನ ಧರ್ಮ ಪ್ರಚಾರನ ಮುಂದುವರಿಪೇರು. ಐದು ಬೊಕ್ಕ ಹಿತೋತ್ಸವ ಹಿಡಿದು ಬೊಕ್ಕ ಉಡುಪಿದ ವಾದಿರಾಜೇರು ನೇತ್ರಾವತಿ ಸುಧಬರಿಗೆ ಹೋಗ್ಬೇರು. ವಾದಿರಾಜೇರು ಬತ್ತಿನಂಚಿನ ಸಂಗತಿ ಆ ಹೆಗ್ಗಡೇರ್ನ ಪೂರ್ವಿಕೆರಾಯನಂಚಿನ ಏರ್ ಮಾತ ಅವರು ರಾಜಸ್ಥಾನಡು ರಾಜ್ಯದ ಭಾರ ಮಲ್ತೊಂದು ಪೇರ ಆ ಹೆಗ್ಗಡೆ ವಂಶಸ್ಥರಿಗೆ ಈ ವಾದಿರಾಜೇರು ಬತ್ತಿನಂಚಿನ ವಿಷಯ ಗೊತ್ತಾಪುಂಡು ಭಾರಿ ಸಂತೇಶ ಆಪುಂಡು. ಎಂಕ್ಲ ನಡೆ ಬತ್ತದು ಆದಿತ್ಯ ಸ್ವೀಕಾರ ಮಲ್ಪುಡು ಬಂದಾಗ ವಾದಿರಾಜ ಸ್ವಾಮಿ ಪನ್ಪೇರು ಯಾನು
ನಿತ್ಯ ಕರ್ಮಾಂಗನ್ ಮಾತ ಮುಗಿತೊಂದು ನಿಖಲ್ ನಡೆ ಬರ್ಪೆ ಎಂಕೊಂಜಿ ದೇವಾಲಯನ ತೋಜಾಲೆ ಅವಳು ಯಾನ್ ಎನ್ನ ನಿತ್ಯ ಕರ್ಮಾಂಗನ್ ಮಾತ ಮುಗಿತೊಂದು ಬರ್ಪೆ ಪಣ್ಣಾಗ ಆ ಹೆಗಡೇರ್ ಬಂದ್ಪೇರು ಮೂಲು ನೆಲ್ಲಿಯಾಡಿ ಬೂಡು ಉಂಟು. ಆ ನೆಲ್ಲಿಯಾಡಿ ಬೂಡುಡು ಧರ್ಮದೇವತೆನಕಲ್ನ ಸನ್ನಿಧಾನ ಉಂಟು. ಮೂಲು ದೇವಸ್ಥಾನ ಇಚ್ಚಿ ಈರ್ ಅಡೆನೇ ಬತ್ತದ ಈರ್ನ ನಿತ್ಯ ಕರ್ಮಾಂಗ ಮಲ್ಪುಲೆ ಪನ್ನಗ ದೇವಾಲಯ ಇಜ್ಜಂದಿನೆಂಚಿನ ಈ ಉರುಡು ಯಾನು ಒಂಜಿ ಕ್ಷಣಲ ಉಂದುಜಿ ಪಣ್ಪಿನೆಂಚಿನ ತೀರ್ಮಾನಂದಿತ್ತೊಂದೆಂಚಿನ ವಾದಿರಾಜ ಸ್ವಾಮಿಗಳು ಪಿರಪಿದಾಡುವೇರು. ಅವಾಗ ವಾದಿರಾಜ ಸ್ವಾಮಿಗಳು ಪಿರಪಿದಾಟ್ನಾಗ ಹೆಗಡೇರಿಗ್ ಭಾರಿ ಬೇಜಾರಾಪುಂಡು. ಒಂಜಿ ಯೋಗಿಗ್ ಒಂಜಿ ಸ್ವಾಮೀಜಿಗ್ ಒಂಜಿ ಸಂತಗ್ ಒಂಜಿ ಆತಿಥ್ಯ ಮಲ್ಪುನಂಚಿನ ಭಾಗ್ಯ ಎಂಕಿ ಇಜ್ಜಂದೆ ಪೂಂಡತ ಪಂಡದು ವ್ಯಸನಡು ಕುಲ್ಲದಿತ್ತಿನಾಗ ಅಲ್ಪ ಎಂಚ ಅಣ್ಣಪ್ಪೆ ಚಾಕಿರಿದ ರೂಪುಡು ಉಲ್ಲೆನ ಅಂಚಿನ ಅಣ್ಣಪ್ಪೆ ಹೆಗಡೆ ಎರಡಕ್ಕೇನು ವ್ಯಸನಗುದಾದ ಕಾರಣ ಅಂತ ಎನ್ನಗ ಮಾತ ವಿಷಯ ಎಲ್ಲ ಪನ್ಪೇರು. ಅವಾಗ ಅಣ್ಣಪ್ಪ ಪಂಜುರುಳಿ ಪನ್ಪೆ ಒಂಜಿ ದಿನದ ಅವಕಾಶ ಕೊರಲಿ ಎಂಚಾಂಡಲ ಮಲ್ತದು ವಾದಿರಾಜೇರೇನು ಒಂಜಿ ದಿನ ಉಂಟು ನಂಚಿನ ಒತ್ತಾಯ ಮಲ್ಪಲೆ ಯಾನು ಬಾನುಡು ಹುಳ್ಳಿ ಮೂಡುಡು ಅಂಡ ಶಿವಾಲಯನ ನಿರ್ಮಾಣ ಮಲ್ತು ಕೊರ್ಪೆ ಪನ್ಪಿನಂಚಿನ ವಾಗ್ದಾನನು ಅಣ್ಣಪ್ಪೆ ಮಲ್ಪುವೆ. ಅವಾಗ ಈ ಭಿನ್ನಹನು ಹೆಗಡೇರು ವಾದಿರಾಜ ಸ್ವಾಮಿಗಳ ಪನ್ನಗ ಆ ಒಂಜಿ ದಿನ ಯಾನು ನೇತ್ರಾವತಿ ಸುದೆ ಬರೀತೆ ಎನ್ನ ದಿನನ ಕಳೆಯನು ಎಂಕದಲ ಉಪವಾಸ ಕೊಳ್ಳುವುದಲ್ಲ ಹೊಸತ್ತತ್ತು ಒಂಜಿ ದಿನಟು ಯಾನು ಕಾಪುವೆ ಪನ್ಪಿರಂಜನ ವಿಷಯ ಪನ್ಪಿರು. ಅವಾಗ ಐಡದ ಬೊಕ್ಕ ಮೂಡಾಯ್ಕೋಟಿ ಹಿಡಿದು ಈ ಕದ್ರಿದ ಕದಲೀವನತ ದಿವ್ಯ ದೃಷ್ಟಿ ತೂನಗ ಲಿಂಗ ಅಣ್ಣಪ್ಪಗು ತೋಜುನು. ಅಂಚಿನ ಲಿಂಗನು ನುವೇ ಲಿಂಗ ಎಂಕ ಕಾವು ಪಂಡದು ಆ ಲಿಂಗನು ಕೊನೆಯರ ಬತ್ತಿನಂಚಿನ ಸಂದರ್ಭಡು ಅವಳು ಎಂಚ ಅಣ್ಣಪ್ಪೆ ಕಾವಲುಗಾರೆಯಾದುಲ್ಲೆನ ಮುಲ್ಲ ಮಂಜುನಾಥ ದೇವರೇನು ಕಾವಲಾದ ಮಲ್ಪುನಂಚಿನ ಎಬೋಲ 24 ಗಂಟೆ ವರ್ಷದ 16 ತಿಂಗಳ ಕಾಪುನಂಚಿನ ಮಲರಾಯನ ಒಟ್ಟುಗು ಐವೇರು ಸತ್ಯಲು ಪಂಪಿನಂಚಿನ ವಿಷಯ ಉಂಟು. ಮೂಡಾಯ್ದ ಬಾಕಿಲಿಡ್ದು ಮಲರಾಯ ಬಂಟೆ ತೆಂಕಾಯಿಡ್ದ ಬಾಕಿಲಿಡ್ದು ಜುಮಾದಿ ಬಂಟೆ ಇರ್ಲ ಅಂಚನೆ ಬ್ರಹ್ಮೇರ್ ಬೈದೆ ಇರ್ಲ ಕರೆಟ್ ಕಾಪುನಂಚಿನ ಬಬ್ಬುಲ ಅಂಚನೆ ಪಟ್ಟ ಹಿಡ್ದು ಅರಸು ಕೂಲಂದಾಯಿ ಬಂಟೆಲ ಬಡಕ ಹಿಡ್ದು ಅರಸು ಜಾರಂದಾಯಿ ಬಂಟೆಲ ಅಂಚನೆ ಕಾಶಿ ಕಾಳಭೈರವೇಶ್ವರನ ಮಿತ್ತದ ಯೋಗೀಶ್ವರ ಮಠದ ಸನ್ನಿಧಾನ ಪುನಂಚನ ಮರಳು ಜುಮಾದಿಲ ಅಂಚನೆ ಅರಸು ಮುಂಡತ್ತಾಯಿ ವೈದ್ಯನಾಥೆಲ ಪಿಲ್ಚಂಡಿಲ ಮಾತಿರ್ಲ ಐವೇರು ಸತ್ಯಲು ಪನ್ಪಿರಂಚನ ಕೀರ್ತಿರಂಚನ ಈ ಸತ್ಯಲು ಅಣ್ಣಪ್ಪೆ ಬಂದಾಗ ತಡೆಪುವೇರು. ಅಣ್ಣಪ್ಪೆ ಬತ್ತಿನಂಚಿನ ತಡೆಪುನಂಚಿನ ಸಂದರ್ಭಡು ರಡ್ಡ ಕಡೆ ಹಿಡಿದಲ ಘರ್ಷಣ ಎನಗ ಏರೆಗೆ ಜಯ ಏರೆಗೆ ಅಪಜಯ ಪನ್ಪಿರಂಚಿನ ವಿಷಯ ಗೊತ್ತಾವಂದೆ ಬೋಪುಂಡು. ಅಂಚಿನ ಸಂದರ್ಭಡು ಮಂಜುನಾಥ ದೇವರೇ ಪ್ರತ್ಯಕ್ಷವಾದ ರಟ್ಟ ಕನ್ನಡು ಹೂಗೋಡು ಪಂಪಿನಂಚಿನ ಪ್ರಶ್ನೆ ಕೇಂಡಂದಾಂಡ ಉತ್ತರ ಕೊರಿಯರ ಎಂಚ ಸಾಧ್ಯ ಇಚ್ಚ ಅಂಚನೆ ನಿಕುಲು ರಡ್ಡ ಕಡೆತ ಸತ್ಯೊಲ್ಲ ಎನ್ನನೇ ಗಣ ಎಂಕ್ ಬೋಡಿತ್ತಿನಕುಲು ಅಂಚಾದ ಪುನಗ ಮಂಜುನಾಥ ದೇವರು ಮಲರಾಯ ಆದೇಶ ಕೊರ್ಪೇರಿ ನಿನ್ನ ಪರಿವಾರದ ಗಣತ ಒಟ್ಟುಗು ಮಿತ್ತು ಗೋರಕ್ಷನಾಥ ಕಂತದು 7ನೇ ಕುಂಡುಡು ದೀತಿನಂಚಿನ 7ನೇ ಕಿರಟು ದೀತಿನಂಚಿನ ಕುಂಜಿ ಲಿಂಗ ಉಂಟು ಎನ್ನನೇ ಲಿಂಗ ಯಾಲ್ಲ ಆಯನೆ ಅಂಚಾದ ಪುನಗ ಅವೇನು ಐವೇರು ಸತ್ಯಗಳು ಸೇರ್ದು ಅಣ್ಣಪ್ಪಗು ಕೊರ್ಲೆ ಆಯೆ ಎಟ್ಟೆ ಉದ್ದೇಶುಡು ಬೈದೆ ಆಯ್ದಲ್ಲ ಹಾಳು ಉದ್ದೇಶುಡು ಬತ್ತಿನತ್ತು ನಿಕುಲ್ ಕೊರಡು ಪನ್ಪಿರಂಜನ ಆದೇಶನು ಮಂಜುನಾಥ ದೇವರು ಮಲರಾಯ ಬಂಟಗಲ ಐವೇರು ಸತ್ಯಗಳ ಮಲ್ಪುವೇರಿ. ಅಪಗ ಅಂಚಿನ ಸಂದರ್ಭಡು ಮಲರಾಯ ಬಂಟಿರ್ಲ ಐವೇರು ಸತ್ಯುಲ್ಲ ಸೇರೊಂದು ಆ ಮಿತ್ತದ 7ನೇ ಕುಂಡೋಡು ದಿತ್ತಿನಂಚಿನ ಗೋರಕ್ಷನಾಥೇರ್ ಕಂತಿನಂಚಿನ ಲಿಂಗನು ಅಣ್ಣಪ್ಪನ ಕೈಟ್ ಕೊರ್ಪೇರಿ. ಅಂಚಿನ ಅಣ್ಣಪ್ಪೆ ಬಾನೋಡು ಬೊಳ್ಳಿ ಮೂಡೋಡು ಅಂಡ ವಾದಿರಾಜೇರ್ನ ಮೂಲಕ ಅವನು ಮಂಜುನಾಥ ದೇವರನ್ನ ಲಿಂಗ ಪ್ರತಿಷ್ಠಾಪನೆ ಮಲ್ತದು ಲಿಂಗಸ್ಥಾಪಕೆ ಧರ್ಮಸ್ಥಾಪಕೆ ಪನ್ಪಿನಂಚಿನ ಮಲ್ಲ ಒಂಜಿ ಕೀರ್ತಿನ ಪಡೆಯುಂಡಿನಂಚಿನ ಅಣ್ಣಪ್ಪೆ ಅವನು ಮಲಮಲ್ಲ ಸತ್ಕರ್ಮ ಧರ್ಮಸ್ಥಳಡು ಶುರುವಾಪುಂಡು. ಪ್ರಸ್ತುತ ಈ ಕಾಲುಡು ರಾಜರ್ಷಿ ಪದ್ಮಭೂಷಣ ಶ್ರೀಯುತರಾಯನಂಚಿನ ವೀರೇಂದ್ರ ಹೆಗಡೇರ್ನ ಕಾವಂದೇರ್ನ ನೇತೃತ್ವಡು ಧರ್ಮಸ್ಥಳಡು ಮಲಮಲ್ಲ ಸತ್ಕರ್ಮ ಮಾತ ಆವೊಂದೊಂದು ಒಂದು ಎಂಗ್ಲೆಗ್ಲ ಅತ್ಯಂತ ಸಂತೋಷ ಕೊರ್ಪುನಂಚಿನ ವಿಷಯ. ನನ್ನ ಅಣ್ಣಪ್ಪೆ ಹೊರ ಅವಳು ಮಂಜುನಾಥ ದೇವರನ್ನ ಪ್ರತಿಷ್ಠಾಪನೆ ಮಲ್ಪುನಂಚಿನ ವ್ಯವಸ್ಥೆ ಮಲ್ತದಾಯ ಬುಕ್ಕ ಆಯನ ದಿನನಿತ್ಯದ ಕನಟು
ಕದ್ರಿದ ವಾತಾವರಣ ಕದಳೀವನತ ಸೌಂದರ್ಯ ಮಂಜುನಾಥ ದೇವರನ ಅಭಯ ಮಾತ ಎನ್ನೊಂದು ಬರ್ಕೊಂಡು ಅವಾಗ ಎಂಕಲ ಒಂತೆ ಮಂಜುನಾಥ ದೇವರನ ಪಾದ ಪದ್ಮದ ಕೈತಲು ಒಂತೆ ಜಾಗೆ ತಿಕ್ಕದಿಂದ ಎಂಕಲ ಆತು ಪನ್ಪಿರಂಜನ ಆಸೆ ಹಿಡ್ದ ಅವರ ಕೂಡ ಬರ್ಪೆ ಅವಾಗ ಕೂಡ ಮಲರಾಯಲ ಐವೇರು ಸತ್ಯುಲ್ಲ ಒಟ್ಟುಗಾದು ಹೋಯಿನಾಯೆ ಕುಡದಾಯ ಬತ್ತೆ ಪನ್ಪಿರಂಜನ ಘರ್ಷಣೆಗೆ ಉಂತಿನಗ ಕೂಡ್ಲೆ ಮಂಜುನಾಥ ದೇವರು ಪ್ರತ್ಯಕ್ಷ ಪೇರು ಹೋಯಿನಾಯೆ ದಾಯ ಬತ್ತ ಅಣ್ಣಪ್ಪ ಪನ್ಪಿರಂಜನ ವಿಷಯಕ್ಕೆ ಎನ್ನಗ ಎಂಕ್ ಹಕ್ಕದ ಅಂದತ್ತು ದೇವರೇ ಆಂಡ ಈರ್ನ ಸೌಂದರ್ಯ ಈರ್ನ ಕಲಕಾರ್ಣಿಕದ ಸುವರ್ಣ ಕದಳಿ ಪನ್ಪಿರಂಜನ ಈ ಒಂಜಿ ಪುಣ್ಯವಣ್ಣಡು ಈರ್ನ ಕಾರಮುದೆಲ್ಡು ಎಂಕಲವಂತ ಜಾಗತಿಕದಿಂದ ಆತು ಪನ್ಪಿರಂಜನ ಒಂಜಿ ವಾರ್ತೆನು ಬಿಲ್ಲಹನು ಆಸೆನು ಅಪೇಕ್ಷೆ ಮಾಡ್ಕೋಯ್ ಬಗ ಮಲರಾಯಿ ಅಡ್ಡ ಬರ್ಬಿ ಒಂಜಿ ತುಂಡು ಜಾಗನಿಕ್ ಬುಡ್ದು ಕೊರೆಯ ಪನ್ಪಿರಂಜನ ವಿರೋಧಾಭಾಸ ಮಲ್ಪೋಯ್ ಅಂಚನ ಸಂದರ್ಭಡು ಮಂಜುನಾಥ ದೇವರ ಆಯನ ಸಮಾಧಾನ ಮಲ್ತದು ಅಣ್ಣಪ್ಪಗೊಂಜಿ ಸಮಾಧಾನ ಮಲ್ಪೋಯ್ ಸಮಾಧಾನದಾದ ಮಲ್ಕುನು ಕೇಂಡಂದ ಅಂಡ ಮಂಜುನಾಥ ದೇವರ ಅಣ್ಣಪ್ಪಡ ಪನ್ಪೇರು ಮಲರಾಯ ಪನ್ಪುನೇಟ ಅರ್ಥ ಉಂಟು ಪದ್ಧತಿ ಎಂಚಾಕೆಂಡಂದ ಅಂಡ ಒವೇ ಕ್ಷೇತ್ರದ ಆ ಕ್ಷೇತ್ರಕ್ಕೂ ಸಂಬಂಧಪಟ್ಟಿನಂಚಿನ ಜಾಗದ ಭೂಮಿದ ಇಂಚಿನ ವ್ಯವಸ್ಥೆ ಉಂಡ ಅವು ಆ ದೇವರನ ಪ್ರಧಾನ ದೈವದ ಕೈಟುಪ್ಪುಂಡು ಅಧಿಕಾರಪುರ ಪ್ರಧಾನ ದೈವದ ಕೈಟುಪ್ಪುಂಡು ಅವಾಗ ಮುಲ್ಪ ಮಂಜುನಾಥ ದೇವರನ ಬಲಗೈ ಬಂಟೆ ಐನಂಚಿನ ಮಲರಾಯನ ಸ್ವಾಧೀನುಡು ಮಾತ ಭೂಮಿ ಲೌಪುಂಡು ಅಂಚಿನ ಸಂದರ್ಭಡು ಮಲರಾಯಗ್ ಮನಸ್ಸಿಜ್ಜಿಂದಾಂಡ ಆಯ ಕುರ್ಪುಜಿಂದ ಬಂಡೆಂದಾಂಡ ಕೊರ್ಲಾಂದ ಪಂಪುನಂಚಿನ ವ್ಯವಸ್ಥೆ ಆಲ ಇಚ್ಚಿ ದಾಕೊಂಡ ಆಯನ ಕರ್ತವ್ಯ ಮಂಜುನಾಥ ದೇವರಿಗೆ ಸಂಬಂಧಪಟ್ಟಿನಂಚಿನ ಭೂಮಿದ ಸಂರಕ್ಷಣೆ ಆಯನ ಕರ್ತವ್ಯ ಅಂಜಾದ ಪುನಗ ಆ ಕರ್ತವ್ಯನ ಬುಡ್ಲಾಂದ ಪನ್ಕುಲೆ ಕೈಚಿ ಆಂಡ ಈ ಮೇಟ್ ನಿನಲ್ಲ ಕಾಲಿ ಕೈಟ್ ಕಡಬುಡ್ರೆ ಎಂಕ್ ಮನಸ್ಸಿಚ್ಚಿ ನಿನನ್ ಕಾಲಿ ಕೈಟ್ ಕಡಬುಟ್ನಂದ ಅಂಡ ಎಂಕಲ ವ್ಯಥೆ ಆಪುಂಡು ಅಂಜಾದ ಪುನಗ ನಿಕ್ಕಿ ಇಂಚಿನಾಂಡಲ ಕುರುಡು ಪಂಡದ ತೀರ್ಮಾನ ಮಲ್ತದೆ ನಡೆ ಅಂದುಂಡು ಒವೇ ಒಂಜಿ ಕ್ಷೇತ್ರುಡು ನಡೆ ಪಂಡ ಕೊಡಿಮರಡ್ದು ಗರ್ಭಗುಂಡದ ತಡ್ಯದ ಬಾಕಿಲ್ದ ಆ ಒಂಜಿ ತಡ್ಯ ಮುಟ ನಿಕ್ ನಡೆ ಅಂದ್ ಪನ್ಪೇರು ಈ ನಡೆಟ್ ವಾ ಪ್ರಧಾನ ದೈವಗುಲ ಪ್ರವೇಶ ಇಚ್ಚಿ ಮಾತಾ ದೇವಸ್ಥಾನಡ್ಲ ನಡೆ ಅಂದ್ ಪನ್ಪಿರ ಎಂಚಿನ ಉಂಡ ಆ ಪ್ರಧಾನ ದೇವರಿಗೆ ಸಂಬಂಧಪಟ್ಟಿನಂಚಿನ ಜಾಗೆವು ಐಟು ವಾ ದೈವ ದೇವರಿಗಳ ಸ್ವಾಧೀನತೆ ಮಲ್ಪೇರೆ ಸಾಧ್ಯ ಇಚ್ಚಿ ಮಂಜುನಾಥ ದೇವರ ಪನ್ಪೇರು ಇಡೀ ಜಾಗೆ ಮಲರಾಯಡ ಇತ್ತನಂಡಲ ನಡೆ ಪನ್ಪುಲೆಂಚಿನ ಎರಡ ಉಂಡು ನೆಟ್ಟು ಏರಿಗಳ ಅಧಿಕಾರ ಎಂಕ್ ಹುಟ್ಟುನಂದಾಂಡ ಅವಾಗ ಯಾನ ಬೈರಾಗಿ ಎಂಕ್ ದಾಲ ಬುಡ್ಚಿ ಅಂಚಾದ ಪುನಗ ಎನ್ನ ಮಿತ್ ಅಪೇಕ್ಷೆ ಮಲ್ತದು ಒಂಜಿ ಪ್ರೀತಿಡು ಒಂಜಿ ಜಾಗಿನಿಕೇನೇರ ಬೈದಾಯಿ ಅಣ್ಣಪ್ಪ ಅಂಜಾದ ಪುನಗ ಎನ್ನ ಸ್ವಾಧೀನುಡಿತ್ತೇನೆಂಚಿನ ನಡೆನು ಇನಿತ ಮಿತ್ತು ನಿಕ್ಕು ಕೊರ್ಪೆ ಇನಿಡಿದು ಮಿತ್ತು ಮಂಜುನಾಥ ದೇವರನ ನಡೆ ಅಣ್ಣಪ್ಪನ ನಡೆ ಆವಡು ನಿಕ್ಕು ಯಾನು ಕೈಯೇರದು ಕೊರತೆ ಪಂಡದು ನಡೆನೇ ಕೊರ್ಪೇರು ಮಂಜುನಾಥ ದೇವರು ಅವಾಗ ಒವೇ ಒಂಜಿ ದೈವದ ಸಾನ್ನಿಧ್ಯ ಆವಡೊಂದು ಆಂಡ ಒಂಜಿ ಬೊಲ್ಪ ಅಂಡಲ ದೀವಡಾಪನು ಕನಿಷ್ಠ ಪಕ್ಷ ಒಂಜಿ ಬೊಲ್ಪು ಅವಾಗ ಒಂಜಿ ಇಲ್ಲಿಯ ಮಣೆ ಮಂಚ ಇತ್ತನ ಸಂದರ್ಭಡು ಬೊಲ್ಪು ಪೂನೀರ್ ದೀಪುನಂಚಿನ ಸಂದರ್ಭಡು ನಡೆ ಪಂಡ ಸಾದಿ ಇಂದು ನಮ್ಮ ಲೌಕಿಕ ಭಾಷೆಡ್ ಬಂತ ಸಾದಿ ಹಿಡಿದಿಯಾರ ಪುಂಡ ಹಾಪುಜಿ ಅವಾಗ ಐಡಿದು ಬೊಕ್ಕ ಜ್ಯೋತಿಷ್ಯ ಶಾಸ್ತ್ರದ ಮುಖಾಂತರವಾದ ಪ್ರಶ್ನಾಚಿಂತನೆ ಇಂಚೆಂಚ ವ್ಯವಸ್ಥೆ ಉಂಡು ಪಂಡದು ತೀರ್ಮಾನ ಮಲ್ಪುನಂಚಿನ ಸಂದರ್ಭಡು ಜ್ಯೋತಿಷ್ಯದ ಮುಖಾಂತರ ಮಂಜುನಾಥ ದೇವರು ಉರ್ಲುದ ಒಂಜಿ ಸಾದಿನ ತೋಜಾದು ಕೊರ್ಪೇರು ದೇವಸ್ಥಾನದ ಕೊಡಿಮರ ಆಯ್ಬೊಕ್ಕ ಮಂಟಪ ಆಯ್ಬೊಕ್ಕ ಪ್ರಧಾನ ಮಂಟಪ ಆಯ್ಬೊಕ್ಕ ಪ್ರಧಾನ ಬಾಕಿಲ್ದ ಮಲ್ಲದ್ವಾರದ ತಡ್ಯ ಇಂಚಿನ ಉಂಡ ಬಲಕಾರದ ಉಂಗುಷ್ಟಂದಿದ್ದು ತಡ್ಯ ದಾಟಿ ಕೂಡ್ಲೆ ನಮ್ಮ ಮಿತ್ತು ತುಯ್ಯ ಅಂದ ಐಕ್ ನವರಂಗ ಮಂಟಪ ಅಂದು ಬಂದ್ಪೇರು ಉಪ್ಪರಿಗೆ ಅಂದು ನಮ್ಮ ಲೌಕಿಕವಾಗಿನ ಭಾಷೆಡ್ ಪನೋಲಿ ಅವಾಗ ಎನಿಡ್ದುಲ ಮಿತ್ತು ಉಪ್ಪರಿಗೆಡು ನವರಂಗದ ಮಂಟಪಡು ಆಯನ ಮಣೆ ಮಂಚವನು ಪ್ರತಿಷ್ಠೆ ಮಲ್ಪುಲೆ ಪನ್ಪಿರೆಂಚಿನ ಎಡ್ಡೆ ಒಂಜಿ ಸಾದಿನ ಮಂಜುನಾಥ ದೇವರು ಜ್ಯೋತಿಷ್ಯ ಶಾಸ್ತ್ರದ ಮುಖಾಂತರವಾದ ತೀರ್ಪಾವೇರು ಅಪಗ ನವರಂಗದ ಮಂಟಪಡು ఆయన మిత్తుడు దీన్నందాంట సాది ಅಡ್ಡ ಪೂಜಿ ಸಾದಿಡು ಒವೇ ಒಂಜಿ ಮಣೆ ಮಂಚವು ಪೂಜಿ ಇವಾಗ ಈ ವಿಷಯಡು ನಮ್ಮ ಪ್ರಾತಿರ್ಯ ಪುಣ್ಣೊಂದಾಂಡ ದೇವಸ್ಥಾನದ ಪ್ರಧಾನ ದೇವರನ್ನ ತೀರ್ಥ ಬಾಗೊಡೆ ದೈವಪ್ಪುನು ಹೊರತು ದೇವರನ್ನ ಮಂಡೆಡ್ದು ಮಿತ್ತು ದೈವಪ್ಪುನಂಚಿನ ಕಟ್ಲೆ ಇಚ್ಚಿ ಆಂಡ ಕದ್ರಿಡು ಈ ಕಟ್ಲೆ ಎಲ್ಲ ಉಂಟು ಮಂಜುನಾಥ ದೇವರನ್ನ ಲಿಂಗದ ಮೇಲ್ಭಾಗೊಡ್ದು ನಡೆಟುಪ್ಪುನಂಚಿನ ಅಣ್ಣಪ್ಪೆ ಓಲಾಂಡಲ ದೈವನ ಸಾದಿಡಿದು ಏರಜ್ಜಿ ನಡೆಟಿದು ಏರಜ್ಜಿ ಆಂಡ ಕದ್ರಿದ ಮಂಜುನಾಥ ದೇವರನ್ನ ಸನ್ನಿಧಾನಡು ನಡೆಟೆ ಅಣ್ಣಪ್ಪೆ ಉಪ್ಪು ಇಂದುಲಾಬಾ ಕ್ಷೇತ್ರೊಡ್ಲ ಇಚ್ಚಿ ಅಂಚನೆ ದೇವರನ್ನ ಹಿಡ್ದು ಶಿರಬಾಗೊಡ್ಲ ದೈವ ಒಪ್ಪರ ಇಜ್ಜಿಯಿಂದ ಶಾಸ್ತ್ರ ಉಂಡು ಅವಲ ಮಂಜುನಾಥ ದೇವರನ್ನ ಸನ್ನಿಧಾನಡು ಅಣ್ಣಪ್ಪೆ ಉಳ್ಳೆ
ಅಪಗ ಮಂಜುನಾಥ ದೇವರನ್ನ ತರೆಡ್ದು ಮಿತ್ತು ದೈವ ಪೊಂಡೊಂದು ಪಂಡಂದಾಂಡ ಅವು ಅಪಖ್ಯಾತಿಗೆ ಕಾರಣ ಆಪುಂಡು ಪನ್ಪಿನಂಚಿನ ವಿಷಯ ಬಂದಾಗ ಐಟೊಂಜಿ ಮರ್ಮ ಉಂಟು ದಾದಾಕೆಂಡಂದಾಂಡ ಲೌಕಿಕವಾಯಿನಂಚಿನ ಈ ಒಂಜಿ ಭಾಷೆಡ್ ನಮ್ಮ ಪನ್ಪುನೊಂದಾಂಡ ಒಂಜಿ ಅಮ್ಮೆ ರಟ್ಟು ಮಾಳಿಗೆದ ಇಲ್ಲು ಕಟ್ಟುವೆ ರಟ್ಟು ಮಾಳಿಗೆದ ಇಲ್ಲು ಕಟ್ಟಿನಂಚಿನ ಸಂದರ್ಭಡು ತೀರ್ಥದ ಕೋಣೆಡು ಅಮ್ಮೆ ಕುಲ್ಲುವೆ ಮಿತ್ತದ ಭಾಗದ ಕೋಣೆಡು ಮಗಕ್ ಕೋಣೆನ ಕೊಡ್ದು ಬಾಲೆ ಒಂದು ನಿನ್ನ ಕೋಣೆ ಪಂಪಿರೆಂಚಿನ ತೀರ್ಮಾನ ಅಮ್ಮೆ ಪಂಡೆಂದಾಂಡ ಅಮ್ಮೆರ್ನ ಕೋಣೆದ ಮಿತ್ತಿಡ್ದು ಮಗನ ಕೋಣೆ ಪುಂಡು ಅವಾಗ ನೆತ್ತ ಅರ್ಥ ಮಗೇನೆ ಅಮ್ಮೆ ಅವರ ಸಾಧ್ಯ ಇಚ್ಚಿ ಅಮ್ಮೇನೆ ಮಗೇನೆ ಅವಾಗ ಅಮ್ಮೆನೆ ಮಗಕ್ ಪ್ರೀತಿಡ್ ಮಿತ್ತದ ಕೋಣೆಯನ್ನು ಕೊಡ್ತೀನಿ ಅಂಚನೆ ಮಂಜುನಾಥ ದೇವರು ಪ್ರೀತಿಡ್ ಅಣ್ಣಪ್ಪಗೆ ಮಿತ್ತದ ನವರಂಗದ ಸ್ಥಾನ ಕೊಡ್ತಿರಂದ ಅಂಡಲ ಅಣ್ಣಪ್ಪನ ಮನೋಸ್ಥಿತಿ ಅಣ್ಣಪ್ಪನ ಕಲ್ಪನೆ ಹೆಂಚಕೆಂಡಂದ ಅಂಡ ಈರಿ ಅಂಕ ಮಿತ್ತದ ಕೋಣೆ ಕೊರ್ನೊಂದ ಅಂಡಲ ಎನ್ನ ಸ್ಥಾನ ಈರ್ನ ಕಾರಮುದೆಳ್ಳೆ ಪನ್ಪಿರಂಚನ ಸಂಕೇತನ ಸಂದೇಶನ ಅಣ್ಣಪ್ಪೆ ಕೊರತೆ ಅಂಚಾದ ಪುನಗ ಸಾಂಕೇತಿಕವಾದ ಅಣ್ಣಪ್ಪನ ಮಿತ್ತುಡು ದೇವರೇ ರೀತಿನಿಂದ ಅಂಡಲ ಅಣ್ಣಪ್ಪೆ ಏಪಲ ಮಂಜುನಾಥ ದೇವರನ್ನ ಕಾರಮುದೆಳ್ಳೆ ಉಪ್ಪುನಂಚಿನ ಮಹಾಮಲ್ಲ ಮಾಯಾಗಾರೆ ಅಣ್ಣಪ್ಪೆ ಮಗ ಅಂಚಿನ ಅಣ್ಣಪ್ಪನ ವಿಶೇಷವಾದ ಮೂಲು ಪ್ರತಿಷ್ಠಾ ಮಲ್ಪುನಂಚಿನ ವ್ಯವಸ್ಥೆ ಅಂಡ್ ತನ್ಮೂಲಕವಾದ ಅಣ್ಣಪ್ಪನ ಆ ಒಂಜಿ ಸೇವೆನ ಪ್ರತಿ ಸಂಕ್ರಾಂತಿಲ ಮಂಜುನಾಥ ದೇವರನ್ನ ಮಹಾಪೂಜೆ ಆಯ್ಬೊಕ್ಕ ಪ್ರಧಾನ ಅರ್ಚಕರ್ನ ಕುಟುಂಬದ ಕುಲೆ ಐತ ಪಂಚಪರ್ವನ್ ಅಥವಾ ಸಂಕ್ರಾಂತಿ ಕರಿಪೂಡು ಪನ್ಪಿರಂಚಿನ ಆದೇಶ ಎಂಕ್ಲೆಗೆ ಬರ್ಪುಂಡು ಐಟ್ ಮಲರಾಯನ ಒಂಜಿ ಮಲ್ಲಸ್ತಿಕೆ ನಮ್ಮ ಮೆಚ್ಚೋಡಾಪುಂಡು ಮಲರಾಯನ ಒಂಜಿ ಆದೇಶ ಪ್ರಕಾರ ಯಾನು ಮೂಲಿ ಇತ್ತಿನಾಯೆ ಅಣ್ಣಪ್ಪೆ ಬತ್ತಿನ ಬಿನ್ನೆ ಅಂಚಾದ ಪುನಗ ಸಂಕ್ರಮಣ ಕರಿಪುನಂಚಿನ ಸಂದರ್ಭಡು ಬತ್ತಿ ಬಿನ್ನಗ ಸುರೂಟ ಮಾನ್ಯತೆ ಕೊರ್ಲೆ ಅಂಚಾದ ಪುನಗ ಎನ್ನ ಪರ್ವ ಬೊಕ್ಕ ಮಲ್ಪುಲೆ ಸುರೂಟು ಅಣ್ಣಪ್ಪನ ಪರ್ವ ಮಲ್ಪುಲೆ ಪನ್ಪಿರಂಚಿನ ಮಲ್ಲ ಒಂಜಿ ಹೃದಯ ವೈಶಾಲ್ಯದ ಸಂದೇಶನ ಮಲರಾಯ ಕೊರತೆ ಈ ಮಣ್ಣಡು ಅಂಚಾದ ಪುನಗ ಮಂಜುನಾಥ ದೇವರನ್ನ ಮಹಾಪೂಜಾದ ಬಲಿ ಉತ್ಸವ ಆಯ್ ಬೊಕ್ಕ ಎಂಕುಲು ಅಣ್ಣಪ್ಪನ ಪರ್ವನ ಮಲ್ಪುವ ಐದು ಬೊಕ್ಕ ಮಲರಾಯನ ಪರ್ವ ನೆರವೇರುಂಡು ಇಂದು ಕ್ಷೇತ್ರದ ಆ ಒಂಜಿ ಕಿರು ಪರಿಚಯ ಅಂಚಿನ ಸಂದರ್ಭಡು ಮಂಜುನಾಥ ದೇವರನ ಸನ್ನಿಧಾನಡು ಅನೇಕ ವೈಭವದ ವಿಷಯ ಉಂಟು. ಈ ಕ್ಷೇತ್ರ ಕರ್ನಾಟಕ ಸರ್ಕಾರದ ಮುಜರಾಯಿ ಇಲಾಖೆದ ಆಳ್ವಿಕೆಗೆ ಒಳಪಟ್ಟಿನ ದೇವಸ್ಥಾನ ಏನಿರ್ತ ಅವರ ಸರ್ಕಾರದ ಸ್ವಾಮ್ಯತೆ ಇತ್ತಿನಂಚಿನ ಕ್ಷೇತ್ರ. ಈ ಕ್ಷೇತ್ರಡು ಕಾರ್ಯನಿರ್ವಹಣಾ ಅಧಿಕಾರಿಲು ಉಳ್ಳೇರು ವ್ಯವಸ್ಥಾಪನಾ ಸಮಿತಿ ಉಂಡು. ಪ್ರಸ್ತುತ ವ್ಯವಸ್ಥಾಪನಾ ಸಮಿತಿದ ಅಧ್ಯಕ್ಷರಾಯಿನಂಚಿನ ಜನಾರ್ದನ ಶೆಟ್ರ್ ವ್ಯವಸ್ಥಾಪನಾ ಸಮಿತಿ ಅಧ್ಯಕ್ಷರಾದುಲ್ಲೇರು. ಶ್ರೀಮತಿ ಜಯಮ್ಮ ಕಾರ್ಯನಿರ್ವಹಣಾ ಅಧಿಕಾರಿಣಿಯಾದ ಉಲ್ಲೇರು. ಅಂಚನೆ ಮುಕುಲ್ನ ಒಂಜಿ ವ್ಯವಸ್ಥೆಡ್ ದೇವಸ್ಥಾನ ಉರ್ಲುಡು ನಡೆದೊಂದುಂಡು. ಇತ್ತೆ ಪ್ರಸ್ತುತ ಜಾತ್ರಾ ಮಹೋತ್ಸವ ಸಂದರ್ಭ ನಮ್ಮ ಮಾತಿರ್ನಲ ಗುರುಕುಳಾಯಿನಂಚಿನ ಈ ಕ್ಷೇತ್ರದ ತಂತ್ರಿ ವರೇಣ್ಯರಾಯಿನಂಚಿನ ವೇದ ವಿದ್ಯಾಭೂಷಣ ದೇರೆಬೈಲ್ ಶ್ರೀ ವಿಠಲದಾಸ ತಂತ್ರಿಳು ಈ ಕ್ಷೇತ್ರಗೂ ಪ್ರಧಾನ ತಂತ್ರಿಳಾದುಳ್ಳೇರು. ಮುಲ್ಪದ ಧಾರ್ಮಿಕ ವಿಧಿವಿಧಾನ ಎಂಚಿನ ಇತ್ತನಂದ ಅಂಡಲ ದೇರೆಬೈಲ್ ವಿಠಲದಾಸ್ ತಂತ್ರಿಳ್ನ ಮಾರ್ಗದರ್ಶನೊಡೆ ಆಪುನಂಚಿನ ಕಟ್ಲೆ ಅಂಚನೆ ಮೂಲು ಎಂಚಿನ ಉತ್ಸವ ಆವಡುಂದ ಅಂಡಲ ಪಂಚಪರ್ವ ಆವಡುಂದ ಅಂಡಲ ಅರಸೇರ್ನ ನೇತೃತ್ವದ ಆವಡು ಪನ್ಕಿರೆಂಚಿನ ವಿಷಯ. ಅವಾಗ ಕದಳಿ ಯೋಗೀಶ್ವರ ಮಠಟುಪ್ಪುನಂಚಿನ ಆರ್ನ ವಾಸ್ತವ್ಯ ಉಂಡವನು ಶ್ರೀ ನಿರ್ಮಲನಾಥಜಿ ಮಹಾರಾಜ್ ಮೇರು ಪ್ರಸ್ತುತ ಎಂಕ್ಲ ಮಹಾರಾಜೇರಾದುಲ್ಲೇರು. ಅವಾಗ ವಿಠಲ್ದಾಸ್ ತಂತ್ರುಳ ನೇತೃತ್ವಡು ಮಾರ್ಗದರ್ಶನೋಡು ಅರಸೇರ್ನ ದಿವ್ಯ ಉಪಸ್ಥಿತಿಟ್ ಮಾತ ಕಾರ್ಯಭಾಗ ಮಾತ ಮೂಲ ಆಪುಂಡು. ವರ್ಷದ 16 ತಿಂಗೊಲ್ಲ ಮೂಲು ಪಂಚಪರ್ವ ಮಾತ ಆಪುಂಡು. ದಿನನಿತ್ಯಡು ತ್ರಿಕಾಲ ಪೂಜೆ ಉಂಡು. ಕಾಂಡೆ 8 ಗಂಟೆಗೆ, ಮಧ್ಯಾಹ್ನ 16 ಗಂಟೆಗೆ, ರಾತ್ರಿ 8 ಗಂಟೆಗೆ ಮೂಲು ಮಹಾಪೂಜೆ ಆಪುಂಡು. ಪ್ರಧಾನವಾದ ಮಂಜುನಾಥ ದೇವಸ್ಥಾನೋಡು ಪರಿವಾರ ದೇವರುಳ್ಳೇರು. ಈಶಾನ್ಯ ಭಾಗೋಡ್ಲ ನೈಋತ್ಯ ಭಾಗೋಡ್ಲ ಮಹಾಗಣಪತಿನ ಸನ್ನಿಧಾನ ಉಂಟು. ಗೋಮುಖದ ಮಹಾಗಣಪತಿ ಈಶಾನ್ಯ ಭಾಗೋಡಿತ್ತನೊಂದು ಅಂಡ. ಆ ಗಣಪತಿಗೂ ಗೋಮುಖ ಪನ್ಪಿರೆಂಚಿನ ಉದಾರ್ದಾಯ ಸೇರನ್ನ ಕೇಂಡಂದ ಅಂಡ. ಆ ಗಣಪತಿ ದೇವರನ್ನ ತೀರ್ಥದ ಭಾಗೋಡು ಒಂಜಿ ಪೆತ್ತದ ಮೋನೆದ ಒಂಜಿ ಆಕಾರ ಉಂಟು. ಆ ಪೆತ್ತದ ಬಾಯಿಡ್ದು ಪೆತ್ತದ ಮುಖೊಡ್ದು
ಏಕಡ ಪಂಡಿಲಕೆನೆ ಕಾಶಿ ಭಾಗೀರಥಿ ತೀರ್ಥ ನಿರಂತರವಾದ ತೀರ್ಥ ಬರೊಂದುಂಡು. ಐಕ್ ಗೋಮುಖ ಗಣಪತಿ ದೇವಸ್ಥಾನ ಅಂದಿ ಪುದರುಂಡೈ. ಅಂಚನೆ ಮಂಜುನಾಥ ದೇವರನ ಪಡ್ಡಾಯದ ಬಾಗುಡು ದುರ್ಗಾ ಪರಮೇಶ್ವರಿನ ಸನ್ನಿಧಾನ ಉಂಡು. ವಾಯುವ್ಯ ಬಾಗುಡು ಶನಿದೇವರನ ಸನ್ನಿಧಾನ ಉಂಡು. ಅಂಚನೆ ವಿಶೇಷವಾದ ಆಗ್ನೇಯ ಬಾಗುಡು ಹರಿಹರ ಸುತ ಅಯ್ಯಪ್ಪನ ಧರ್ಮಶಾಸ್ತಾರನ ಸನ್ನಿಧಾನ ಉಂಡು. ದೇವಸ್ಥಾನದ ಮೂಡಾಯ್ದ ಗಿರಿಶಿಖರುಡು ಕಾಶಿ ಭೈರವೇಶ್ವರನ ಕಾಶಿ ಕಾಳಭೈರವನ ಸನ್ನಿಧಾನ ಉಂಡು. ನವನಾಥೇರ್ನ ಪೀಠ ಉಂಡು. ಅರಸೇರ್ನ ಸನ್ನಿಧಾನ ಉಂಡು. ಅಂಚನೆ ವಿಶೇಷವಾದ ಮರಳು ಜುಮಾ ದಿನ ಮಲ್ಲ ಮಣೆಮಂಚ ಉಂಡು. ಅವಳು ಆರಾಧನೆ ಉಂಡು. ತೀರ್ಥಬಾಗುಡು ಜಯಮಾರುತಿ ಪಂಪಿರಂಚಿನ ಹನುಮಂತ ದೇವರನ ಒಂಜಿ ಸಾನ್ನಿಧ್ಯ ಉಂಡು. ಅಂಚನೆ ಐದು ತಳಬಾಗುಡು ನಾಗರಕ್ತೇಶ್ವರಿನ ಪರಿವಾರ ಸತ್ಯೋಳ್ನ ಪಂಚಶಕ್ತಿಗಳ ಸನ್ನಿಧಾನ ಉಂಡು. ಅಂಚನೆ ಐದು ತೀರ್ಥ ವಿಶೇಷವಾದ ಗೋಸಂಪೈದ ವೃಕ್ಷದ ಮೂಲೋಡು ಕೊರಗತನಿಯನ ಸನ್ನಿಧಾನ ಉಂಡು. ಅಂಚನೆ ವಿಶೇಷವಾದ ಐದು ತೀರ್ಥ ಬನ್ನಗ ಕಂಚಿದೀಪ ಸ್ತಂಭದ ಒಂಜಿ ನಮ್ಮ ವ್ಯವಸ್ಥೆ ಎಂತೂಪ. ಐದು ತೀರ್ಥ ಬನ್ನಗ ಧ್ವಜಸ್ತಂಭ ಉಂಡು. ದಂಬೆಕಲ್ಲುಗು ಕೊಡಿಮರನು ಏರ್ಸಾದು ಗರುಡನು ಏರ್ಸಾಯಿನಂಚಿನ ಒಂಜಿ ದೃಶ್ಯ ನಮ್ಮ ತೂಲಿ ಮುಖಮಂಟಪವಾದ ಉಲಾಯಿ ಬನ್ನಗ ಪ್ರಧಾನ ದೇವಸ್ಥಾನದ ಉಲಾಯಿ ಬನ್ನಗ ದೇವಿರ್ನ ಅಂಬೆಲುಡು ಅಣ್ಣಪ್ಪನಲ ಪಲ್ಲರಾಯನಲ ಸನ್ನಿಧಾನಂತುಪ ನವರಂಗ ಮಂಟಪುಡು. ಅಂಚನೆ ಐದು ಪ್ರದಕ್ಷಿಣಾ ಪಥದ ಬಣ್ಣಗ ಉಲಾಯ್ದ ಸುತ್ತದ ನೈಋತ್ಯ ಬಾಗುಡು ಸತ್ಯನಾರಾಯಣ ದೇವರನ ಸನ್ನಿಧಾನ ಉಂಡು. ಸತ್ಯನಾರಾಯಣ ಪೂಜೆ ಮಂಜುನಾಥ ದೇವಸ್ಥಾನಡು ಅನೇಕ ಸೇವೆಗಳು ಒಂಜಿ ಪ್ರಧಾನವಾದ ನೆಂಚಿನ ಸೇವೆ. ಮಂಜುನಾಥ ದೇವರಿಗೆ ರುದ್ರಾಭಿಷೇಕ, ಶತರುದ್ರಾಭಿಷೇಕ, ಹಾಲು ಪಾಯಸ, ಅಲಂಕಾರ ಸೇವೆ. ಅಂಚನೆ ವಿಶೇಷವಾದ ರಂಗ ಪೂಜೆ, ಶಿವಪೂಜೆ, ಸಹಸ್ರನಾಮಾರ್ಚನೆ ಇಂಚ ಅನೇಕ ಸೇವೆ ಮಾತ್ರ ನಿರಂತರ ಉಂಟು. ರುದ್ರಾಭಿಷೇಕ ಅತ್ಯಂತ ಪ್ರಧಾನವಾದ ನೆಂಚಿನ ಸೇವೆ ಮಂಜುನಾಥ ದೇವರಿಗೆ. ಸಾವಿರಾರು ಭಕ್ತಿಯರು ಬರ್ತದೆ ಈ ಸೇವೆಗಳು ಪಾಲು ಪಡೆಪಿರಿ. ಐತ ಒಟ್ಟುಗು ಸತ್ಯನಾರಾಯಣ ಪೂಜೆಲ ಆದೇ ಫಲಪ್ರದವಾದ ಆದೇ ಒಂಜಿ ಪ್ರಸಿದ್ಧಿಯಾದ ಮುಲ್ಪ ನಿರಂತರವಾದ 325 ದಿನಲ ನಿರಂತರವಾದ ಭಕ್ತಿಯರ್ನ ಸಹಕಾರದ ನಡಪುನಂಚಿನ ವ್ಯವಸ್ಥೆ ಉಂಟು. ಅಂಚನೆ ಪ್ರತಿ ಶನಿವಾರಲ ಈ ಶನಿ ಪೂಜೆ ಮಂಜುನಾಥ ದೇವರನ ಸನ್ನಿಧಾನ ಉಂಟು. ಈ ಸತ್ಯನಾರಾಯಣ ಪೂಜೆ ಬೊಕ ಶನಿ ಪೂಜೆ ಸಾವಿರಾರು ಭಕ್ತಿಯರು ಬರ್ತದ ಮೂಲು ಕೃತಾರ್ಥರಾಪಿರಿ. ಸರಾಸರಿ ಒಂಜಿ ತಿಂಗೊಳಗು ಆಜಿ ಸಾವಿರದ್ದು 80,000 ಮುಟ ಒಂಜಿ ತಿಂಗೊಳಗು ಸತ್ಯನಾರಾಯಣ ಪೂಜೆಲ ಶನಿ ಪೂಜೆಲ ನಡೆದಂದು ಬರೊಂದುಂಡು. ಬೊಕ ಒಂಜಿ ಈಶ್ವರ ದೇವಸ್ಥಾನಡು ಸತ್ಯನಾರಾಯಣ ದೇವರನ ಸೇವೆ ಎಂಚ ಇಂಚ ಪ್ರಸಿದ್ಧಿ ಆಂಡ ಪನ್ಪಿರಂಚನ ನಂಗೆ ಪ್ರಶ್ನೆ ಉದ್ಭವ ಆಂಡ ಮೂಲದ ವಿಷಯ ಬರ್ಕೊಂಡು ಪರಶುರಾಮ ದೇವರಿಗೆ ಒಂಜೇ ಲಿಂಗೋಡು ಬ್ರಹ್ಮ ವಿಷ್ಣು ಮಹೇಶ್ವರರು ಉದ್ಭವ ಆತಿನಂಚಿನ ವಿಶೇಷವಾದಂಚಿನ ಈ ಸನ್ನಿಧಾನ ಅಪಗ ಈ ಲಿಂಗೋಡು ಈಶ್ವರ ದೇವರನ ವಿಷ್ಣು ದೇವರನ ಬ್ರಹ್ಮದೇವರನ ಸನ್ನಿಧಾನ ಇಟ್ಟಿನಿಡ್ದ ಅವರ ವಿಷ್ಣುನ ಅಂಶಲ ಪ್ರಧಾನವಾದುಂಡು. ಅಂಜಾದು ಪುನಗ ಒಂಜಿ ಈಶ್ವರ ದೇವಸ್ಥಾನಡು ಒಂಜಿ ಸತ್ಯನಾರಾಯಣ ದೇವರನ ಪೂಜೆ ಈದು ಫಲಪ್ರದವಾದ ನಡಪರೆ ಕಾರಣವಾದುಂಡು. ಐದು ಬೊಕ್ಕ ವಿಶೇಷವಾದ ಉಲಾಯ್ದ ಸುತ್ತದ ಈಶಾನ್ಯ ಬಾಗುಡು ನಾಗದೇವರನ ಸನ್ನಿಧಾನ ಉಂಡು. ಅವನು ಗುವೇಲುಂಡು ಮಂಜುನಾಥ ದೇವರನ ಅಭಿಷೇಕದ ಗುವೇಲು. ಅಂಜ ಮಾತ ಮಂಜುನಾಥ ದೇವರನ ಪ್ರಾಕಾರದ ವಿಷಯ ಅಂಡ ಮಕರ ಸಂಕ್ರಾಂತಿದ ಪುಣ್ಯಕಾಲಗೂ ಮುಲ್ಪ ಜಾತ್ರೋತ್ಸವ ಆಪುಂಡು. ಜಾತ್ರೆದ ವಿಷಯ ಬಂದಾಗ ಮುಲ್ಪ ವರ್ಮ ದಿನದ ಜಾತ್ರೆ ಬೊಕ್ಕ 10ನೇ ದಿನ ಸಂಪ್ರೋಕ್ಷಣಲ ಮಲರಾಯ ಅಣ್ಣಪ್ಪಗ ಮಹಾಪರ್ವಲ ಮಲರಾಯ ಬಂಟೇರೆಗಳ ಪರಿವಾರ ಸತ್ಯಗಳ ನೇಮೋತ್ಸವ ಆಪುನಂಚಿನ ವ್ಯವಸ್ಥೆ ಉಂಟು. ಐದು ಬೊಕ್ಕ ಶಿವರಾತ್ರಿ, ನವರಾತ್ರಿ, ಅಷ್ಟಮಿ, ಚೌತಿ ಮಾತ ಪಂಚಪರ್ವ ಮಾತ, ಯುಗಾದಿ ಮಾತ, ಕುರಲ್ ಪರ್ವ ಮಾತ ಕ್ರಮಬದ್ಧವಾದ ಪಂಚಪರ್ವ ನಿರಂತರವಾದ ಒಂದುಂಟು. ಜಾತ್ರೆದ ವಿಷಯ ಬಂದಾಗ ಸುರುಟಾದ ಒಂಜಿನೇ ದಿನ ಮಕರ ಸಂಕ್ರಾಂತಿ ಪುಣ್ಯಕಾಲ ಮುಪ್ಪ ಧನು ಪೂಜಾಯ ಬುಕ್ಕ ಧನುರ್ಮಾಸದ ಪೂಜಾಯ ಬುಕ್ಕ ಮಕರ ಸಂಕ್ರಾಂತಿದ ಪರ್ವಕಾಲುಡು ಪ್ರಾತಃ ಕಾಲ ಗಂಗೋದ್ಭವ ಆಪುಂಡು. ಗೋಮುಕುಡು ಗಂಗೆ ಉದ್ಭವ ಆಪಲ್ ಬ್ರಾಹ್ಮಿ ಮುಹೂರ್ತಗು ಐದು ಬುಕ್ಕ ತಂತ್ರಿದಾರ್ಲ ಅರಸೇರ್ಲ ಐದು ಮೀದು ಸ್ನಾನ ಮಲ್ತದ ಅವೇನು ಉದ್ಘಾಟನೆ ಮಲ್ಪು. ಐದು ಬುಕ್ಕ ಸಹಸ್ರಾರು ಭಕ್ತರು ಐದು ಪುಣ್ಯ ಸ್ನಾನ ಮಲ್ತದ ತೀರ್ಥ ಸ್ನಾನ ಮಲ್ತದ ಕೃತಾರ್ಥರಾಪಿರಿ. ನನ ಬಯ್ಯದ ಪೊರ್ತುಗು ಗೋಧೂಳಿ ಲಗ್ನಗೂ ಸರಿಯಾದ 7 ಪಟ್ಟಾಣ ಮೊಗವೀರ ಸಮಾಜ ಬಾಂಧವ್ಯರು ಆ ಕೊಡಿಮರನ್ನು ಏರ್ಸಾವನಂಚಿನ ಪ್ರಕ್ರಿಯೆ ಐತ ತಿರ್ಲಿಯಾನಿತ್ತೆ ಪನ್ಪೆ. ಐದು ಬೊಕ್ಕ ಕೊಡಿಮರ ಏರ್ಸಾದ ಆಯ್ ಬೊಕ್ಕ ಗಾಣದ ಕೊಟ್ಟಿ ಹಿಡಿದು ಮಲರಾಯ ಬಂಟೇರ್ನ ಭಂಡಾರ ಆಗಮನ ಅವರೆಂಡು ಇಂದೇನು ವಿಶೇಷವಾದ ದೇವಾಡಿಗ ಸಮಾಜದ ಕುಲು
ಭಕ್ತಿಡು ಮೊಯ್ಲಿ ಸಮಾಜದ ಕುಲು ಮಲ್ತೊಂದುಲ್ಲೇರು ಅವಾಯಿ ಬೊಕ್ಕ ಮಲರಾಯನ ಭಂಡಾರ ಬತ್ತಿ ಬೊಕ್ಕ ಕೊಡಿಬಲಿ ಹಾಕೊಂಡು ಕೊಡಿಬಲಿದ ಸಂದರ್ಭಡು ಕೊಡಿ ಬಣ್ಣಂದಾಂಡ ಧ್ವಜ ಅಂದು ಲೆಕ್ಕ ಮೂಲು ವಿಶೇಷವಾದ ಉಮಾಮಹೇಶ್ವರ ದೇವರಿಗೆ ವೃಷಭ ವಾಹನಾಯನವ ಅಂದು ಪುದರುಂಡು ಓಯೇ ಒಂಜಿ ಪ್ರಧಾನ ದೇವರಿನ ವಾಹನ ಎಂಚಿನ ಉಂಡ ಆ ವಾಹನದ ಪ್ರತಿಬಿಂಬ ಮಲ್ತದ ಕೊಡಿ ಕಂಬಗು ಏರ್ಸಾವನಂಚಿನ ಕ್ರಮ ಸುಬ್ರಹ್ಮಣ್ಯ ದೇವಸ್ಥಾನಡು ನವಿಲಿನಿ ಏರ್ಸಾವೇರು ಗಣಪತಿ ದೇವಸ್ಥಾನಡು ಎಲಿನಿ ಏರ್ಸಾವೇರು ವಿಷ್ಣು ದೇವಸ್ಥಾನಡು ಗರುಡನ ಏರ್ಸಾವೇರು ಈಶ್ವರ ದೇವಸ್ಥಾನಡು ನಂದಿನಿ ಏರ್ಸಾವೇರು ಬೋರಿನಿ ಏರ್ಸಾವೇರು ಅಂಚನೆ ವಿಶೇಷವಾದ ದುರ್ಗಾ ದೇವಸ್ಥಾನಡು ಪಿಲಿನ ಅಥವಾ ಸಿಂಹನ ಏರ್ಸಾವೇರು ಅಯ್ಯಪ್ಪ ದೇವಸ್ಥಾನಡು ಕುದುರಿನ ಏರ್ಸಾವೇರು ಆಂಡ ಮೂಲು ಮಂಜುನಾಥ ದೇವರಿಗೆ ಗರುಡನ ಏರ್ಸಾವೇರು ಅವಾಗ ಈಶ್ವರ ದೇವರಿಗೆ ಗರುಡಂದ ಏರ್ಸಾವನ್ ಪನ್ಪಿರಂಚಿನ ವಿಷಯ ಐತತಿರ್ಲಿಲ್ಲ ನಮ್ಮ ಪನಿಯರ ಉಲ್ಲ ಅಂಚಾದ ಪುನಗ ವಿಶೇಷವಾದ ಪದಾರ್ಥಿನಕ್ಕಳು ಸೇರೊಂದು ಊರ್ದ ಗ್ರಾಮಸ್ಥರಿನ ಊರ್ದಕ್ಲಿನ ಮಾತ ಸಹಕಾರಡು ದೆತೊಂದು ಈ ಧ್ವಜನ ಏರ್ಸಾವೇರು 72 ಫೀಟ್ದ 72 ಅಡಿತ ಈ ಧ್ವಜಸ್ತಂಭ 40 ಅಡಿತ ಧ್ವಜ ಅಂಚನೆ 54 ಅಡಿತ ಕಂಚಿ ದೀಪ ಸ್ತಂಭ ಇಂದು ಓಲ್ಲ ಇಜ್ಜಿ ಖಂಡಿತ ವಿರಳಂದು ಓಲ್ಲ ಇಜ್ಜಿ ಈತ ಎತ್ತರದ ಅವಾಗ ಅಂಚಿನ 40 ಅಡಿತ ಗರುಡನ್ ಏರ್ಸಾವರೆ ಮಾತಾ ದೇವಸ್ಥಾನಡ್ಲ ಗೂಯಿಲಡ್ದು ರಾಟೆಡ್ ಕೊಡಪಾನನ್ ಮಿತ್ತದೇರ್ತಿಲಕ ಆ ಧ್ವಜನ ಏರ್ಸಾವಲಿ ಆಂಡ ಮೂಲು 40 ಅಡಿತ ಧ್ವಜ ಗರುಡೆ ವಿಶೇಷವಾದ ತೆಪ್ಪುದ ಕೂರು ಬಿದಿರು ಇಂಚ ಮಾತ ಎಡೆಟ್ಟೆ ಕುಂಟು ಸುವಸ್ತುಲೆಡ ಒಟ್ಟು ಮತ್ತದು ಶಾಸ್ತ್ರೀಯವಾದ ಮಲ್ತಿರಂಚಿನ ಗರುಡೆ ಒಂದು ಅತ್ಯಂತ ಭಾರವಾಯಿನಂಚಿನ ಗರುಡೆ ಸಾಧಾರಣ ಮಿತ್ ಕೊಡಿಮರುಟ್ಟು ರಾಟೆ ಉಂಡು ಐಟ್ ದೈತ್ಯಾಕಾರದ ಬಲ್ಲುಂಡು ಆ ಬಲ್ಲನು ಒಂಜಿ ಕೊಡಿಟ್ಟು ಗರುಡನ್ ಕಟ್ಟುನಂದಾಂಡ ಕುಡೊಂಜಿ ಕೊಡಿಟ್ಟು ಊರ್ದ ಕುಲ್ಲ ಪದಾರ್ಥಿನ ಕುಲ್ಲ ಸೇರೊಂದು ಐಟ್ ವಿಶೇಷವಾದ ನೇಲುವೇರು ಸಾಧಾರಣ ಒಂಜಿ 25-30 ಜನ ಐಟ್ ನೇಲ್ನಾಗ ಆ ಜನತ ಆ ಮಂದಿದ ಆ ದುನ್ನೊಡ್ದ ಅವರ ಆ ಗರುಡೆ ಮಿಚ್ಬೋಡಾಯಿನಂಚಿನ ವ್ಯವಸ್ಥೆ ಈತ ಪುರ್ಲುದ ದೃಶ್ಯ ಜಗತ್ತಡು ಒಲ್ಲ ತುಯರ ದಿಕ್ಕುಜಿ ಅವ ಐಬೊಕ್ಕ 54 ಅಡಿತ ಕಂಚಿ ದೀಪ ಸ್ತಂಭನು ವಿಶೇಷವಾದ ಮಂಜುನಾಥ ದೇವರನ ಬಂಗಾರದ ಪುಷ್ಪ ಕಣ್ಣಿಡಿದು ಬಲಿ ಉತ್ಸವಗೂ ಬಿದಾಯ ಬನ್ನಗ ನಮ ಎಂಚ ದೀಪೋದ್ಘಾಟನೆ ಮಲ್ತದ ಉರಿಯನ್ನು ಸ್ವಾಗತ ಮಲ್ಪುವನ ಅಥವಾ ಒಂಜಿ ಎಡ್ಡ ಕಾರ್ಯಕ್ರಮವನಾಗ ದೀಪ ಗೊತ್ತಾವನ ಅಂಜನೆ ಮಂಜುನಾಥ ದೇವರನ ಪುಷ್ಪ ಕನ್ನಡಿದ ಒಂಜಿ ಜಾತ್ರಾ ಮಹೋತ್ಸವ ಪ್ರಾರಂಭ ಅನಗ ಕಂಚಿ ದೀಪ ಸ್ತಂಭನು ಬೆಳಗಾದ ಮಂಜುನಾಥ ದೇವರಿನ ಸ್ವಾಗತ ಮಲ್ಪುನಂಚಿನ ಪ್ರಕ್ರಿಯೆ ನೆಟ್ಟು ಒಂಜಿ ಸೂಕ್ಷ್ಮತೆ ದಾದ ಹಾಕೊಂಡಂದಾಂಡ ಕದ್ರಿದ ಬಿಲ್ಲವ ವಂಶಸ್ಥಿರು ವಿಶೇಷವಾದ ತೀರ್ಥ ಇಲ್ಲದ ಕುಲು ಈ ಕಂಚಿ ದೀಪ ಸ್ತಂಭನ ಬೆಳಗಾವನಂಚಿನ ಅಮೀನ್ ಕುಟುಂಬಸ್ಥರ ಮಾತ ಸೇರೊಂದು ನೀನು ಬೆಳಗಾವನಂಚಿನ ಜವಾಬ್ದಾರಿಯನ್ನು ಪಡೆಯೊಂದಿರಿ ಅವಾಗ ಅಂದು ಏರು ಮಾನವೇ ಗೊತ್ತಾವನತ್ತು ಮರಳು ಜುಮಾತಿ ಮಾಣಿಚಿಲ್ಡ ಬತ್ತದ ಮಂಜುನಾಥ ದೇವರನ ಸ್ವಾಗತಗೂ ಕಂಚಿ ದೀಪ ಸ್ತಂಭ ಗೊತ್ತಾವಲು ಪಂಪಿನಂಚಿನ ಐತಿಹ್ಯ ಉಂಡು ಮಟೊಟುಪ್ಪುನಂಚಿನ ಮರಳು ಜುಮಾದಿ ಮಿತ್ತಡ್ದು ಉಗ್ರರು ಕೂಡ ತೀರ್ಥ ಬನ್ನಗ ಆ ವಿಶೇಷವಾದ ಗಿರಿಶಕರಡ್ದು ತೀರ್ಥ ಬನ್ನಗ ಆಲ್ ಶಾಂತ ಸ್ವಭಾವ ಆಯಲು ಐದು ಬೊಕ್ಕ ಜಾಗೆಗೆ ಬೋದು ಕೆರ್ಪು ಸ್ಥಾನಡು ತೀರ್ಥ ಇಲ್ಲಡ ಮಾತ ತನ್ನ ಸ್ಥಾನನ ಪಡೆಯೊಂಡಲು ಪಂಪಿನಂಚಿನ ಐತಿಹ್ಯ ಉಂಟು ಅಂಚಿನ ಸಂದರ್ಭಡು ಅಪ್ಪೆ ಮರಳು ಜುಮಾದಿ ಮಾಣಿಚ್ಯಂಡ ಬತ್ತದು ಕಂಚಿ ದೀಪ ಸ್ತಂಭನು ಗೊತ್ತಾವಲು ಪಂಪಿನಂಚಿನ ಒಂಜಿ ವಿಶೇಷವಾದಂಚಿನ ಕಥೆ ಉಂಟು ಅಂಚಾದ ಪುನಗ ವಿಶೇಷವಾದ ಆ 7 ಪಟ್ಟಾಣ ಮೊಗವೈರ ಸಮಾಜದ ಕುಲು ಆ 72 ಅಡಿತ ಧ್ವಜ ಸ್ತಂಭನು ಮೂಜಿ ಕತ್ತೆರಿತ ಮುಖಾಂತರವಾದ ಏರಾವನಂಚಿನ ಈ ಒಂಜಿ ವ್ಯವಸ್ಥೆ ಜಗತ್ತಡು ಆ ಕ್ಷೇತ್ರೊಡ್ಲ ನಿಕ್ಲೆಗೆ ತುಯರ ದಿಕ್ಕಂದು ಅವಾಗ ಅಂಚಿನ ಓವೇ ಒಂಜಿ ವಿಶೇಷವಾದ ಮೊಗವೀರ ಸಮಾಜ ಬಂಧುಲಾವಡು ಅಥವಾ ಬಂಟ ಸಮಾಜದ ಕುಲಾವಡು ಬಿಲ್ಲವ ಸಮಾಜದ ಕುಲಾವಡು ಅಥವಾ ಮೊಯ್ಲಿ ಸಮಾಜದ ಕುಲಾವಡು ಅಥವಾ ಕೊಂಕಣಿ ರಾವಡು ಬ್ರಾಣಿ ರಾವಡು ಅಥವಾ ವಿಶೇಷವಾದ ಒವೇ ಒಂಜಿ ಸಮಾಜದ ಕುಲಾವಡು ಕೊರಗ ಜನಾಂಗದ ಕುಲು ಸಮೇತ ವಿಶೇಷವಾದ ಗೌರವಯುತವಾದ ಈ ಮಣ್ಣಡು ವಿಶೇಷವಾದ ದೋಲು ಒಟ್ಟು ನೆಂಚಿನ ಮಂಜುನಾಥ ದೇವರನ ರಥೋತ್ಸವನಗ ಅಕಲ್ನ ಅತ್ಯಂತ ಪುರದ ಕೊಳಲದ ದೋಲದ ಸೇವನ್ ಮಾತ ಮಲ್ದೊಂದಿತ್ತಿನಂಚಿನ ಇತಿಹಾಸ ಮೂಲುಂಡು ಅಂಚಾದ ಪುನಗ ಈ ಕ್ಷೇತ್ರಗೂ 1000 ಸೀಮದ ಒಡೆಯ ದಾಯಿ ಪನ್ಪೇರಿಕೆಂಡಂದಾಂಟ ಈ ಮಂಜುನಾಥ ದೇವರನ ಕದ್ರದ ಕಾಂತು ದೇವರನ ಹೆಚ್ಚಿನ ಕ್ಷೇತ್ರ ಉಂಡ ಒಂದು ಒಂಜಿ ಜಾತಿಗೆ ಸೀಮಿತವಾದ ದೇವಸ್ಥಾನ ಒಂದು ಕೇವಲ ಭಟ್ರನಕಲ ಮಾತ್ರ ಅಥವಾ ಶೆಟ್ರನಕಲ ಮಾತ್ರ ಅಥವಾ ಪೂಜಾರನಕಲ ಮಾತ್ರ ದೇವಸ್ಥಾನ ಅಂದತ್ತು ಒಂದು ಜಗತ್ತಡು ಏತು ಜಾತಿ ಜನಾಂಗ ಉಂಡ ಆ ಮಾಸ ಜಾತಿ ಜನಾಂಗಗಳ ಸಂಬಂಧಪಟ್ಟಿನ ದೇವಸ್ಥಾನ ಒಂದು ಒಂಜಿ ಜಾತಿಗೆ ಸೀಮಿತ ದೇವಸ್ಥಾನ ಅತ್ತು ಅಂಚಾದ ಪುನಗ ವಿಶೇಷವಾದ ಪುರುಷೇರು ಜೋಗಿ ಸಮಾಜದ ಕುಲು ಮಠದ ಮಾಣಿಲಾದ ಮೂಲು ಬೆಂಪೇರು ಅವಾಗ ಅರಸೇರ್ನ ಆ ಒಂಜಿ ಅನುಯಾಯುಲಾದ ಜೋಗಿ ಸಮಾಜದ ಕುಲು ಲೇರು
ಅಂಚಾದ ಪುನಗ ಮಾತ ಜಾತಿ ಜನಾಂಗಗಳ ಮೂಲ ಕರ್ತವ್ಯ ಉಂಟು. ಒಂದೊಂದು ಜಾತಿ ಜನಾಂಗದ ಕುಲು ಬತ್ತದು ಮೂಲ ಮಂಜುನಾಥ ದೇವರನ್ನ ಕೃಪೆ ತಿಕ್ಕೊಡು, ಆರ್ನ ಪ್ರಸಾದ ತಿಕ್ಕೊಡು, ಆರ್ನ ಅನುಗ್ರಹ ತಿಕ್ಕೊಡು ಪಂಡದು ಮಾತ ಜಾತಿ ವರ್ಗದ ಕುಲ್ಲ ಮೂಲ ಬತ್ತದು ನಿಸ್ವಾರ್ಥ ಸೇವೆಯನ್ನು ಮಲ್ಪುವೇರು. ದಾಯಿ ನಿಸ್ವಾರ್ಥ ಸೇವೆ ಅಂದ ಯಾನ್ ಪಂಡೆ ಪಂಡಂದ ಅಂಡ ವಿಶೇಷವಾದ ಕೊಡಿಮರನ ಏರ್ಸಾವನಂಚಿನ ಮೊಗವೀರಿ ರಾವಡು ಅಥವಾ ಗರುಡನ ಏರ್ಸಾವನಂಚಿನ ಪದಾರ್ಥಿ ಜನಾಂಗ ಅಥವಾ ದೇವಾಡಿಗ ಸಮುದಾಯದ ಕುಲ ಅಥವಾ ಊರ್ದ ಕುಲ ಆವಡು. ಊರ್ದ ಮಾತೆ ರೈಟ್ ಮಾತ ಜಾತಿಲ ಬರ್ತಂದೆ ಊರ್ದ ಮಾತಿರ್ಲಾವಡು ಅಥವಾ ಕಂಚಿಗೆ ಸ್ತಂಭನ ಗೊತ್ತಾವನಂಚಿನ ಆ ಒಂಜಿ ಬಿಲ್ಲವ ಸಮಾಜದ ಕುಲಾವಡು ಕ್ಷೇತ್ರೊಡ್ದು ಒವೇ ಒಂಜಿ ಫಲಾಪೇಕ್ಷೆಯನ್ನು ಪಣವುದ ಆಸೆಯನ್ನು ಬಯಕು ಜೀರಕುಲು ಅಕುಲು ಎಂಕ್ಲೆಗೆ ಮಂಜುನಾಥ ದೇವರ ಕೊರ್ತಿನಂಚಿನ ಸೌಭಾಗ್ಯ ಪಂಡದು ವಿಶೇಷವಾದ ಅನೂಚಾನವಾದ ಏತೋ ವರ್ಷದಿಂಚಲ ಈ ಸೇವೆನ ಕೊರ್ಲುಡು ಮಲ್ತೊಂದು ಬರೊಂದುಲ್ಲೇರು. ಅಂಚಾದ ಪುನಗ ವಿಶೇಷವಾದ ಸಾವಿರ ಸೀಮೆದ ಅರ್ಥ ಎಂಚಾಕಿಂಡಂದಾಂಡ ವಿಶೇಷವಾದ ನೆಕ್ ಆ ಒವೇ ಒಂಜಿ ಜಾತಿ ಜನಾಂಗದ ಪರಿದೀಚಿ ಅಂಚಾದ ಪುನಗ ಕದ್ರಿ ಕ್ಷೇತ್ರ ಪಂಡಂದಾಂಡ ಮಾತಿರ್ನಲ್ಲ ದೇವರು ಒಂದು ಒರಿಯನ ದೇವರತ್ತು ಅಂಚಾದ ಪುನಗ ಐಕೋಸ್ಕರನೇ ಆ ಸೀಮೆದ ಪರಿಧಿ ಇಜ್ಜಂದ ಇತ್ತಿನದಾವರ ನೆಕ್ ಸಾವಿರ ಸೀಮೆದ ಒಡೆಯೇ ಪಂಪಿನಂಚಿನ ಕೀರ್ತಿ ಉಂಟು. ಅಂಚನೆ ದೈವ ದೇವರನ್ನ ಒಂಜಿ ವಿಷಯ ಬಂದಾಗ ಒವೇ ಒಂಜಿ ದೈವಸ್ಥಾನದ ಒವೇ ಒಂಜಿ ಈ ತುಳುನಾಡದ ಕಟ್ಟದ ದೈವಸ್ಥಾನ ಇಂಚಿನ ಉಂಡ ದೈವದ ಚಾಕಿರಿ ಅವು ಚಾಕಿರಿಡು 14 ವರ್ಗ ಉಂಡು. ಒಂಜಿ ಜಾತಿದ ಪುದಾರ ಪಂಕುನ 14 ವರ್ಗಲ ವಿಶೇಷವಾದ ಅಕ್ಲಕ್ಲ ದೈವಸ್ಥಾನದ ಅಕ್ಲಕ್ಲ ಕುಟುಂಬದ ದೈವ ದೇವರನ್ನ ಬೇಲಾಪುನಂಚಿನ ಸಂದರ್ಭಡು ಮಂಜುನಾಥ ದೇವರನ್ನ ಸನ್ನಿಧಾನಕ್ಕೆ ಬತ್ತದು ಮಿತದ ಕೆರೆಟ್ ಮೀದು ಕಲಶ ನೀರು ಮೀದೆ ಆ ದೈವ ದೇವರನ್ನ ಸೇವೆ ಮಲ್ಪುನಂಚಿನ ಅನೇಕ ವರ್ಷದಿಂಚಲ ಆಪುನಂಚಿನ ಒಂಜಿ ಆ ಭಕ್ತರನ್ನ ನಂಬಿಕೆದ ವಿಷಯ ಅಂದು ಅಂಚಾದ ಪುನಗ ಅಂಚಿನ ವಿಶಿಷ್ಟವಾದಂಚಿನ ಸಂದರ್ಭಡು ದೈವ ದೇವರನ್ನ ಕಟ್ಟುಡು ಏತೋ ದೈವ ದೇವರನ್ನ ಸಂಧಿ ಪಾಡ್ದ ನೋಡು ಕಾಂತು ದೇವರ ಪಂಪಿನಂಚಿನ ಶಬ್ದ ಬರ್ಕೊಂಡು ಅವಾಗ ಕದ್ರಾ ಪಂಡಂದಾಂಡ ಕದ್ರಿ ಇಂದೆ ಲೆಕ್ಕ ಕದ್ರದ ಕಾಂತು ದೇವರ ಪಂಡ ಬೇತೆ ಇರಲ್ಲ ಕದ್ರದ ಕಾಂತು ದೇವರ ಪಂಡಂದಾಂಡ ಕಾಂತು ಪಂಡಂದಾಂಡ ಒಡೆಯೆ ಎಂದು ಲೆಕ್ಕ ಅವಾಗ ಸಾವಿರ ಸೀಮೆದ ಒಡೆಯೇ ಪಂಪಿನಂಚಿನ ಶಬ್ದ ನಮ್ಮ ಹಿರಿಯರನ್ನ ಕಾಲುಡಿದಿಂಚಲ ಉಪಯೋಗ ಮಾಡ್ತಂದುಲ್ಲ ಬೇತೆ ಊಲ ವಿಷಯ ತೈಕ ಅರ್ಥ ಮಸ್ತುಂಡು ನಾತೆ ಈಶೆ ಪತಿ ಅಂಚನೆ ಒಡೆಯೇ ಪಂಪಿನಂಚಿನ ವಿಷಯ ಅಂಡ ನಮ ಪಂಪುನಂಚಿನ ಶಬ್ದ ಒಡೆಯ ಪಂಡದು ಒಡೆಯ ಪಂಡಂದಾಂಡ ವಿಶೇಷವಾದ ಅರಸೆ ಐಕ್ ಓಡಾಯನೆಂಚಿನ ಪತಿ ಎಂದು ಲೆಕ್ಕ ಈಶೆ ಎಂದು ಲೆಕ್ಕ ನಾತೆ ಎಂದು ಲೆಕ್ಕ ಮಂಜುನಾಥೆ ಪಂಡಂದಾಂಡ ಒಡೆಯೇ ಎಂದು ಲೆಕ್ಕ ಅವಾಗ ಸಾವಿರ ಸೀಮೆದ ಒಡೆಯೇ ಕದ್ರಿ ಮಂಜುನಾಥೆ ಕದ್ರಿದ ಕಾಂತು ದೇವರ ಪಂಪಿನಂಚಿನ ಶಬ್ದದ ಅರ್ಥ ಈತ ಮಾತ ನೆಟ್ಟು ಒಳ ಅರ್ಥ ಉಂಟು ಅಂತ ಅದು ಪುನಗ ಇಂಚಿನ ಸಂದರ್ಭಡು ಸುರೂತ ದಿನನೇ ವಿಶೇಷವಾದ ಈತ ಮಾತ ಸೇವೆ ಉಂಟು. ಅಂಕುರ ಆರೋಪಣ ಅಂದುಂಡು ಬೇರಿತಾಡನ ಅಂದುಂಡು ತಂತ್ರಿದಾರು ಪಟವನ್ನು ಕೊಟ್ಟುದು ಆ ಪದಾರ್ಥ ಎಳೆಗೆ ಆ ಪಟವುದ ಒಂಜಿ ಆಶೀರ್ವಾದ ಕೊರ್ಪುನಂಚಿನ ವ್ಯವಸ್ಥೆ ಆಯ್ತು ಬೊಕ್ಕ ಪದಾರ್ಥಿನ ಕೂಡ ವಿಶೇಷವಾದ ಪಟವು ಕೊಟ್ಟುದು ಆ ದೇವರನ್ನ ಮಾತ ಆವಾಹನೆ ಮಾಡ್ತದೆ ಬಲಿ ಉತ್ಸವ ಪ್ರಾರಂಭ ಆಪುನಂಚಿನ ಒಂಜಿ ವೈಭವ ಐದು ಬೊಕ್ಕ ರಡ್ಡನೇ ದಿನ ಹೊಡೆದು ವಿಶೇಷವಾದ ಆಜಿನೇ ದಿನ ಮುಟ ಮೂಡಾಯಿ ಪಡ್ಡಾಯಿ ತೆಂಕಾಯಿ ಬಡ್ಕಾಯಿ ಪಂಪಿನಂಚಿನ 4 ದಿಕ್ಕುಡು ದೇವರು ಪೇಟ ಸವಾರಿಗೆ ಹೋದು ಏ ಬೋಲ ನಮ್ಮ ಇಡೀ ಭಕ್ತರು ದೇವರನ್ನ ಕೈತಡೆ ಬತ್ತನಂದಾಂಡ ಜಾತ್ರೆದ ಸಂದರ್ಭಡು ದೇವರೇ ಭಕ್ತರ ನಡಿಗೆ ಹೋಗುನು ದೇವರೇ ಭಕ್ತರನ್ನ ಇಲ್ಲ ಬಾಕಿಲಿಗೆ ಹೋಗುನಂಚಿನ ಒಂಜಿ ವಿಷಯ ಅಂಚಾದ ಪುನಗ ಮೂಡಾಯಿ ಪಡ್ಡಾಯಿ ತೆಂಕಾಯಿ ಬಡ್ಕಾಯಿ ಪಂಪಿನಂಚಿನ 4 ದಿಕ್ಕಿಗೆ ಮಂಜುನಾಥ ದೇವರ ಅಕ್ಕಲ ಜಾಗೆಗೆ ಹೋದು ಪೂಜೆನ ಸೇವೆ ದೆತುಂದಂಚಿನ ಒಂಜಿ ಸೌಭಾಗ್ಯ ಒಂದು ಆಜಿ ದಿನ ಮುಟ್ಟಲ ನಡಕೊಂಡು ಐದು ಬೊಕ್ಕ ಕೆರೆ ದೀಪೋತ್ಸವ ಹಾಕೊಂಡು ಐದು ಬೊಕ್ಕ 7ನೇ ದಿನ ಇನಿದ ದಿನ 7ನೇ ದಿನ ಮಹಾ ಅನ್ನ ಸಂತರ್ಪಣೆ ಸಾಧಾರಣವಾದ ಇನಿದ ದಿನಟು 7ನೇ ದೀಪೋತ್ಸವದ ವಿಶೇಷ ಸಂದರ್ಭ ಮಂಜುನಾಥ ದೇವರನ್ನ ಜಾತ್ರೆಡೆ ಉತ್ಸವಡೆ ಮಲ್ಲ ಉತ್ಸವ ಬಂಡಂದಾಂಡ 7ನೇ ದೀಪೋತ್ಸವದ ಉತ್ಸವ ಅಂದ ಲೆಕ್ಕ ಬೈಯಡು ಗೋಧೂಳಿ ಲಗ್ನೋಗು ಸರಿಯಾದ ದೇವರನ್ನ ಬಲಿ ಬಿದಾಡ್ದು ಹುಡುಕು ಸುತ್ತು ಚೆಂಡೆ ಸುತ್ತು ಸರ್ವಾದ್ಯ ಸುತ್ತು ಅಂಚನೆ ವಿಶೇಷವಾದ ವಾದ್ಯ ಸುತ್ತು ಮಾತ ಶೇರಿಗಾರರನ್ನ ಮಾತ ಸೇರೊಂದು ವೈಭವನ ಮಲ್ಪುವೇರು ಅಂಚಾದ ಪುನಗ ಇಂಚಿನ ಮಾತ ಬೈಯಡು ಈತ ಮಲ್ಲ ಉತ್ಸವ ಇತ್ತು ಅಂಡ ಪಲ್ಲಕ್ಕಿ ಉತ್ಸವ ಮಾತ ಉಂಡು ರಥೋತ್ಸವ ಉಂಡು ಬಂಡಿ ಉತ್ಸವ ಉಂಡು ಚಂದ್ರಮಂಡಲ ಉತ್ಸವ ಉಂಡು ಅಂಚನೆ ದೇವರು ಪಲ್ಲಕ್ಕಿಡು ಮೆರವಣಿಗೆಯನ್ನು ಮಲ್ಪುವೇರು ಮಾತ ಸೇವೆ ನಿರಂತರವಾದ 7 ದಿನ ಎಲ್ಲ ನಡಕೊಂಡು ಇನಿ ಮಧ್ಯಾಹ್ನ ಸಾಧಾರಣ 16 ಗಂಟೆಗೆ ವಿಶೇಷವಾದ ಮಂಜುನಾಥ ದೇವರನ್ನ ಮಹಾಪೂಜೆ ಆದ ಪಲ್ಲ ಪೂಜೆ ಮಾತ ಆದ ಐದು ಬೊಕ್ಕ ಸಾಧಾರಣ 16,000 ಹಿಡಿದು ಮಿತ್ತದ ಮೇಲ್ಪಟ್ಟದ 16,000 ಹಿಡಿದು ಜಾಸ್ತಿ ಜನ ಇನಿ ಅನ್ನ ಪ್ರಸಾದನ ಸ್ವೀಕಾರ ಮಲ್ತಿನಂಚಿನ ವಿಶೇಷವಾದಂಚಿನ ಈ ಶುಭಗಳಿಗೆ ನನ್ನ ವಿಶೇಷವಾದ ಎಲ್ಲರ ದಿನ ಮಧ್ಯಾಹ್ನ 16 ಗಂಟೆಗೆ ದೇವಿನ ರಥಕ್ಕಾದ ರಥಾರೋಹಣ ಆವರೆ ಉಂಡು ಐದು ಬೊಕ್ಕ ಗೋಧೂಳಿ ಲಗ್ನದ ಮುಸ್ತಂಜೇಡು ರಥೋತ್ಸವ ಆವರೆ ಉಂಡು ರಥೋತ್ಸವದ ಮಂಜುನಾಥ ದೇವರಿಗೆ ವಿಜೃಂಭಣಿತ ರಥೋತ್ಸವ ಅಂದ ಲೆಕ್ಕ ಇಂಚಿನ ವಿಜೃಂಭಣಿತ ರಥೋತ್ಸವದ ಸಂದರ್ಭಡು ಎಲ್ಲದ ದಿನ ಮಂಜುನಾಥ ದೇವರನ್ನ 355 ದಿನದ ವೈಭವಡು ರಥೋತ್ಸವ ಪ್ರಧಾನವಾದಂಚಿನ ವಿಷಯ ಅಂದ ಲೆಕ್ಕ ಅಂಚ ಸಹಸ್ರಾರು ಭಕ್ತರು ಬರ್ತದೆ ಈ ರಥೋತ್ಸವವನ್ನು ತೂಕುನಂಚಿನ ವಿಶೇಷ ರಥಸ್ಥ
ಕೇಶವಂ ದೃಷ್ಟ ಪುನರ್ಜನ್ಮಂ ನ ವಿದ್ಯತೆ ಬಂದಿರಂಚಿನ ಒಂಜಿ ಸಂಸ್ಕೃತೋಡು ಶ್ಲೋಕ ಉಂಡು. ರಥೋಟು ಕುಲ್ದಿರಂಚಿನ ಮಂಜುನಾಥ ದೇವರನ್ನು ತುನ್ನಂದ ಎಂಕ್ಲೆಗ್ ಪುನರ್ಜನ್ಮ ಇಜ್ಜಿ ಇಂದ ಲೆಕ್ಕ ಐತ ಅರ್ಥ ಭೂಲೋಕಡು ಬೋಡು ಬೋಡು ಆಯ್ನೆಂಚಿನ ಸುಖ ಸಂತೋಷನ ಮಾತ ಅನುಗ್ರಹ ಮಲ್ತದ ಸುಖ ಸೌಭಾಗ್ಯನ ಮಾತ ಕೊರತು ಮಾನವನ ಅಂತ್ಯಕಾಲಗೂ ಮೋಕ್ಷನು ಕೊರ್ಪುನಂಚಿನ ವ್ಯವಸ್ಥೆ ಎಲ್ಲ ಈ ರಥೋತ್ಸವದ ಒಂಜಿ ಫಲಶ್ರುತಿ ಇಡು ಉಂಡು. ಅಂಚ ಅದು ಪುನಗ ಎಲ್ಲದ ದಿನ ರಥೋತ್ಸವ ಏಲಾಂಜಿ ಅವಭೃತ ಸ್ನಾನ ರಥೋತ್ಸವ ಆಯ್ಬೊಕ್ಕ ಶ್ರೀಭೂತ ಬಲಿ ಆಯ್ಬೊಕ್ಕ ಕವಾಟ ಬಂಧನ ದೇವರನ ಗುಂಡನ ಪಾಡು ನಂಚಿನ ಬಾಕಿಲು ಪಾಡು ನಂಚಿನ ಲೆಕ್ಕ ಬಾಕಿಲು ಪಾಟು ದಾಯಕೆಂಡ ಅಂಡ ಪಾರ್ವತಿ ಪರಮೇಶ್ವರ ದೇವರಿನ ಪೊರ್ಲುಡು ನಮ ಒಟ್ಟುಗು ಜೀಪುಡಾದ ಲೋಕದ ಎಡೆಡ್ಡೆ ಸುವಸ್ತುದ ಸೃಷ್ಟಿಗೆ ಕಾರಣ ಆಗ್ಬಿಟ್ಟು ಪಂಪಿನ ಉದ್ದೇಶವಾದ ಆ ಪಾರ್ವತಿ ಉಮಾಮಹೇಶ್ವರ ದೇವರಿನ ಯೋಗ ನಿದ್ರೆಡು ನಮ್ಮ ಜಪುಡಾವನಂಚಿನ ಸಂದರ್ಭ ನೆಕ್ ಕವಾಟ ಬಂಧನ ಅಂದು ಅನ್ಪ ಆಯ್ತು ಬೊಕ್ಕ ಅವಭೃತ ಸ್ನಾನದಾನಿ ಕಡೆಯತ ದಿನ 23ನೇ ತಾರೀಕು ಕವಾಟ ಉದ್ಘಾಟನೆ ಕೊಂಡ ಗುಂಡದ ಬಾಗಿಲು ಜಪ್ಪುನು ಪಂಪಿನ ವಿಷಯ ಅವೆಲ್ಲ ಈ ಪ್ರತಿಯೊಂದು ಬೇಲೆಲ್ಲ ತಂತ್ರಿದಾರಲ ಅರಸ್ಯರ್ಲ ನೇತೃತ್ವಡು ನಮ್ಮ ಮಾತ ಮಲ್ತೊಂದುಲ್ಲ. ಗುಂಡದ ಬಾಗಿಲು ಕೆಲಂಜಿ ಅವಭೃತ ಸ್ನಾನದಾನಿ ಜತ ಬೊಕ್ಕ ತ್ರಿಶೂಲ ಸ್ನಾನ ಉಂಟು. ಆಯ್ತು ಬೊಕ್ಕ ಅನೇಕ ಭಕ್ತರನ್ನ ವಿಶೇಷವಾಗಿ ನೆಂಚಿನ ತುಲಾಭಾರ ಸೇವೆ ಅವರುಂಟು. ಆಯ್ತು ಬೊಕ್ಕ ಮಧ್ಯಾಹ್ನ ಮಹಾಪೂಜೆ ಕರಿತ ಬೈಯಲ ಹೊರತುಗು ದೇವರನ್ನ ಬಲಿಪಿದಾಡ್ದು ಚಂದ್ರಮಂಡಲ ಉತ್ಸವ ಮಂಗಲ ಸ್ನಾನ ಅವಭೃತ ಸ್ನಾನ ಪುನಂಚಿನ ಶುಭಗಳಿಗೆ ಅವಾಗ ದೇವಿರ ಬಲಿಪಿದಾಡ್ದು ಆ ಚಂದ್ರಮಂಡಲ ಉತ್ಸವ ಆಗ್ಬೇಕ ದೇವಿರ ವಸಂತ ಕಟ್ಟೆಗೆ ಬೋರೆ ಉಂಡು. ಅವಳು ಓಕುಳಿ ಅವರೇ ಉಂಡು. ಓಕುಳಿ ಆಪುನ ತುಂಬು ಅಷ್ಟಾವಧಾನ ಸೇವೆ ಅವರೇ ಉಂಡು. ದೇವರಿಗೆ ಋಗ್ವೇದ ಯಜುರ್ವೇದ ಸಾಮವೇದ ಅಥರ್ವವೇದ ಶಾಸ್ತ್ರ ಪುರಾಣ ಮೀಮಾಂಸೆ ಅಂಜನೆ ತರ್ಕ ವ್ಯಾಕರಣ ಅಂಜನೆ ನೃತ್ಯ ವಾದ್ಯ ಯಕ್ಷಗಾನ ಸಂಗೀತ ಅಂಜನೆ ದೇವರನ ಪುರಾಣದ ಕಥಾ ಶ್ರವಣ ನಿರ್ಮಾತ ಮಲ್ತದ ಹಚ್ಚಡ ಸೇವೆನ ಮಾತ ಮಲ್ಪೆರ ಉಂಡು. ಹಚ್ಚಡ ಸೇವೆ ಆಯ್ಬೊಕ್ಕ ವಿಶೇಷವಾದ ದೇವರೇ ಜಲಕದ ಕಟ್ಟೆಡು ಕುಲ್ಲುದು ಅವನು ವಿಶೇಷವಾದ ಪೂಜೆಯನ್ನು ಕೈಗೊಂಡು ಆಡಿದ ಬೊಕ್ಕ ಈಶಾನ್ಯ ಭಾಗದ ಮೇಲ್ಭಾಗಡು ಪುನಂಜನ ಗಂಗೆಡು ಪುಷ್ಕರಿನಿಡು ವಿಶೇಷವಾದ ದೇವರು ಅವಭೃತ ಸ್ನಾನ ಮಂಗಲ ಸ್ನಾನ ಮಲ್ತದ ವಿಶೇಷವಾದ ತೀರ್ಥಬದ್ಧದ ಗರುಡ ಕಟ್ಟೆಡು ಕುಲ್ಲೊಂದು ಆ ಗರುಡನ ಕಟ್ಟೆಡು ಕುಲ್ಲೊಂದು ಆಯ್ಬೊಕ್ಕ ತಂತ್ರದಾರ ತೀರ್ಥಬದ್ಧದ ಪೂರ್ಣಾಹುತಿ ಮಲ್ಪುನಂಚಿನ ಸಂದರ್ಭ ಮುರಾನಿ ಯಾಗಶಾಲಾ ಪ್ರವೇಶದಾನಿ ಮಕರ ಸಂಕ್ರಾಂತಿ ದಾನಿ ಅಗ್ನಿ ಜನನಾತುಂಡು. ಅಂಚಿನ ಅಗ್ನಿ ಜನನಾಯಿನಂಚಿನ ಆ ಹೋಮದ ಕುಂಡದ ಅಗ್ನಿ ನಿರಂತರವಾದ ಆ ತೆಕ್ಕಂದೆ ಜ್ವಲನೆ ಒಂದು ಐಕ ಹವಿರ್ಭಾಗನ ಮಾತ ಎಂಕುಲು ಕೊರಿಯರಲ್ಲ ಒರ್ಮ ದಿನಲ ಈ ಅಗ್ನಿ ಅಂಚನೆ ಪುಂಡು ಕಡೆಯದ ದಿನ ದೇವರ ಗರುಡ ಕಟ್ಟೆಡು ಕುಲ್ಲುದು ತಂದೆದಾರ ತೀರ್ಥ ಬರ್ತದೆ ಐಕ್ ಪೂಜೆ ಪೂರ್ಣಾಹುತಿ ಮಲ್ತದೆ ಯಜ್ಞನ ಅಗ್ನಿ ಕುಂಡೊಡ್ದು ಉದ್ವಾಸನೆ ಮಲ್ತದೆ ಅವೇ ಯಜ್ಞನ ಸಮಾಪ್ತಿ ಮಲ್ಪುನಂಜನ ವಿಷಯ ಐದು ಬೊಕ್ಕ ಧ್ವಜ ಅವರೋಹಣ ಮಿತ್ತದ ಕಟ್ಟಿನಂಚಿನ ಗರುಡನು ತೀರ್ಥ ಜಪುಡಾವನಂಚಿನ ವ್ಯವಸ್ಥೆ ಐದು ಬೊಕ್ಕ ಧ್ವಜ ಅವರೋಹಣ ಆಯ್ ಬೊಕ್ಕ ಅಜಕಾಯಿ ಕಲ್ಲಿಗೆ ಮಾತೆರ್ಲ ಅಜಕಾಯಿ ಹಾಕುದು ದೇವರು ಕುಲಾಯಿ ಹಾಕುನಂಚಿನ ವಿಷಯ ದೇವರು ಕುಲಾಯ ಅನಗ ವಿಶೇಷವಾದ ಪಾರ್ವತಿಗೆ ಮಾತ ಸೇವೆಲ ಮಂಜುನಾಥ ದೇವರು ದಿತ್ತೊಂಡೇರು ತನ್ನ ಕಂಡನಿ ದಿತ್ತೊಂಡೇರು ಎಂಕದಾಲ ಇಜ್ಜಾಪನ್ ಬಿರಂಚಿನ ಒಂಜಿ ಕೋಪೊಡ್ದಾವನ ಆಲು ಮಂಜುನಾಥ ದೇವರು ಉಲಾಯಿ ಬಂದಾಗ ಮಂಜುನಾಥ ದೇವರು ಉಲಾಯಿ ಬಲಂದಿನ ಲೆಕ್ಕ ಕೋಪೊಡು ಬಾಕಿಲ್ ಪಾಡುವಲೆಂದು ಪನ್ಪಿರಂಚಿನ ಒಂಜಿ ವಿಷಯ ಉಂಡು. ಆ ಬಾಕಿಲ್ ಪಾಟ್ನಾಗ ಲೌಕಿಕವಾನೆಂಚಿನ ಜೀವನುಡು ಎಂಚ ಹೊಡೆದಿಗ್ ಕೋಪ ಬತ್ತನಂದಾಂಡ ಕಂಡನಿಯಾಯಿ ನಾಯೆ ಎಂಚ ಬಾಮಿತದು ಮಾನವೇನ ಅಂಚನೆ ಪಾರ್ವತಿನ ಈಶ್ವರ ದೇವಿರ ಮಾನವೇರ ಉಂಡು. ಆಯ್ತು ಬೊಕ್ಕ ಪಾರ್ವತಿ ದೇವಿ ಬಾಕಿಲ್ ಜಪ್ಪುಯರು ಈಶ್ವರ ದೇವರನ್ನು ಉಲಾಯಿ ಬರಿಯರ ಬಿಡ್ಪಲ್ ಆಯ್ತು ಬೊಕ್ಕ ದೇವರ ಉಲಾಯಿ ಬತ್ತ ಆಯ್ ಬೊಕ್ಕ ವಿಶೇಷವಾದ ದೇವರ ಗುಂಡಗು ಸೇರಿ ಬೊಕ್ಕ ಪಾನಕ ಸೇವೆ ಅದು ಆಯ್ತು ಕೃಷ್ಣಾರ್ಪಣ ಬ್ರಹ್ಮಾರ್ಪಣ ಶಿವಾರ್ಪಣ ಬುರ್ಪುಣಂಚಿನ ವ್ಯವಸ್ಥೆ ಉಂಡು. ಅಡೆಗ್ ಜಾತ್ರೆ ಸಂಪನ್ನ ಅಂಡ ಲೆಕ್ಕ ಆಯ್ತು ಬೊಕ್ಕ ಮನದಾನಿ ದೇವರಿಗೆ 48 ಕಲಶ ಅಭಿಷೇಕ ಮಲ್ತದ ಸಂಪ್ರೋಕ್ಷಣೆ ಮಲ್ಪುನಂಚಿನ ಶುದ್ಧ ಮುದ್ರಿಕೆ ಮಲ್ಪುನಂಚಿನ ವ್ಯವಸ್ಥೆ ಉಂಡು. ಆಯ್ತು ಬೊಕ್ಕ ಬಯ್ಯದ ಬೊರ್ತುಗು ಆ ಕಾಂಡಿದ ಬೊರ್ತುಗು ಭಂಡಾರ ಸಾನುಡುದು ಭಂಡಾರ ಜತದು ಕೊಡಿಯಡಿಟ್ಟು ಭಂಡಾರ ಏರುನಂಚಿನ ವ್ಯವಸ್ಥೆ ಉಂಡು. ಕಾಂಡದ ಬೊರ್ತುಗು 10 ಗಂಟದ ಬೊರ್ತುಗು ಮಂಜುನಾಥ ದೇವರನ್ನ ದೇವಸ್ಥಾನದು ಗಿರೀಶಕರುಡು ಪುನಂಚಿನ ಮಠದ ಜಾಗಿಡು ಪುನಂಚಿನ ಮಲರಾಯ ಬಂಟನ ಸ್ಥಾನ ಉಂಡು. ಆ ಸ್ಥಾನಗೂ ವಿಶೇಷವಾದ ಭಂಡಾರ ಪೂದು ಅವಳು ಭಂಡಾರ ಏರಿದು ಐದು ಬೊಕ್ಕ ಪರ್ವ ಪುನಂಚಿನ ಸಂದರ್ಭ ಉಂಡು. ಆ ಬಯ್ಯದ ಮಂಜುನಾಥ ದೇವರನ್ನ ಪೂಜಾ ಬೊಕ್ಕ ಮಲರಾಯ ಬಂಟಗಲ ಅರಸ ಉಂಡತ್ತಾಗ ವೈದ್ಯನಾಥಗಲ ಪಿಲ್ಸಂಡಿಗಲ ಕಟ್ಟುಗಟ್ಲೆದ ನೇಮೋತ್ಸವ ಅವರುಂಡು. ಆ ನೇಮೋತ್ಸವ ಆಯ್ಬೊಕ್ಕ ಭಂಡಾರ ತೀರ್ಥ ಬತ್ತದು ಕೂಡ ಸುರೂತ ದಿನ ಗಾಣದ ಕೊಟ್ಟೆಡ್ದು ಎಂಚ ಬಂಡಾರ ಮಲರಾಯ ಬಂಟನ ಭಂಡಾರ ಬೈದಿಂದ ಅವೇ ಭಂಡಾರ ಆ ಗಾಣದ ಕೊಟ್ಟೆದ ಭಂಡಾರದ ಇಲ್ಲಡೆ ಕೊನುಪುನಂಚಿನ ವ್ಯವಸ್ಥೆ ಅವರುಂಡು.
ಒಂದು ಜಾತ್ರೆದ ಇಡೀ ಒಂಜಿ ಚಿತ್ರಣ ಅಂದ ಲೆಕ್ಕ. ಆಯ್ತು ಬೊಕ್ಕ ಜಾತ್ರೆ ಕರಿ ಬೊಕ್ಕ ಶಿವರಾತ್ರಿ ಬರ್ಪುಂಡು. ಶಿವರಾತ್ರಿ ಬತ್ತಿ ಬೊಕ್ಕ ವಿಶೇಷವಾದ ಶಿವರಾತ್ರಿ 24 ಗಂಟೆ ಜಾಗರಣೆ ಅದು. 24 ಗಂಟೆಲ ವಿಶೇಷವಾದ ಮಂಜುನಾಥ ದೇವರಿಗೆ ನಿರಂತರವಾದ ಶಿವಪೂಜೆ ರುದ್ರಾಭಿಷೇಕ ಮಾತ ಆದ್ ಆ ಇದು ಬೊಕ್ಕ ಬಯ್ಯಡ್ ಮಲ್ಲ ರಂಗ ಪೂಜೆ ಅವರುಂಡು. ರಂಗ ಪೂಜೆ ಹಿಡಿದು ದುಂಬು ಜಾಮ ಪೂಜೆ ಅವರುಂಡು. ಜಾಮ ಪೂಜೆ ಬೊಕ್ಕ ಮಲ್ಲ ರಂಗ ಪೂಜೆ ಬೊಕ್ಕ ವಿಶೇಷವಾದ ದೇವರಿಗೆ ರಥೋತ್ಸವ ಮಾತ ಅವರುಂಡು. ಪೂರ್ಣ ಪ್ರಮಾಣದ ಒಂಜಿ ದಿನದ ಜಾತ್ರೆ ಶಿವರಾತ್ರಿ ದಾನೆ ನಡಕೊಂಡು ಆಯ್ದು ಬೊಕ್ಕ ಶಿವರಾತ್ರಿ ಮಾತ ಆಯ್ ಬೊಕ್ಕ ಪಂಚಪರ್ವ ಸೇವೆ ಮಾತ ಬರ್ಕೊಂಡು ಎಂಚ ಆ ಕಾಲಕ್ಕೂ ತಕ್ಕ ವಿಶೇಷವಾದ ಸುರೂಟು ಎಂಗ್ಲೆಗ್ ನಾಗರ ಪಂಚಮಿ ಬರ್ಕೊಂಡು ಅವಲ ಒಂದು ಮೂಲು ಆಯ್ದು ಬೊಕ್ಕ ಅಷ್ಟಮಿ ಬರ್ಕೊಂಡು ಮೊಸರುಗಡಿಗೆ ಅತ್ಯಂತ ವಿಜೃಂಭಣೆ ಆವೊಂದುಂಡು. ಅಂಚನೆ ಗೋಪಾಲಕೃಷ್ಣ ಮಠೋಡ್ದು ಕೃಷ್ಣದೇವರನ ವಿಗ್ರಹನ ಕಂತದ ಜಯಮಾರುತಿ ಸಂಘದ ಜಯಮಾರುತಿ ಭಜನಾ ಮಂಡಳಿ ಮಿತ್ತದ ಇಂಚ ಹನುಮಂತ ದೇವಸ್ಥಾನ ಉಂಡ ಅಕುಲು ವಿಶೇಷವಾದ ಆ ಪಲ್ಲಕ್ಕಿನ ವಿಶೇಷವಾದ ಹರಿಕೇಟ್ ನಕುಲು ಮಾತ ಒಟ್ಟು ಸೇರಿಸ ಒಂದು ಊರ್ದ ಮಾತ ಪತ್ತೇರೇನು ಮಾತ ಗ್ರಾಮಸ್ಥರೇನು ಮಾತ ಸೇರಿಸ ಉಂಡು ಪರ ಊರ್ದ ಭಕ್ತರೆಲ್ಲ ಒಟ್ಟು ಮಲ್ತದ ಆ ಜನ್ಮೋತ್ಸವ ಸಮಿತಿದ ಕುಲು ವಿಶೇಷವಾದ ಕೃಷ್ಣಾಷ್ಟಮಿ ಮೊಸರು ಕುಡಿಕಿನ ಮಾತ ಅತ್ಯಂತ ವಿಜೃಂಭಣೆ ಆರಾಧನೆ ಮಲ್ಪುನಂಚನ ಕಟ್ಲೆ ಉಂಡು. ಅಂಜನೆ ವಿಶೇಷವಾದ ಐದು ಬೊಕ್ಕ ಚೌತಿ ಬರ್ಪ ಅವರುಂಡು. ಚೌತಿ ಅವರುಂಡು ಚೌತಿ ದಾನಿ ನೂತನ ಮಾತ ಆರಾಯ್ದ ಗಣಪತಿ ಹೋಮ ಆಪುಂಡು. ಐದು ಬೊಕ್ಕ ವಿಶೇಷವಾದ ನೋಂಪು ಮಾಲಯ ಮಾತ ಕರಿದು ವಿಶೇಷವಾದ ನವರಾತ್ರಿ ಅವರುಂಡು. ನವರಾತ್ರಿ ದೇವಸ್ಥಾನದ ಪಟ್ಟಾಯದ ಬಾಗುಡು ನಂಚಿನ ದುರ್ಗಾ ಪರಮೇಶ್ವರಿನ ಸನ್ನಿಧಾನುಡು ನವರಾತ್ರಿ ಉತ್ಸವ ಅವರುಂಡು. ಮಂಗಳವಾರ ಅಥವಾ ಶುಕ್ರವಾರ ಚಂಡಿಕಾ ಹೋಮ ಮಾತ ಅವರೇ ಉಂಡು. ಐದು ಬೊಕ್ಕ ವಿಶೇಷವಾದ ನವರಾತ್ರಿ ಮಾತ ಇಂದು ಮಾತ ಪಂಚಪರ್ವದ ಸೇವೆ ನಿರಂತರವಾದ ಆಪುಂಡು. ವಿಶೇಷವಾದ ಪತ್ತನಾಜ ಪಂಕರಿಸಿದ ವಿಷಯ ಉಂಡು. ಸಾಧಾರಣವಾದ ಮೇ ತಿಂಗುಲ್ದ 24 ತಾರೀಕಿಗೆ ಬರ್ಕೊಂಡು ವೃಷಭ ಮಾಸದ 10 ಕೂಪನೆ ತಾನಿ ಪತ್ತನಾಜ ಅಂತ ಕುದರುಂಡು. ಆ ಪತ್ತನಾಜ ಅನಗ ಕೂಡ 7 ಪಟ್ಟಾಣ ಮೊಗವೀರ ಸಮಾಜ ಬಾಂಧವ್ಯರ ಮಾತ ಬತ್ತದು ಆನಿದ ಮಕರ ಸಂಕ್ರಾಂತಿಗೆ ಏರಾಯಿನಂಚಿನ ಕೊಡಿ ಕಂಬನ್ನು ಕೊಡಿಮರನು ಜಪುಡಾವನಂಚಿನ ವ್ಯವಸ್ಥೆಯನ್ನು ಮಲ್ಪೇರು ಅಡಗು ದೈವ ದೇವರನ ಕೊಡಿಯೇರ್ದಾಪುನಂಚಿನ ಜಾತ್ರೆದ ಒಂದು ಇಂಚಿನ ವೈಭವ ಉಂಡ. ಆ ಪತ್ತನಾಜೆಗೆ ಸಮಾಪ್ತಿ ಆದ ಬಗೆಯಡು ವಸಂತ ಉತ್ಸವ ಮಾತ ಆಪುನಂಚಿನ ಅತ್ಯಂತ ವೈಭವ ಪೂರ್ಣವಾಯಿನಂಚಿನ ಆಚರಣೆ ಉಂಟು. ಅವಾಗ ಮುಲ್ತ ವಿಷಯ ಅನೇಕರನ್ನ ಪರಿಹಾರ ಉಂಟು. ಅಂಡ ಸಮಯದ ಸೀಮಿತ ಇತ್ತಿನಡ್ದ ಅವರ ಮಾತ ವಿಷಯನ ಪರಿಹಾರ ಸಾಧ್ಯ ಇಜ್ಜಿ ಭಕ್ತಿಯರ ಕದ್ರಿ ಕ್ಷೇತ್ರಕ್ಕೂ ಬತ್ತದು ನಮ್ಮನ್ನು ಸಂಪರ್ಕ ಮಲ್ತರಂದ ಅಂಡ ಯಾನು ಪಂಡಿನ ಒಂಜೊಂಜಿ ವಿಷಯನ ಪ್ರತ್ಯಕ್ಷವಾದ ತೂಪಾರ ಎಂಕಳ ವ್ಯವಸ್ಥೆ ಉಂಡು. ಮಾತ ಪ್ರಮಾಣೀಕರಿಸಾದಿನಂಚಿನ ವ್ಯವಸ್ಥೆ ಮಾತ ನಮ್ಮ ಇಂಚನೆ ಪನ್ಪುನಂದತ್ ನಿಕ್ ಮಾತೇಕಲ ಶಾಸ್ತ್ರೋಡ ಆಧಾರ ಉಂಡು. ವಿಶೇಷವಾದ ತ್ರಿಲೋಕೇಶ್ವರನ ಒಂದು ವಿಗ್ರಹ ಉಂಡು. ಒಂದು ವಿಶೇಷವಾದ ಕ್ರಿಸ್ತ ಪೂರ್ವಡೆ ವಿಶೇಷವಾದ ಪ್ರತಿಷ್ಠಾಪನೆ ಆತಂಡು 1000 ವರ್ಷ ದಾಟದು ನೀನು ಎರಕಮೈತದ ಪ್ರತಿಷ್ಠಾಪನೆ ಮಂಕಿನ ವಿಷಯ ಉಂಡು. ವಿಷ್ಣು ದೇವರನಲ್ಲ ವ್ಯಾಸ ಮುನಿಯಲ್ಲ ಅಂಜನೆ ತ್ರಿಲೋಕೇಶ್ವರನ ವಿಗ್ರಹ ಈತ ಪುರಾತನ ವಿಗ್ರಹ ಜಗತ್ತುಡು ಓಳ್ಳ ಇಜ್ಜಿ ಪನ್ಪಿನ ವಿಷಯ ಐತಿಹ್ಯ ಉಂಟು ಎಂಕ್ಲಿಗೆ. ತುಳುನಾಡದ ಕಟ್ಟಡ ಅಂತೂ ಓಳ್ಳ ಇಜ್ಜಿ ಖಂಡಿತವಾದ ಅಂಚನೆ ಆ ಕಂಚುದೀಪ ಸ್ತಂಭದ ವಿಶೇಷವಾಗಿ ವ್ಯವಸ್ಥೆ ವಿಶ್ವಕರ್ಮ ಅತ್ಯಂತ ಕೊಡುಗೆ ಉಂಡು. ಅಂಚನೆ ಮೊಗವೀರೇರಿ ಕೊಡಿಮರ ಏರ್ಸಾಯಿ ಕೂಡ್ಲೆ ಒಂಜಿ ಕೊಡಿಮರಕ್ಕೆ ಉಂಡು. ಆ ಕೀಲಾಕುನಂಚಿನ ಒಂಜಿ ಕರ್ತವ್ಯನ ವಿಶ್ವಕರ್ಮ ಸಮುದಾಯದ ಮಲ್ತೊಂದುಲ್ಲೇನು. ಅವಾಗ ಈ ಎರಕಮೈದಿನಂಚಿನ ವಿಷಯ ಆವಡು ಆತಮಲ್ಲದ ಕೊಡಿಮರನು ವಿಶೇಷವಾಯಿನಂಚಿನ ಒಂಜಿ ಮಲ್ತಿನಂಚಿನ ವಿಷಯ ಆವಡು ವಿಶ್ವಕರ್ಮರನ ಕುಲು ಏತು ಮಾತ ಐಕ ಭಂಗವೈದ್ಯರು ಪನ್ಪಿರಂಚಿನ ವಿಷಯ ಅಂಕ್ಲೆ ಕಲ್ಪನೆ ಬರ್ಪುಂಡು. ನನೊಂಜಿ ಎಂಕ್ಲೆಗೆ ದಾದ ಕೇಂದ್ರ ಅಂಡ ಪನ್ಪುನ ಕೇಂದಿನಿ ಅಂಕುಲು ಕತೆ ಏಪುಲ ಸತ್ಯ ಅಂದೆ ಲೆಕ್ಕ ಎಂಕಲ್ಟ ವಿಶೇಷವಾದ ಹಿರಿಯರನ್ನ ಕಾಲೊಡ್ದು ಬೈದಿನಂಚಿನ ಕತೆ ಓಲ ಕಟ್ಟು ಕತೆ ಅಂದ ಆಪುಜಿ ಒಂದು ಮಾತ ಅಕ್ಕಲ ನಂಬಿಕೆದ ವಿಷಯ. ಅವಾಗ ಕೊರಗತನಿಯನ ಸಾಂಕೇತಿನ ಅಪ್ಪೆ ಮೈರಕ್ಕೆ ಬೈದಿರಿ ವಿಶೇಷವಾದ ಪರಕೆದ ರೂಪುಡು ವಿಶೇಷವಾದ ಈ ಕಂಚಿ ದೀಪಸ್ತಂಭನ ಮಂಜುನಾಥ ದೇವರಿಗೆ ಪರಕೆದ ರೂಪುಡು ಕೊರ್ತಲು ಪನ್ಪಿರಂಚಿನ ವಿಷಯ ಉಂಟು. ಆ ಮೈರಕ್ಕೆ ಬೈದಿನ ಸಮಕಾಲೀನ ವ್ಯಕ್ತಿ ಕುಡಂಜಿ ಅಪ್ಪ ಏರ್ಕೆಂಡ ಅಂಡ ದೇಯಿ ಬೈದಿರಿ. ಅವಾಗ ಆ ಅಮರಗೊಳ್ಳಿನ ಬ್ರಹ್ಮೇರ್ ಬೈದೇರನ ಅಪ್ಪ ಬೇರೆ ದೇಯಿ ಬೈದಿರಿ ಪನ್ಪಿರಂಚಿನ ವಿಷಯ ಉಂಟು. ಮಾತ ಎಂಕ್ಲೆಗೆ ಪೂರ್ವ ಕಾಲದ ಇಂಚಲ ಹಿರಿಯರಿ ಎಂಕ್ಲೆ ಪಂಡಿನಂಚಿನ ಕಥೆನಿ ಅಂಕುಲ್ ಪನೊಂದುಲ್ಲ ಅಂಚ ಅದು ಪುನಗ ಕಥೆ ಏಪಲ ಸುಳ್ಳ ಅವರ ಸಾಧ್ಯ ಇಜ್ಜಿ ಇಂಚಿನ ಮಾತ ಅದ್ಭುತವಾಯಿನಂಚಿನ ಆ ಕಂಚಿ ದೀಪ ಸ್ತಂಭದ ತೀರ್ಥ ಆಯ್ತ ಆಮೆ ಉಂಟು. ಓವೇ ಒಂಜಿ ದುನ್ನದ ವಸ್ತು ನಮ್ಮ ದೀವಡುಂದ ಅಂಟ ಆಮೆದ ಮಿತ್ತು ದೀಪ. ಆ ಕ್ಷೀರಸಾಗರದ ಮಂಥನದ ಸಂದರ್ಭಡು ದೇವದಾನವಿರು ಪೇರ ಕಡಲನ್ನು ಕಡೆಯಿನಂಚಿನ ಸಂದರ್ಭಡು ಮಂದರ ಪರ್ವತ ತೀರ್ಥಜಾರುಂಡು. ತೀರ್ಥಜಾರುಂಚಿನ ಸಂದರ್ಭಡು ಮಹಾವಿಷ್ಣು ದೇವರು ಏಮೆದ ರೂಪಡು ಕೂರ್ಮಾವತಾರಿಯಾದ ಮಂದರ ಪರ್ವತನು ದೇರ್ತೇರು ಪನ್ಪಿರಂಚಿನ ವಿಷಯ. ಅವಾಗ ಆ ಮಂದರ ಪರ್ವತ ಏತು ದುನ್ನ ಉಂಡು ಅವನು ಉದ್ಧಾರ ಮಲ್ಪರೆ ಅವನು ಉದ್ಧರಿಪಾರೆ ಅವನು ಮಿತ್ತದೇರ್ಪರೆ
ಏಮದ ಚಿಪ್ಪುಡ್ದವರ ಮಾತ್ರ ಸಾಧ್ಯ ಪಂಪಿನಂಚಿನ ಪ್ರಕೃತಿಗೆ ಸಂಬಂಧಪಟ್ಟಿನಂಚಿನ ವಿಷಯ ಒಂದು ನೆಂತಿರಿನಂಚಿನ ಮಹಾವಿಷ್ಣು ದೇವರು ಏಮದ ಅವತಾರ ಅಂತ ತಾಳಿಯರು ಇದಿಗಳ ವಿಶೇಷವಾದ ಏಮದಾತ ಧ್ಯಾನ ವಾ ಪ್ರಾಣಿಗಳ ಇಜ್ಜಿ ಉಭಯವಾಸಿ ಇಂದಲೆಕ್ಕ ಅವು ಜಲಚರಲ ಅಂದು ಅವು ಭೂಚರಲ ಅಂದು ಅಂಚಾದ ಪುನಗ ಭೂಮಿದ ಮಿತ್ತುಲ ಅವು ವಾಸ ಮಲ್ಕೊಂಡು ನೀರದ ಉಲೈಲ ಅವು ವಾಸ ಮಲ್ಕೊಂಡು ಇದಕ್ಕೆ ಉಭಯವಾಸಿ ಪಂಪಿನಂಚಿನ ಒಂದು ಕೀರ್ತಿ ಉಂಡು ಆಮೆಗೆ ಐತಾದ ಧ್ಯಾನ ಇತ್ತಿನಂಚಿನ ಬೊಕ್ಕೊಂಜಿ ಪ್ರಾಣಿ ಇಚ್ಚಿ ಅಂಚಾದ ಪುನಗ ನಮ್ಮ ಕುಲ್ಲು ನಂಚಿನ ಪೀಠ ಇಂಚಿನ ಉಂಡ ಮಣೆ ಇಂಚಿನ ಉಂಡ నేను కూర్మాసనుడు కుళ్ళునున్న అంట నాకు ధ్యానకు మస్తు సహకారియాకు పనికిరించిన కట్లే ఉండు ನನ್ನ ದುನ್ನದ ವಸ್ತುದಿ ಓಡುಂದ ಅಂಡ ಆಮೆದ ಮಿತ್ತಿದಿ ಓಡು ಅವಾಗ ಕಂಚಿ ದೀಪ ಸ್ತಂಭ 17 ಅಂಕಣ ಇತ್ತಿರಂಚಿನ ಕಂಚಿದ ಅತ್ಯಂತ ಭಾರವಾಯಿನಂಚಿನ ಕಂಚಿ ದೀಪ ಸ್ತಂಭ ಏತು ದುನ್ನೊಪ್ಪರೇಜಿ ಅವಾಗ ಆ ದುನ್ನೊಪ್ಪುನಂಚಿನ ಆ ಕಂಚಿ ದೀಪ ಸ್ತಂಭನು ಏಮೆದ ಮಿತ್ತಿದಿ ಅಂಡ ಮಾತ್ರ ಅವು ಸ್ಥಿರವಾದ ಉಂಟು ಪನ್ಪಿನಂಚಿನ ವಿಷಯ ಉಂಟು ನನ್ನ ಬಂಧನ ಬಂಡ ಕಟ್ಟು ನಂಚಿನ ವಿಷಯ ಬಂಧನುಡು ಸರ್ಪ ಬಂಧನುಡು ಮಿತ್ತದ ಬಂಧನ ಇಚ್ಚಿ ಅವಾಗ ಕೂರ್ಮಾಸನ ಬೊಕ್ಕ ನಾಗದೇವಿಯರ್ನ ಒಂಜಿ ಚಿತ್ರಣ ಕಂಚಿ ದೀಪ ಸ್ತಂಭಡು ತೋಜುಂಡು ಅವಾಗ ಕಂಚಿ ದೀಪ ಸ್ತಂಭ ದೀಂಡ ಅಂಡ ಅವು ಅಂಚಿಂಚಿ ಮಾಲ ಎರೆಬಲ್ಲಿ ಅಂಚಿಂಚಿ ಬೂರಿ ಎರೆಬಲ್ಲಿ ಅವಾಗ ದುನ್ನನು ಆಮೆ ತಾಂಗೋನುಂಡು ಆಂಡ ಅಂಚಿಂಚಿ ಬೂರಂಗಿನ ಲೆಕ್ಕ ಈ ಸರ್ಪ ಬಂಧನ ಮಲ್ತದೇರಿ ಅವಾಗ ನಾಗದೇವಿಯರ್ನ ಆ ಮಟ್ಟಲ್ಲಿ ಅವೇನು 11 ಅಂಚಿನ ಜವಾಬ್ದಾರಿಯನ್ನು ಕೊಡ್ತೇರಿ ದುಂಬುದಕುಲು ಅವಾಗ 4 ಮೂಲೆಟ್ಲ ಸರ್ಪ ಬಂಧನ ಮಲ್ತದೇರಿ ಅವಾಗ ನಾಗದೇವರು ಅವರು ಅಂಚಿಂಚಿ ಬೂರಂದಿನ ಲೆಕ್ಕ ಸಂರಕ್ಷಣೆ ಮಲ್ಪೇರು ಪಂಪಿನ ವಿಷಯ ಕಂಚಿ ದೀಪ ಸ್ತಂಭದ ಆ ವಿಶೇಷ ಚತುರ್ಭುಜ ಉಂಡಾಯ್ತು 4 ಭುಜ ಉಂಡು ಐದು ಮಿತ್ತು ಅಷ್ಟಪಟ್ಟಿ ಉಂಡು ಐದು ಮಿತ್ತು ವೃತ್ತಾಕಾರ ಉಂಡು ಅವಾಗ ಆ ಚತುರ್ಭುಜಟು 4 ಮೀಟ್ ವಿಶೇಷವಾದ ಆ ದೈವ ದೇವರು ಹುಲ್ಲುದಿನಂಚಿನ ಒಂಜಿ ಚಿತ್ರಣ ಉಂಡು ಎರಕದ ಅವೆನ್ ನಮ್ಮ ಮೂಡಾಯ್ದ ಮಲರಾಯಿ ತೆಂಕಾಯ್ದ ಜುಮಾದಿ ಪಟ್ಟಾಯ್ದ ಅರಸು ಪೂಲಂದಾಯ್ ಬಡಕಾಯ್ದ ಜಾರಂದಾಯ ಪಂಪಿನ ವಿಷಯನ ಎಂಕ್ಲ ಹಿರಿಯರು ಪಂತೀರು ಹಾಗೂ ದೈವದನೇ ಚಿತ್ರ ಪಂಪಿನ ಎಂಚ ಎಂಕ್ಲೆ ಗೋಚರಾಪನ್ ಕೆಂಡ ಆ ಎರಕೊಡು ಜಕ್ಕೆಲ ಅಣಿ ಉಂಡು ಅಣಿಲ ಉಂಡು ಜಕ್ಕೆಲ ಅಣಿಲ ಉಂಡು ಅಣಿಲ ಜಕ್ಕೆಲ ಅಣಿ ಉಣ್ಣು ದೈವకు ಮಾತ್ರ ಅಂಚನೆ ಕೈಟ್ ಆಯುಧ ಉಂಡು ಅಂಚ ಅದು ಪುನಗ ಇಂದು 40 ಸತ್ಯಗಳು ಆ ಕಂಚಿ ದೀಪ ಸ್ತಂಭೋಡು ಹುಲ್ಲಿರು ಮರಳು ಜುಮಾದಿನ ಸಾನ್ನಿಧ್ಯ ಉಂಡು ಪಂಪಿನ ಸತ್ಯ ಮಲರಾಯ ಅಲಸುಪೂರಂದಾಯನ ಮರಳು ಜುಮಾದಿನ ಜಾರಂದಾಯನ 40 ಸತ್ಯವಲ್ಲ ಆ ವಿಶೇಷವಾದ ಆ ಸನ್ನಿಧಾನ ಕಂಚಿ ದೀಪ ಸ್ತಂಭೋಡು ಉಂಡು ಸೂರ್ಯ ಚಂದ್ರೇರು ತುಳುನಾಡದ ಚಿಹ್ನೆ ಹೋಗಿಂಡ ಸೂರ್ಯ ಚಂದ್ರೇರು ಅವಾಗ ಕುಡಿಮರದ ಮೂಡಾಯಿ ಬಾಗುಡು ಸೂರ್ಯ ಚಂದ್ರೇರ್ನ ಒಂಜಿ ಕೆತ್ತನೆ ಉಂಡು ಅಂಚನೆ ಐತ ಮೇಲ್ಭಾಗುಡು ನಂದಿ ವಿಶೇಷವಾದ ಒಂಜಿ ಉಂಡು ಅವಾಗ ವಿಶೇಷವಾದ ನಂದಿದ ಒಂಜಿ ಮರದ ಆಕಾರ ಮಾತ್ರ ಉಪ್ಪುನು ಅಂಡ ಕೊಡಿಕಿ ಸಾವು ನಮ್ಮ ಗರುಡನ್ ಅವಾಗ ವೃಷಭ ವಾಹನ ಕೀರ್ತಿ ಅಂಡಲ ಮಂಜುನಾಥ ದೇವರಿಗೆ ಗರುಡನೇ 2000 ದಾಯಕೊಂಡ ಅಂಡ ಏಕರ್ಧನೇ ಕತೆ ಇಡೇಲ ಅನ್ವಯ ಹಾಕೊಂಡು ಈ ರಿಂಗೋಡು ಪರಶುರಾಮ ದೇವರಿಗೆ ಬ್ರಹ್ಮಾಚುರೇಶ್ವರತನು ಬ್ರಹ್ಮದೇವರಲ್ಲ ಈಶ್ವರ ದೇವರಲ್ಲ ರುದ್ರದೇವರಲ್ಲ ಈ ಲಿಂಗೋಡು ಇತ್ತಿ ನಡೆದ ಅವರ ಮೂಜಿ ದೇವರನ್ನೆಲ್ಲ ಸಾನ್ನಿಧ್ಯ ಇತ್ತಿ ನಡೆದ ಅವರ ವಿಶೇಷವಾದ ಮಂಜುನಾಥ ದೇವರಿಗೆ ಗರುಡನ 2000 ಕಟ್ಲೆ ಉಂಟು ಲೌಕಿಕವಾಯಿನ ಭಾಷೆಡು ನಮ್ಮ ಪಾತಿರನೊಂದಾಂಡ ರಡ್ಡು ಮಿತ್ರರಿತ್ತನೊಂದಾಂಡ ಒಂಜಿ ಗೆಳೆಯನ ವಾಹನನು ಕುಡೊಂಜಿ ಗೆಳೆಯ ಕೇಂಡಿಂದಾಂಡ ಎಂಚ ಆ ಗೆಳೆಯೆ ಆ ವಾಹನನು ಚಲಾವಣೆ ಮಲ್ಪರ ಕೊರ್ಪೆನ ಅಂಚನೆ ನಮ್ಮ ಕಲ್ಪನೆ ಎಂಚ ಕೇಂಡಂದಾಂಡ ವಿಶೇಷವಾದ ಗರುಡನು ಈಶ್ವರ ದೇವರಿಗೆ ಮಹಾವಿಷ್ಣು ದೇವರು ಎನ್ನ ವಾಹನುಡು ಈ ಬೋಲಿ ದೇವರ ಪಂಪಿನ ಒಂಜಿ ವಿಷಯನು ಅಂಚ ಆ ಭಾವನೆ ಕೊಡ್ತೀನಿ ಎಂದು ನಮ್ಮ ಕಲ್ಪನೆ ನಮ್ಮ ನಂಬಿಕೆ ಮಗ ಧ್ವಜಾದಾಯ ಕೇಂದ್ರಾಂಡ ಮಂಜುನಾಥ ದೇವರನ್ನ ಎಲ್ಲ ರಥೋತ್ಸವ ಹಾಕೊಂಡು ಊರುಡೀರಿ ಊರು ಮಾತ ದೇವಲೋಕಗು ಅಂಚನೆ 7 ಲೋಕಗುಲ 7 ಮಿತದ 7 ಲೋಕಗುಲ ತೀರ್ಥದ 7 ಲೋಕಗುಲ ಈ ರಥೋತ್ಸವದ ಬಗ್ಗೆ ಹೇಳಿಕೆ ಕೊರ್ದು ಬಲ ಪಂಪಿನ ಒಂಜಿ ಲೆಪ್ಪೋಲಿದ ಹೇಳಿಕೆಯನ್ನು ಕೊರಿಯರೆ ಆ ವಾಹನನು ಕಡಪಾವೇರಿ ಪಂಪಿನ ವಿಶೇಷವಾದ ಕಥೆ ಉಂಟು ಅಂಚಾದ ಪುನಗ ಗರುಡೆ ಆ ಹೇಳಿಕೆ ಕೊರ್ದು ಕತ್ರಿರ ಜಾತ್ರೆ ಒಂದುಂಡು ಮಂಜುನಾಥ ದೇವರನ್ನ ಜಾತ್ರೆ ಹಾಕೊಂಡು ಮಾತೆಲ್ಲ ಬರುಡು ಪಡೆದು ದೇವಾದಿ ದೇವತೆ ನಕ್ಲೆಗೆ ಮಾತ ಲೆಪ್ಪೋಲೆ ಕೊರಪುನಂಚಿನ ಜವಾಬ್ದಾರಿನ ನಂದಿಕೇಶಲ ಗರುಡೆಲ ವಹಿಸೋದೇ ಪಂಪಿನ ಒಂಜಿ ಕಲ್ಪನೆದ ಎಂಕ್ಲೆಗೆ ಇತಿಹಾಸದ ಕತೆ ಈ ಧ್ವಜಾರೋಹಣದ ಕಟ್ಟುಡುಂಡು ಅಂಚಾದ ಪುನಗ ವಿಶೇಷವಾದ ಮಾತಿರ್ನಲ ಸೇವೆನು ನಮ್ಮ ಮರಪರ ಇಜ್ಜಿ ಈ ಕದ್ರಿ ಕ್ಷೇತ್ರ ಪಂಡಂದಾಂಡ ಕುಡೋರ ಪನೊಂದುಲ್ಲ ಒಂದು ಒಂಜಿ ಜಾತಿದ ಕ್ಷೇತ್ರ ಒಂದು ಮಾತ ಜಾತಿಗೆ ಸಂಬಂಧಪಟ್ಟಿನಂಚಿನ ಕ್ಷೇತ್ರ ಅಂಚಾದ ಪುನಗ ಮಂಜುನಾಥ ದೇವರನ್ನ ಸನ್ನಿಧಾನುಡು ಪುನಂಚಿನ ಮಾತ ಪರಿವಾರ ದೇವರಲ್ಲ ನಾಗದೇವರಲ್ಲ ದೈವ ದೇವರಲ್ಲ ವಿಶೇಷವಾದ ಈ ಸನ್ನಿಧಾನಗೂ ಬತ್ತದು ವಿಶೇಷವಾದ ಮಾತೆಲ್ಲ ಏನೇನು ಮಾತ ಭಕ್ತಿರು ಬೈದೇರ ಈ ಸನ್ನಿಧಾನಗೂ ಭಕ್ತಿರ ಮಾತ ದೇಹಿ ಪಂಡದ ನಟ್ವೇರ ಆಕಲಿಗೆ ಮಾತೆರೆಗಲ ಮಂಜುನಾಥ ದೇವರಲ್ಲ ಪರಿವಾರ ದೇವರಲ್ಲ ಪರಿವಾರ ದೈವಲ ಪೂರ್ಣವಾಯನೆಂಚಿನ ಅನುಗ್ರಹಂ ತೋಜಾದು ಕೊರುಡು
ವಿಶೇಷವಾದ ಈ ಒಂಜಿ ಯಾತ್ರೆಯನ್ನು ತುಂದಂಡ ಮಸ್ತ್ ಪುಣ್ಯ ಸಂಪಾದನೆ ಆಪುಂಡಿಗೆ ಪುಣ್ಯ ಸಂಪಾದನೆ ಆಪುಂಡು ನಮ್ಮ ಜಾತ್ರೆಯನ್ನು ದಾಯಿ ತೂಡು ಕೇಂಡಂದಾಂಡ ನಮ್ಮ ಸುಖ ದುಃಖಗ ಮಾತ ನಮ್ಮ ಮಲ್ತಿನಂಚಿನ ಪಾಪವಕ ಪುಣ್ಯ ಕಾರಣ ಅಂದಲೆಕ್ಕ ಪುಣ್ಯ ಜಾಸ್ತಿ ಮಲ್ತನಂದಾಂಡ ಸುಖ ಜಾಸ್ತಿ ಪಾಪ ಆವರಿಸಾಂಡಂದಾಂಡ ಕಷ್ಟ ಜಾಸ್ತಿ ಇಂದಲೆಕ್ಕ ಅವಾಗ ಈ ಜಾತ್ರೆನ ರಥೋತ್ಸವನ ಬಲಿ ಉತ್ಸವನ ನಿರ್ಮಾತ ತೂಕುನು ದಾಯಿ ಕೇಂಡಂದಾಂಡ ಪುಣ್ಯ ಸಂಪಾದನೆಗೆ ಎಂದಲೆಕ್ಕ ಐಟ್ ವಿಶೇಷವಾದ ಸುರುತ ದಿನ ರಡ್ಡನೇ ದಿನ ಪಂಡ ವರ್ಮ ದಿನದ ಜಾತ್ರೆ ಆಯ್ತು ಒಂಜನೇ ದಿನ ರಡ್ಡನೇ ದಿನ ಬೊಕ್ಕ 7ನೇ ದಿನ ಬಲಿ ಉತ್ಸವ ಎಂಚಿನ ಉಂಡ ಚೆಂಡೆ ಸುತ್ತು ಎಂಚಿನ ಉಂಡ ಈ ಚೆಂಡೆ ಸುತ್ತುಡು ದೀಪೋತ್ಸವ ಬಲಿಟ್ ಮಂಜುನಾಥ ದೇವರಿಗಳ ಮಲರಾಯಗಳ ನೇರವಾದ ಭೇಟಿ ಆಪುನಂಚಿನ ಒಂಜಿ ಒಂಜಿ ಬಲಿ ಉತ್ಸವ ಉಂಟು ಒಂದು ಅತ್ಯಂತ ಹೃನ್ಮಯ ಕಣ್ಮನಸ್ಸು ಮಾತ ಮನೋರಂಜನೆ ಕೊರ್ಪುನಂಚಿನ ವಿಶೇಷವಾದಂಚಿನ ಸಂದರ್ಭ ಪುನೀತರಾಪುನಂಚಿನ ಧನ್ಯತಾ ಭಾವನೆ ಬರ್ಪುನಂಚಿನ ಸಂದರ್ಭ ಮಂಜುನಾಥ ದೇವರಿಗಳ ಮಲರಾಯ ಬಂಟಾಗಲ ಭೇಟಿ ಉಂಟು ಸಾಮಾನ್ಯವಾದ ಮಾತಕ್ಷೇತ್ರೊಟ್ಲ ಜಳಕದ ಭೇಟಿಯಿಂದುಂಡು ಒವೇ ದೇವರನ ಆ ಜಳಕದ ಉತ್ಸವ ಆಯ್ಬುಕ್ಕ ಪ್ರಧಾನ ದೇವರನ್ನು ಆ ಭೇಟಿ ಮಲ್ಪುನಂಚಿನ ಕ್ರಮ ಉಂಟು ಅಂಚಾದ ಪುನಗ ಮೂಲು ಆ ಕ್ರಮ ಇತ್ತುನಂದಾಂಡಗ ಅವತ್ತಾಂದೆ ಬಲಿ ಉತ್ಸವಡು ಭೇಟಿ ಆಪುನಂಚಿನ ಒಂದು ವಿಶೇಷವಾದಂಚಿನ ಕಾರ್ಯಕ್ರಮ ಅವು ಕದ್ರಿ ಕ್ಷೇತ್ರೋಡು ಉಂಟು ಅಂಚಾದ ಪುನಗ ವಿಶೇಷವಾದ ನನಾಥ ಮಸ್ತು ಪನಿಯರೆ ಉಂಡು ಸಮಯದ ಕಾಲಮಿತಿ ಇತ್ತಿನಿಡ್ದ ಅವರ ನೀನು ಇಡೆಗೆ ಪೂರ್ಣ ವಿರಾಮ ಮಲ್ಪೋಡಾಯನಂಚಿನ ಅನಿವಾರ್ಯತೆ ನಂಬ್ಕೊಂಡು ಅಂಚಾದ ಪುನಗ ಈ ವಿಶೇಷವಾದ ಎಂಕಲು ಕುಡೋರ ಪನ್ಪುನು ಈತ ಪುಲ್ಲದ ಒಂಜಿ ತುಳುನಾಡದ ಒಂಜಿ ಕಮ್ಮೆನನು ಮಾತೆರೆಗಳ ಲೋಕೊಡು ಪಟ್ಟುನಂಚಿನ ಲೋಕೊಡು ತೋಜಾವನಂಚಿನ ವ್ಯವಸ್ಥೆನ ಈ ವಿದ್ಯಾರ್ಥಿಗಳು ಉಪನ್ಯಾಸಕರ ಮಾತ ಏರ್ ಮಾತ ಬೇತೆ ಬೇತೆ ವಿಶ್ವವಿದ್ಯಾನಿಲಯನ ಅಂಚನೆ ಬೇತೆ ಬೇತೆ ಸಂಘ ಸಂಸ್ಥೆದ ಸೇರಿಗೀಡು ಧರ್ಮಸ್ಥಳದ ಕಾವಂದೇರಿನ ಮಾತ ಆಶೀರ್ವಾದ ದೇತೊಂದು ಎಂಚಿನ ಮಾತ ವ್ಯವಸ್ಥೆ ಮಲ್ತದೇರ ನಿಕ್ಲೆಗೆ ಮಾತಿರೆಗಳ ದೇವರ ಸನ್ಮಂಗಲನು ಅನುಗ್ರಹ ಪಾದು ಕೊರಡು ನಿಕ್ಲೆಗೆ ನನಾತ ಶಕ್ತಿನ ದೇವರ ಕೊರಡು ಇಂಚಿನ ಮಾತ ಎಡೆಟ್ಟ ಕ್ಷೇತ್ರದ ವಿಷಯ ನಮ್ಮ ವಾ ಕ್ಷೇತ್ರಲ್ಲ ವಾ ದೇವಸ್ಥಾನ ವಾ ದೈವಸ್ಥಾನ ಎಲ್ಲಿ ಅಂದು ಪನ್ಪುನತ್ತು ಅಂಡ ನಮ್ಮ ಈತ ಪಾತಿರಂದಾಯಕೆಂಡಂದ ಅಂಡ ಬೇತ ದೇವಸ್ಥಾನನು ಬೇತ ಜಾತಿನ ದೂರಿಯರ ಏರೆಗಳ ಅಧಿಕಾರ ಇಜ್ಜಿ ಅಂಡ ಬೇತ ವಾ ದೇವಸ್ಥಾನ ಎಲ್ಲಿ ಅಂದು ಪನಿಯರ ಎಂಕ ಅಧಿಕಾರ ಅಂಡಲ ಎನ್ನ ದೇವಸ್ಥಾನ ಎನ್ನ ಕಾಂತು ದೇವರು ಎನ್ನ ಮಂಜುನಾಥ ದೇವರು ಮಲ್ಲಾಂದು ಪನಿಯರೆ ಖಂಡಿತವಾದ ಎಂಕ ಅಧಿಕಾರ ಉಂಡು ಎನ್ನ ಅಪ್ಪೆನು ಯಾನು ಗುಣಗಾನ ಮಲ್ಪುನೇಟು ಸಂಪೂರ್ಣವಾದಂಚಿನ ಸ್ವಾತಂತ್ರ್ಯ ಎಂಕುಂಡು ಅಂಚಾದ ಪುನಗ ವಿಶೇಷವಾದ ಈ ಗುಣಗಾನ ಮಲ್ತಿನಂಚಿನ ಸಂದರ್ಭಡು ಏನೆಗಾಂಡಲ ಅಥವಾ ಎನ್ನ ಅಕ್ಷರಡಾವಡು ಎನ್ನ ವಾಕ್ಯುಡಾವಡು ಎನ್ನ ಪಾತೆರ ಕತೆಟಾವಡು ಅಥವಾ ಎನ್ನ ಪಂಡಿನಂಚಿನ ಕತೆಟಾವಡು ಎಂಚಿನಾಂಡಲ ವ್ಯತ್ಯಾಸ ಇತ್ತು ಆಂಡಲ ಅವಿನ ವಿಶೇಷವಾದ ಮನಸ್ಸು ದಿಯೋನಂದೆ ಐಕ್ ಕ್ಷಮೆ ಕೊರಡು ಅಂಚನೆ ವಿಶೇಷವಾದ ನಿಕುಲು ಪ್ರತ್ಯಕ್ಷವಾದ ಮಂಜುನಾಥ ದೇವಸ್ಥಾನಕ್ಕೂ ಭಕ್ತರಿಂದಾಂಡ ಇದು ಮಾತ ಯಾನಿ ಹೆಂಚಿನ ಪಾತೆರ ಪಂಡೆನ ನೆಂದೇನ್ ಮಾತ ನಿಖಲ್ನ ಕಣ್ಣಗು ಯಾನ್ ಎದುರುಂತುದು ತೋಜಾವುನಂಚಿನ ವ್ಯವಸ್ಥೆಲ ನಮಡ ಉಂಡು ಸಾಕ್ಷ್ಯಾಧಾರ ಉಂಡು ಅಂಚಾದ ಪುನಗ ವಿಶೇಷವಾದ ಈ ಮಲ್ಲ ಒಂಜಿ ಪ್ರಯತ್ನ ಈ ವಿದ್ಯಾರ್ಥಿಗಳು ಉಪನ್ಯಾಸಕರ ಅಧ್ಯಾಪಕರ ಮಾತ ಸೇರೊಂದು ಮಲ್ಲ ಮಟ್ಟದ ಹೆಚ್ಚಿನ ಪ್ರಯತ್ನ ಮಲ್ತದೇರ ಅಗಲಿಗೆ ಮಾತ ಪ್ರಯತ್ನ ಜಯದಿಕ್ಕಡು ಈ ತುಳುನಾಡದ ಕಮ್ಮೆನನು ದೇಶ ವಿದೇಶಗೂ ಪಸರಿಸಾವನಂಚಿನ ಶಕ್ತಿನ ಆ ಜೋಕ್ಲಿಗೆ ಮಾತ ದೇವರ ಕೊರಡು ವಿಶೇಷವಾದ ಏರೇರ್ ಮಾತ ನೆಟ್ಟು ಭಾಗವಹಿಸಾದೇರ ಏರೇರ್ ಮಾತ ಅತಿಥಿಲಾದ ಗಣ್ಯ ವ್ಯಕ್ತಿಗಳಾದ ವೈದ್ಯರ ಅಕ್ಲೆಗಳ ಎನ್ನ ವೈಯಕ್ತಿಕವಾದ ಕ್ಷೇತ್ರದ ಪರವಾದ ಧನ್ಯವಾದನ ಅರ್ಪಣೆ ಮಲ್ತೊಂದುಲ್ಲ ಅಂಚಾದ ಪುನಗ ವಿಶೇಷವಾದ ಮಂಜುನಾಥ ದೇವರನ ಈತ ಗುಣಗಾನ ಮಲ್ತಿನಂಚಿನ ನಿಕ್ ವ್ಯವಸ್ಥೆ ಮಲ್ತಿನಂಚಿನ ಅಂಜನೆ ನಿಕ್ ಮಾತ ಏರೇರ್ ಮಾತ ಸೇರ್ತಾರ ಮಾತೆರೆಗಳ ಕ್ಷೇತ್ರದ ಪರವಾದ್ಲ ಎನ್ನ ಕೃಷ್ಣಡಿಗೇರ್ನ ವೈಯಕ್ತಿಕ ಪರವಾದ್ಲ ಧನ್ಯವಾದನ ಅರ್ಪಣೆ ಮಲ್ತೊಂದು ಲೋಕಾ ಸಮಸ್ತ ಸುಖಿನೋ ಭವಂತು ಸರ್ವೇ ಜನಾಹ ಸುಖಿನೋ ಭವಂತು ಪನ್ಪಿನಂಚಿನ ಮೂಲ ಮಂತ್ರವನ್ನು ಪಡೆದು ಎನ್ನ ಒಂಜೊಂಜಿ ಅಕ್ಷರನ್ಲ ಅವಿನ ಮಾಲೆ ಮಲ್ತದ ಪೋಣಿಸಾದು ಎನ್ನ ಒಡೆಯ ನೆಂಚಿನ ಮಂಜುನಾಥ ದೇವರನ ಪಾದಕಮಲಗು ಅರ್ಪಿಸಾವುದಿಲ್ಲ ಶಿವಾರ್ಪಣಮಸ್ತು. ಈತನೇಟ ಸುದೀರ್ಘವಾದ ಭಾರಿ ಪುರ್ಲೊಡು ಕಾಂತುದೇವರ್ನ ಮಹಾತ್ಮೆ ಅಂಚನೆ ಆ ಕ್ಷೇತ್ರಗ ಇಪ್ಪುನ ಪುದರುಗೊಂಜಿ ಅರ್ಥ ಗೊತ್ತಾಪುಲಕ ಮಲ್ತದು ಕಾಲಿ ದೇವರ್ನ ಬಗ್ಗೆ ತೆರಿಪಂದ ದೈವಲ್ಯನ ಬಗ್ಗೆ ತೆರಿಪಾದು ಕೊರ್ನ ಆತೆ ಅತ್ತಂದೆ ಕ್ಷೇತ್ರದ ಬಗ್ಗೆ ಏತೋ ತೆರಿಯಂದಿನ ವಿಷಯನ ತೆರಿಪಾದು ಕೊರ್ದು ಆ ಪರಮೇಶ್ವರನ ಮಿತ್ತ ಇತ್ತಿನ ಮೋಕಿನ ನನಲಾತ ಜಾಸ್ತಿ ಮಲ್ತಿನ ಇರೆಗ್ ಉಡಲು ದಿಂಚಿ ಸೊಲ್ಮೆಲು ಧನ್ಯವಾದ. ಇನಿ ನಮ್ಮೊಟ್ಟಿಗೆ ಮಲ್ಲ ಬಿನ್ನೆರಾದ ಶ್ರೀ ಮೋನಪ್ಪ ಭಂಡಾರಿ ಮೇರು
ಕೆಲಕಾರು ಗುತ್ತದಾರು MLA ಪದವೀದಾರರ ಆಯ್ನ ಮೇರು ವಕೀಲರಾದ ನೋಟರಿ ಪಬ್ಲಿಕರಾದ ಕಾರ್ಯ ಸಲ್ಲಿಸೊಂದುಲ್ಲೇರು ಇತ್ತ ಮೇರು ರಡ್ಡ ಪಾತೆರ ಪನೊಡೊಂದು ಕೇನೊಂದುಲ್ಲೆ ತಾಂತ್ರಿಕ ದೋಷ ಇಪ್ಪುನೆದಾತ್ರ ಅರೆಗ್ ಪಾತೆರ ಹೊಂದಿಚ್ಚಿ ನನ್ನ ದುಂಬುಗು ನಿವೃತ್ತ ಪ್ರಾಧ್ಯಾಪಕರಾಯಿನ ಇತಿಹಾಸ ಸಂಶೋಧಕರಾಯಿನ ಡಾಕ್ಟರ್ ಪುಂಡಿಕಾಯಿ ಗಣಪಯ್ಯ ಭಟ್ರ ಮಾನಾದಿಗದ ಬಿನ್ನೇರ್ನ ಮನೆಟ್ ಕುಲ್ದು ರಡ್ಡ ಪಾತೆರ ಪನೊಡೊಂದು ಕೇನೊಂದುಲ್ಲೆ ಮಾತೆರೆಗಳ ನಮಸ್ಕಾರ. ಮಂಜುನಾಥೇಶ್ವರ ದೇವರನ ಪುದಾರಡಿಪುಣಿ ತುಳು ಅಧ್ಯಯನ ಪೀಠ ಒಂದು ಈ ಸಂದರ್ಭ ಕದ್ರಿದ ದೇವಸ್ಥಾನಗಳ ನಡಪುನಂಚಿನ ಜಾತ್ರೆದ ಸಂದರ್ಭ ಮಂಜುನಾಥೇಶ್ವರ ದೇವರನ ಪುದಾರಿತನಂಚಿನ ಒಂಜಿ ತುಳು ಅಧ್ಯಯನ ಪೀಠದ ಆಶ್ರಯಡು ಕದ್ರಿ ಮಂಜುನಾಥೇಶ್ವರ ಕ್ಷೇತ್ರದ ಒಂಜಿ ಪರಿಚಯ ಮಂಚಿನ ಒಂಜಿ ಸಂದರ್ಭ ಒದಗಿಸ್ಕೊಡ್ತೇವೆ. ಐನ ಕೃಷ್ಣ ಅಡಿಗೆರು ಬಾರಿ ಎಡ್ಡೆ ರೀತಿಯ ಮಂತದೇರು ಪಂಪುಣೇನು ಯಾನು ವಿಶೇಷವಾದ ಪನುಡಾಪುನು ಒಬ್ಬೇ ಒಂಜಿ ಕ್ಷೇತ್ರದ ಬಗ್ಗೆ ಪರಿಚಯ ಮನ್ಪುನಾಗ ರಡ್ಡು ನೆಲೆಟ್ಟು ಪರಿಚಯ ಮನ್ಪೇರಾಪುಂಡು. ಒಂಜಿ ಪಂಡ ಪರಂಪರಾಗತವಾದ ಬತ್ತನಂತಿನ ನಂಬಿಕೆ ಐತಿಹ್ಯಗಳನ್ನ ಆಧಾರಡು ಒಂಜಿ ಕ್ಷೇತ್ರದ ಇತಿಹಾಸವನ್ನು ಪರಿಚಯ ಮನ್ತೊಂಡು. ನನ್ನ ಒಂಜಿ ಇತಿಹಾಸದ ದಾಖಲೆಗಳ ಆಧಾರಡು ಇತಿಹಾಸದ ಆ ಒಂದು ಕ್ಷೇತ್ರವನ್ನು ಪರಿಚಯ ಮನ್ಪುನೆ. ನೆಟ್ಟು ಓವು ಎಡ್ಡೆ ಓವು ತಪ್ಪು ಪಂಪನ ವಿಷಯ ಇದ್ದಿ, ಓವು ಹಾಲು ಓವು ಮೇಲು ಪಂಪನ ವಿಷಯ ಇದ್ದಿ, ರಡ್ಡದ ರೀತಿಯ ವಿವರಣೆಗಳ ಸಮಾನವಾದ ಮಹತ್ವ ಉಂಡು ಪಂಪನೇನೆ ಈ ಸಂದರ್ಭ ಪನ್ನೋದು ಲಾಯನ ಪಂಡೆ ಬಂದ ಇನಿ ಕೃಷ್ಣ ಅಡಿಗರು ಭಾರಿ ಎಡ್ಡೆ ರೀತಿಡ್ ಪರಂಪರಾಗತವಾದ ಬತ್ತಿನ ನಂಬಿಕೆನ ಆಧಾರಡು ಐತಿಹ್ಯಗಳ ಆಧಾರಡು ಶ್ರೀ ಕ್ಷೇತ್ರ ಕದ್ರಿದ ಮಂಜುನಾಥೇಶ್ವರ ಕ್ಷೇತ್ರನು ಎಡ್ಡೆ ರೀತಿಯಲ್ಲಿ ಪರಿಚಯ ಮಂತ ಕೊರಿಯರೆ ಆರ ಪ್ರಯತ್ನ ಮಂತದೇರು ಮಾತ್ರ ಅತ್ತು ಆ ಜಾತ್ರೆದ ಸಂದರ್ಭಡು ನಡಪುನಂಚಿನ ಬೇತೆ ಬೇತೆ ಧಾರ್ಮಿಕ ವಿಧಿ ವಿಧಾನಗಳಿಪ್ಪು ಸಾಂಪ್ರದಾಯಿಕವಾಯಿನ ಆಚರಣೆಲಿಪ್ಪು ಅವಳನ್ನು ಪೂರ ನಂಗೆ ಪರಿಚಯ ಮಂತು ಕೊರಪುನಂಚಿನ ಒಂದು ಎಡ್ಡೆ ಪ್ರಯತ್ನ ಮಂತದೇರು ಐಟಿ ಯಶಸ್ವಿಲಿ ಆತಿರು. ಈ ಸಂದರ್ಭಡು ಆ ಕೃಷ್ಣ ಅಡಿಗೇರಿ ಆ ವಿಶೇಷವಾಯಿನಂಚಿನ ಅಭಿನಂದನೆ ಸಲ್ಲಿಸಾವಡು. ஒரு ಇತಿಹಾಸದ ವಿದ್ಯಾರ್ಥಿಯಾದ ಕೂಡ ಯಾನು ಕದ್ರಿಗೆ ನಮ್ಮ ತುಳುನಾಡಿನ ಇತಿಹಾಸಡು ಅತ್ಯಂತ ಮಹತ್ವದ ಒಂದು ಸ್ಥಾನವನ್ನು ಕೊರೊಂದುಳ್ಳೆ ದಯಪಂಡ ನಮ್ಮ ಈ ತುಳುನಾಡಿನ ಇತಿಹಾಸದ ಅಧ್ಯಯನ ಮನಪುನಾಗ ಅನೇಕ ಸಂದರ್ಭಗಳು ಬೇರೆ ಬೇರೆ ಬೇತೆ ಬೇತೆ ವಿಚಾರಗಳ ಅಧ್ಯಯನ ಆರಂಭ ಆಪುಣೆ ಕದ್ರಿ ಕ್ಷೇತ್ರಡು ಪನ್ಪುಣೇನೆ ಅನ್ನಮೂಳು ವಿಶೇಷವಾದ ಪನುಡು. ತುಳುನಾಡಿನ ಬೌದ್ಧ ಧರ್ಮದ ಬಗ್ಗೆ ಒಂದು ಅಧ್ಯಯನ ಮನ್ಪುನ ಸಂದರ್ಭ ಬತ್ತಂಡ ಆ ಬೌದ್ಧ ಧರ್ಮದ ಅಧ್ಯಯನದ ಆರಂಭದ ನಂಕ ನೆಲೆಗಳು ತಿಕ್ಕುನೆ ಆರಂಭದ ನಂಕ ಆಧಾರಗಳು ತಿಕ್ಕನೆ ಬಂಡ ಅವು ಕದ್ರಿ ಕ್ಷೇತ್ರಡು. ಒಂಜಿ ತುಳುನಾಡದ ನಾಥ ಪಂಥದ ಅಧ್ಯಯನದ ಬಗ್ಗೆ ನಮ್ಮ ಒಂಜಿ ಪ್ರಯತ್ನ ಮಾಡ್ಪೇರಪಿದಾದ್ರಿಂದ ಆ ನಾಥ ಪಂಥದ ಅಧ್ಯಯನವು ಐಕ ಆರಂಭದ ಒಂದು ಹಂತನಕ್ಕೆ ತಿಗುನೆ ಅವು ಕದ್ರಿ ಕ್ಷೇತ್ರಡು. ಅಥವಾ ಒಂಜಿ ತುಳುನಾಡದ ಶಿಲ್ಪ ಸಂಪ್ರದಾಯದ ಬಗ್ಗೆ ನಮ್ಮ ಅಧ್ಯಯನ ಮಾಡ್ಪೇರಪಿದಾದ್ರಿಂದ ಅತ್ಯಂತ ಅಪೂರ್ವವಾಯಿನ ಶಿಲ್ಪಗಳನ್ನು ಹೊಂದಿದಂತಿನ ಪಂಡ ಅವಳು ಪಂಚಲೋಹದ ಒಂಜಿ 4 ವಿಗ್ರಹಗಳುಂಡು. ಐಟ್ ಮುಖ್ಯವಾದ ಲೋಕೇಶ್ವರನ ವಿಗ್ರಹ ಪಣಪುನಂಚಿನ ಒಂದು ವಿಗ್ರಹ ಅವು ಇಡೀ ನಮ್ಮ ದಕ್ಷಿಣ ಭಾರತದ ಅತ್ಯಂತ ಮಹತ್ವದ ಒಂದು ಪಂಚಲೋಹದ ವಿಗ್ರಹವನ್ನು ಐಕೊಂಜಿ ಪುದಾರುಂಡು. ಪಂಡ ಒಂಜಿ ಶಿಲ್ಪದ ಅಧ್ಯಯನದ ದೃಷ್ಟಿಡ್ ನಮ್ಮ ತೂಂಡಲ, ನಾಥ ಪಂಥದ ಅಧ್ಯಯನದ ದೃಷ್ಟಿಡ್ ತೂಂಡಲ, ಬೌದ್ಧ ಧರ್ಮದ ಅಧ್ಯಯನ ದೃಷ್ಟಿಡ್ ತೂಂಡಲ ಮಾತ್ರ ಅತ್ತು ಒಂಜಿ ಶೈವ ಪರಂಪರೆ ತುಳುನಾಡದು ಎಂಚ ಬುಳೆದು ಬರ್ತೀನಿ ಅಂತ ಪಂಪುನ ಒಂಜಿ ದೃಷ್ಟಿಡ್ ನಮ್ಮ ಅಧ್ಯಯನ ಮನ್ಪೇರಪಿದಾದ್ರಿಂದ ನಂಕ ಕದ್ರಿ ಕ್ಷೇತ್ರ ಪಂಪುನವು ಅತ್ಯಂತ ಮಹತ್ವದ ಕ್ಷೇತ್ರ ಪಂಪುನ ನಂಕ ಅವು ಮನದಟ್ಟ ಆಪುಂಡು. ಈ ಸಂದರ್ಭಡು ಯಾನು ಒಂಜಿ ಇತಿಹಾಸದ ಹಿನ್ನೆಲೆ ಅಂದಾಲ ಹೆಚ್ಚು ಪಾತೆರೆ ಪೋಪುಡಿ ದಾಯಪಂಡ ಆರು ಶ್ರೀಕೃಷ್ಣ ಅಡಿಗೆರು ಆರು ಸಾಂಪ್ರದಾಯಿಕವಾಯಿನ ಪರಂಪರಾಗತವಾಯಿನ ನಂಬಿಕೆಗಳನ್ನ ಆಧಾರಡು ಐತಿಹ್ಯಗಳನ್ನ ಆಧಾರಡು ಆ ಕ್ಷೇತ್ರದ ಇತಿಹಾಸನ ನಂಕ ಕಣ್ಣೆದರು ಕೊರಿಯರ್ ಆರ ಪ್ರಯತ್ನ ಮಂತದೇರು ಆಯ್ನ ಹಿಡಿದಾದ ಯಾನು ಒಂಜಿ ಇತಿಹಾಸದ ವಿದ್ಯಾರ್ಥಿ ಆದ ಇತಿಹಾಸದ ಆಕರಗಳ ಒಂಜಿ ಆಧಾರಡು ಯಾನು ಓಲ ಈ ಸಂದರ್ಭ ಪನಿಯರ ಪೋಂಡ ಅವಳು ಕೆಲವು ವಿಷಯಗಳಿಗೆ ಒಂಜೇ ಕೊಂಜಿ ತಾಕಲಾಟ ಆಪನ ಸಂದರ್ಭ ಇಪ್ಪುನ ಹಿಡಿದಾದ ಐತಿಹಾಸಿಕವಾಯಿನ ಆಧಾರಗಳನ್ನು ದೀಡೊಂದು ಯಾನು ಓಲ ಪಾತೆರಂದೆ ಎಡ್ಡೆ ಒಂಜಿ ಕಾರ್ಯಕ್ರಮ ಇನ್ನು ನಡೆತಂಡು ಈ ಒಂಜಿ ಕದ್ರಿ ಕ್ಷೇತ್ರದ ಜಾತ್ರೆದ ಸಂದರ್ಭಡು ಕದ್ರಿದ ಸಮಗ್ರ ಪರಿಚಯವನ್ನು ಮಂತು ಕೊರಪುನಂಚಿನ ಪರಿಚಯನ ಮಂತೊಣ್ಣಂಚಿನ
ಒಂಜಿ ಅವಕಾಶ ತುಳುನಾಡದ ಮಾತೆರೆಗಳ ತಿಕ್ಕಿಂಡು ಪನ್ಪುನ ಒಂಜಿ ಪಾತೆರನ್ನು ಪನ್ನೊಂದು ಈ ಒಂಜಿ ಕಾರ್ಯಕ್ರಮವನ್ನು ಏರ್ಪಾಡು ಮಂತನ ತುಳು ಅಧ್ಯಯನ ಪೀಠದ ಕೆಳಗೆ ಬೊಕ್ಕ ಎಡ್ಡೆ ರೀತಿಯ ಒಂಜಿ ತನ್ನ ನಿರೂಪಣೆಯನ್ನು ಕೊರನಂಚಿನ ಶ್ರೀಕೃಷ್ಣ ಅಡಿಗೆರೆಗೆ ಯಾನು ವಿಶೇಷವಾಯಿನ ಸೊಲ್ಮೆಲೆನ ಅಭಿನಂದನೆಗಳನ್ನು ಸಲ್ಲಿಸ ಒಂದು ಎನ್ನ ಪಾತೆರನ್ನು ಮುಗಿಪೆ. ನಮಸ್ಕಾರ. ದೇವಸ್ಥಾನದ ಬಗ್ಗೆ ಇರ್ನಾಗ ಏನೇನು ಪಂದುಕೊರ್ನ ಇರೇಗ್ಲ ಸೋಲ್ಮೇಲು ಸರ್ ಇತ್ತ ಇನ್ನಿತ ಕಾರ್ಯಕ್ರಮದ ಗುರುಕರ್ಮನೆ ವಹಿಸೊಂದಿನ ಶ್ರೀ ಪೃಥ್ವಿರಾಜ್ ರೈ ಕುಡ್ಲದ ವಕೀಲರಿನ ಸಂಘದ ಅಧ್ಯಕ್ಷರಾಯನ ಮೇರೆ ರಡ್ಡ ಪಾತೆರ ಪನೊಡೊಂದುಕೇನೊಂದುಲ್ಲೆ. ಬಂದುಲೆ ನಮಸ್ಕಾರ. ಈ ತುಳುತ ಲೇಸಿಗ್ ಈ ಕಾರ್ಯಕ್ರಮನ ಆಯೋಜನೆ ಮಲ್ತಿನ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ಸಂಸ್ಥಾನ ಒಡಿಯೂರು ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜು ಈ ಪೂರ ಸಂಸ್ಥೆಗಳಿಗೆ ಮಸ್ತ್ ಯಾನ್ ನಮಸ್ಕಾರ ಮಲ್ಪುವೆ. ದಯ ಪಂಡ ತುಳು ಭಾಷೆಟ್ ಇಂಚಿನ ಒಂಜಿ ಎಡ್ಡೆ ಕಾರ್ಯಕ್ರಮನ ನಿಖಿಲ್ ನಡಪತ್ ನಮ್ಮ ಕೃಷ್ಣ ಅಡಿಗೆರೆಡ ಕದ್ರಿ ಕ್ಷೇತ್ರದ ಬಗ್ಗೆ ಸಮಗ್ರವಾಯಿನ ಮಾಹಿತಿ ನಂಗೆ ಪೂರ ತಿಕ್ಕುಲೆಕ್ಕ ಮಲ್ತಾರು. ಕದ್ರಿ ಕ್ಷೇತ್ರದ ಪ್ರಾಮುಖ್ಯತೆ ಐಕ್ ಬೇತೆ ಬೇತೆ ಸಮಾಜದಕ್ಲು ನೀರಿನ ಕಾಣಿಕೆ ದೇವಸ್ಥಾನದ ಬಗ್ಗೆ ನಡಪುನಂಚಿನ ಜಾತ್ರೋತ್ಸವ ದೇವರುಗಳ ವಿಷಯನ ಸವಿಸ್ತಾರವಾದ ನಂಗೆ ಪೂರ ತಿರುಪಾಯರು. ಅವೇ ಲೆಕ್ಕನೆ ಈ ಕಾರ್ಯಕ್ರಮಟ್ ಪುಂಡಿಕಾಯಿ ಗಣಪತಿ ಭಟ್ರು ಭಾಗವಹಿಸತ್ ಆರ್ನ ಕೆಲವು ಮಾಹಿತಿನ ಕೊರಿಯರು. ಈ ಕಾರ್ಯಕ್ರಮದ ಕಾರಣಭೂತರಾಯನ ವೇದಸ್ಮಿತಾ, ರಾಹುಲ್, ಮಾಧವ್ ಎಂಕೆ, ಲಕ್ಷ್ಮೀದೇವಿ ನಿಕ್ಲಿಗೆ ಮಾತೆರೆಗ್ಲ ಎನ್ನ ನಮಸ್ಕಾರ. ಈ ರೀತಿದ ಕಾರ್ಯಕ್ರಮ ಹೆಚ್ಚಿ ನಡೆತದ ತುಳು ಭಾಷೆದ ಅಭಿವೃದ್ಧಿಗೆ ಒಂಜಿ ಸಹಕಾರಿ ಆವಡಂದು ಎನ್ನ ರಡ್ಡು ಪಾತೆರನ್ನು ಮುಗಿಪೆ. ನಮಸ್ಕಾರ. ಧನ್ಯವಾದ. ಕಾರ್ಯಕ್ರಮದ ಕಾರ್ಯಕ್ರಮದ ಬಗ್ಗೆ ಪಾತೆರ್ನ ಇರೇಗ್ಲ ಸೋಲ್ಮೇಲು ಸರ್ ಇತ್ತ ಮೋನಪ್ಪ ಭಂಡಾರಿ ಮೇರ್ ಪಾತೆರೊಲ್ಲೇರು. ಬಹುಶಃ ತಾಂತ್ರಿಕ ಕಾರಣದ ದಾತ್ರಾರಿಗೆ ಪಾತೆರೆ ರಾವುದಿಜ್ಜಿ ಇತ್ತೆ ಕಾರ್ಯಕ್ರಮದ ಅಕ್ಕೇರಿಗೆ ಬರೋದಿಲ್ಲ. ಇನ್ನಿತ ಕಾರ್ಯಕ್ರಮದ ಗುರ್ಕಾರ್ಮಿನ್ ವಯಸ್ಸೊಂದಿನ ಅಂಚಿನ ಕುಡ್ಲದ ವಕೀಲರ ಸಂಘದ ಅಧ್ಯಕ್ಷರು ಅಂಚೆನೆ ವಕೀಲರಾಯನ ಅಂಚಿನ ಶ್ರೀ ಪೃಥ್ವಿರಾಜ್ ರೈ ಮೇರೆಗೆ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ಶ್ರೀ ಸಂಸ್ಥಾನ ಒಡಿಯೂರು ತುಳು ಅಧ್ಯಯನ ಕೇಂದ್ರ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜು ಈ ಮಾತ ಸಂಸ್ಥೆಲಿನ ಪರವಾದ ಸೋಲೈತದ ಸೊಲ್ಮೆ ಸಂದ ಒಂದುಲ್ಲ. ಇನ್ನಿತ ಕಾರ್ಯಕ್ರಮಡು ಬಾರಿ ಪೊರ್ಲುಡು ಕದ್ರಿ ಕ್ಷೇತ್ರದ ಬಗ್ಗೆ ಮಾತಾ ರೀತಿದ ಮಾಹಿತಿಲೇನು ಐತಿಹ್ಯದ ಬಕ್ಕ ನಂಬಿಕೆಲೆನ ಹಿನ್ನೆಲೆಡು ನಮಕ್ ಒದಗಾದ ಕೊರ್ನೆಂಚಿನ ಕದ್ರಿ ಶ್ರೀ ಮಂಜುನಾಥೇಶ್ವರ ದೇವಸ್ಥಾನದ ಅರ್ಚಕರಾಯನಂಚಿನ ಶ್ರೀ ಕೃಷ್ಣ ಅಡಿಗ ಮೇರೆಗೆ ಈ ಮಾತ ಸಂಸ್ಥೆಲಿನ ಪರವಾದ ಗೌರವಪೂರ್ವಕವಾಯಿನ ಸೊಲ್ಮೇಲಿನ ಸಂದೈತ ಮಲ್ತೊಂದುಲ್ಲೆ. ಮಲ್ಲ ಬಿನ್ನೆರಾದ ಶ್ರೀ ಮೌನಪ್ಪ ಭಂಡಾರಿ ಮೇರು ನಮ್ಮೊಟ್ಟಿಗೆ ಇತ್ತೇರು ತಾಂತ್ರಿಕ ದೋಷದಾತ್ರರಿಗೆ ಪಾತೆರಾಯ್ಜಿ ಅರೆಗ್ಲ ನಮ್ಮ ಮಾತ ಸಂಸ್ಥೆಲಿನ ಪರವಾದ ಅಂಚನೆ ನಮ್ಮ ಮಾತೆರ್ನ ಪರವಾದ ಸೊಲ್ಮೆ ಸಂದ ಒಂದುಲ್ಲೆ. ಅಂಚನೆ ಮಾನವೀಗದ ಬಿನ್ನೇರ್ನ ಮಣೆತು ಕುಲುದು ಒಂಜಾತ್ ಬೇತೆ ರೀತಿಡ್ ಕದ್ರಿ ಕ್ಷೇತ್ರದ ವಿಷಯಲೇನು
ಯೋಚನೆ ಮಲ್ಪುಲೆಕ ಮಲ್ದಿನ ಅಂಚಿನ ನಿವೃತ್ತ ಪ್ರಾಧ್ಯಾಪಕರು ಅಂಚಿನ ಇತಿಹಾಸ ಸಂಶೋಧಕರಾಯಿನ ಅಂಚಿನ ಡಾಕ್ಟರ್ ಪುಂಡಿಕಾಯಿ ಗಣಪೈ ಭಟ್ ಇದು ನಮ್ಮ ಮಾತೆರ್ನ ಪರವಾದ ಅಂಚಿನೆ ಮಾತ ಸಂಸ್ಥೆಲಿನ ಪರವಾದ ಸುಲ್ಮೆ ಸಂದೈತ ಮಾಸ್ದೊಂದುಲ್ಲ. ಕಾಲೇಜಿದ ಪ್ರಾಂಶುಪಾಲರಾಯ ಡಾಕ್ಟರ್ ಲಕ್ಷ್ಮೀ ದೇವಿ ಎಲ್ ಮಾತೆರ್ನ ಪರವಾದ ಸೊಲ್ಮೆಲು ಅಂಚಿನ ಈ ಕಾರ್ಯಕ್ರಮದ ರೂವಾರಿ ಶ್ರೀ ಪೀಠದ ಸಂಯೋಜಕರು ಅಂಚಿನ ತೋಡು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗದ ಸಂಯೋಜಕರಾಯನಂಚಿನ ಡಾಕ್ಟರ್ ಮಾಧವ ಎಂಕೆ ಬೊಕ್ಕ ಕಾರ್ಯಕ್ರಮ ಸಂಯೋಜಕರಾಯನಂಚಿನ ಶ್ರೀಮತಿ ವೇದಸ್ಮಿತಾ ಶ್ರೀ ರಾಹುಲ್ ಮಕ್ಕಳಿಗ್ಲ ಮಾತೆರ್ನ ಪರವಾದ ಸೊಲ್ಮೆಲು ಅಂಚನೆ ತುಳು ವಿಭಾಗದ ಮಾತ ಉಪನ್ಯಾಸಕರಿಗೂ ಈ ಕೊಂಡಿಡ್ ಸೇರಿದಿನ ಮಾತ ತುಳು ವಿದ್ಯಾರ್ಥಿಗಳಿಗೂ ಅಂಚನೆ ಈ ಕೊಂಡಿಡ್ ಕ್ಷೇತ್ರದ ಬಗ್ಗೆ ತಿರುಣಿರೆ ಸೇರಿದಿನಂಚಿನ ಮಾತೆರೆಗ್ಲ ತುಳು ಪೀಠ ಅಂಚನೆ ತುಳು ಎಂಎ ಒಡಿಯೂರು ತುಳು ಅಧ್ಯಯನ ಕೇಂದ್ರದ ಪರವಾದ ಸೋಲು ಇತ್ತದ ಸೊಲ್ಮೆಲು ಅಂಚನೆ ನಿರೂಪಣೆ ಮಾಡ್ದಿನ ಅಂಚಿನ ಮೋಕ್ಷಿತ ಬೊಕ್ಕ ಆಮಂತ್ರಣ ಪತ್ರಿಕೆನ್ ಮಲ್ತಿನ ಅಂಚಿನ ವೇದಸ್ಮಿತಾ ಮೆರೆಗ್ಲ ಸೊಲ್ಮೆಲು ಮಾತೆರೆಗ್ಲ ಸೊಲ್ಮೆಲು.